ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು, ಮಲ್ಲಿಕಟ್ಟೆ, ಮಂಗಳೂರು. ಒಳಗಿನಿಂದ ಆರೋಗ್ಯ, ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್. ಮಾತ್ರೆಗಳ ಸೊಲ್ಮೆಲು ಸೂತ್ರಾಗಿನ ಬುಲೆನಿಕುಲು ಸೂತ್ರೋಗೆ ಬೇಲಿಯಾನ್ ಸೂತ್ರನು ಅಡಿತದ ಬಿತ್ತಿ ಬಿತ್ತು ಕುಂಬ ಒಂದಿಲಕ ನಡಿಸಸಿ ಮುಲ್ಯಂದಿಲಕ ಕಂಬುಲದ ಪೂಕರೆ ಮಾಲಂದಿಲಕ ಬಾಕ್ಯರದ ಬಾರೆ ವರ್ದಂದಿಲಕ ನುಗದ ಕೊಂಟು ದಂಗಂದಿಲಕ ಪಡ್ಡಾಯ್ ಚಾವಡಿದ ಬೋದ್ದಿಗೆದ ವಜ್ರಕಂಬ ಪೊಲ್ಯಂದಿಲಕ ಪೊತ್ತೈ ನಂದಲ ತೆಕ್ಕಂದಿಲಕ ತೊಟ್ಟಿಲ್ದ ಸರಪುಲಿ ಕಡ್ಡಂದಿಲಕ ರಡ್ಡು ಕಾರ್ದ ಮಾನಿಗಾವಡು ನಾಲ್ಕಾರ್ದ ಪಸುಕಾವಡು ಬರ್ಪಿ ಗಂಡಂತರು ನನ್ನ ಕಾಶಿರಾಮೇಶ್ವರ ತಟ್ಟಪಾರಾದು ಬ್ರಹ್ಮಲಿಪಿ ದೇವರಪ್ಪನ ಔಸಾಂದ ಕಾಲಮುಟ್ಟ ಕಾಪುದೀದು ಕಾತೊಂದು ಬರ್ಪೆ ಪಂಚಿತ್ತಿನ ಅಭಯದ ನುಡಿ ಕೊರ್ಪಿನೋ ನಮ್ಮ ಪೆರ್ಮೆದ ದೈವಲು ಬಂದಲೆ ಅಂಚಿತ್ತಿನ ದೈವದ ಆರಾಧನದ ಕಲತ್ತ ಪೊಲಬುನ್ ಕೊರ್ಪಿನ ಅಂಚಿತ್ತಿನ ನಮ್ಮ ಟಿವಿದ ಲೇಸು ಗೊಂಚಿಲದ ಇನಿತ ಈ ಸಂಚಿಕೆಗಳನ್ನು ಮಾತಿರಲ್ಲ ಮೋಕೆದ ಉಡಾಳ್ದು ಎದುಕೊಂದೊಂದಲೆ ಇನಿ ನಿಕ್ಕು ಕಲ್ನ ಅರಲ್ತದು ತೂವರ್ಯಾವ ದಾನೆ ಯಾನು ಮುಲ್ಪು ಕುಲ್ದು ಪಾತೆರೊಂದೊಲ್ಲೆ ಮದಿತೊಂದುಲ್ಲೆ ಅಂದು ಐಕ್ಲ ಒಂಜಿ ಕಾರಣನು ಕೋಡೆನೆ ಪಂತೆರು ದಯಾನಂದ ಕತ್ತಲ್ ಸಾರ್ ಈ ಒಂಜಿ ಲೇಸದ ಒಂಜಿ ಸುಧಾರಿಕೆ ಬಣ್ಣ ನಿರೂಪಣೆ ಮಲ್ಪೊಡಿತ್ತು ಆರ್ನ ಇಲ್ಲಡೆ ಇನಿ ತಂಬಿಲ ಉಪ್ಪು ನೆಡ್ದಾತ್ರ ಆ ದೈವದ ಕೆಲಸ ಸುರುಕು ಇಲ್ಲಡೆ ಮಲ್ಪುನ ಒಂಜಿ ಅಗತ್ಯ ಬೂರ್ ನೆಡ್ದಾತ್ರ ಇನಿತ್ತ ಈ ಲೇಸನ್ನು ಯಾನು ಸುಧಾರ್ತೊಂದುಲ್ಲೆ ಅಂಡ ದೈವದ ಕಲತ ಎಡಾನ ಪೊಲಬು ಕೊರ್ರೆ ಅಂಜಿ ರಡ್ಡು ಜನ ಮಲ್ಲ ದೈವದ ಕಲತ ಅಲ್ಬಗೈತಿನ ಕುಲ್ ನಮ್ಮೊಟ್ಟು ಕುಲ್ದೇರು ಒಂಜಿ ಸಿಂಧು ಗುಜರನ್ ಅರ್ನ ಬಗೆಟ್ ಪನೋಡ ಎನ್ನಿಂದ ಅಂಡ ನಮ್ಮ ಒಂಜಿ ಸಂಗತಿಯ ನೇಪಲ ಪಂಪಿನ ನಮ್ಮ ಶುದ್ಧವಾಯಿನ ತುಳು ಭಾಷೆ ಪೊರ್ಲುದ ತುಳು ಭಾಷೆ ಒಲ್ಪ ಒರಿದು ಪಂಡ ನಮ್ಮ ದೈವದ ಕಲಟ್ಟು ಪಾರಿ ಬೀರ ಸಂಧಿ ಪಾಡ್ತನ ಒಂದೇನು ಕೇನ್ನಗ ನಮ್ಮ ಕೆಬಿ ಅರಲ್ತದಕ್ಕೇನುವ ಕೆಬಿ ಕೊಂಡೆ ಮಲ್ತಕ್ಕೇನು ಅದೇ ಪಂಡ ಆತ ಪೊರ್ಲುದೊಂಜಿ ತುಳುತ ಶಬ್ದ ಸಾಹಿತ್ಯ ಅಲ್ಪ ಉಂಡು ಅಂಚಿತ್ತಿನ ಪಾರ್ದನದ ಒಂಜಿ ಭಂಡಾರ ಬಂಡಲ ತಪ್ಪ ಒಂದು ಸಿರಿ ತುಪ್ಪೆ ಬಂಡಲ ತಪ್ಪ ಒಂದು ಸಿಂಧು ಗುಜರನ್ ಅರೆಗೆ ಇಂಚಪ್ಪ ಜಾನಪದ ಅಕಾಡೆಮಿದ ಒಂಜಿ ಮಾನದಿಗಲ ತೆಗೆದು ಆರ್ ನಮ್ಮೊಟ್ಟು ಗುಲ್ಲೇರು ಆಯ್ತ ಒಟ್ಟಿಗೂ ಕಿಶೋರ್ ಶೆಟ್ಟಿ ದೆಪುಣಿ ಗೊತ್ತು ಆರ್ನ ಬಗೆಟ್ ಮರುಣರ ಕತ್ತಲ್ ಸರ್ ಪಂಡೇರು ರಡ್ಡು ಸರತ ವರ್ಮನೆ ಇಸ್ವೀಡು ನಮ್ಮ ಉಜಿರೇಡ್ ನಡತಿನಂಚಿತ್ತಿನ ವಿಶ್ವ ತುಳು ಸಮ್ಮೇಳನ ಆ ಪುರ್ತು ನಡತಿನ ಒಂಜಿ ಪಂತ ಮದಿಪುದ ಪಂತೋಡು ಮಧುತ್ತ ಪಂತೋಡು ಸುರುತ್ತ ನಮಗೆಂದು ದಿನಾರು ಕಿಶೋರ್ ಶೆಟ್ಟಿ ಬೆತೆ ಬೇತೆ ಮಲಮಲ್ಲ ದೈವದ ಜಾಗಕ್ಕೆ ಹೋದು ಅಲ್ಪ ಮದಿತಿನಾರು ಬೋಡ್ತಿನಾತ್ ಅಲ್ಬಗನ್ ದೊತ್ತೊಂದಿನಾರು ರಡ್ಡು ಜನಲ್ನ ನಿಕಲ ಮಾತಿನ ಪ್ರವಾದ ಮೋಕೆದ ಉಡಳ್ಳಿ ಎದುಕೊಂದಲೆ ಬಂದಲೆ ದೈವದ ಕಲ ಈ ಲೇಸ್ದ ಬಗ್ಗೆ ನಿಕಲೆ ಕುಟರಬೊಕ್ಕರ ಪನೋಡಿಂದಿಜ್ಜಿ ದೈವಾರಾಧನದ ಕಟ್ಟುಕಟ್ಲೆಲು ಉಪ್ಪರೆವು ಪಾರಿ ಪಾರ್ದನ ಸಂಧಿ ಬೀರ ಮದಿಪು ಉಪ್ಪರೆವು ಆಯ್ತಾ ಕ್ರಮಕ್ಕುಲು ಉಪ್ಪರೆ ನೆತ್ತ ಬಗ್ಗೆ ನಿಕಲ ಪ್ರಶ್ನೆಲಿತ್ತು ನನ್ನ ನಮ್ಮ ಕೇನೊಲಿ ಐಕ್ ಉತ್ತರ ಕೊಟ್ಟಿನ ಚಿತ್ತಿನ ಪ್ರಯತ್ನ ಖಂಡಿತವಲ್ಲ ಮಲ್ಪ ಬಂದು ಬಂದೊಂದು ಅಮ್ಮ ಸುರುಕದಿರೇನು ಎದುಕೊಂದಲೆ ಬೋಡ್ತಿನಾಥ ಪಾಡ್ದಲನೆ ತೆರೆದಿನಾರು ಕತೆಕ್ಲೆನ್ ತೆರೆದಿನಾರು ಸುಮಾರು ಜನಕ್ಕೆ ಇನಿ ಆಸೆ ಉಂಡು ಈರ್ನ ಬಾಯ್ಡು ಒಂದು ಜಾತ ಕತೆಕ್ಲೆಂಕೇನ್ರೆ ಒಂದು ಜಾತ ಪಾಡ್ದಲನ್ಕೇನ್ರೆ ಸುರುಕಾದ ನಮ್ಮ ದೈವ ಆರಾಧನದ ಕಲಕ್ ಬಂದಾಗ ಮೂಲ ಮೈಸಂದಾಯನ್ ಸುರುಕಾದ ನಮ್ಮ ಸುಗಿಪ್ಪು ಅತ್ತ ನನ್ನ ಕ್ರಮಕ್ಕುಲೇನು ಮಲ್ಪ ಮೈಸಂದಾಯನ ಕತೆರ್ದು ಸುರು ಮಾಡ್ತಂದು ಚುಟುಕಾದ ಚುರುಕಂಡೆ ಮೂಲೋಡು ಮೂಲ ಮೈಸಂದಾಯಿ ಉಲ್ಲೇನ್ ಪನ್ಪಿನ ಒಂಜಿ ಪೂರ ಏರಿಯರೆ ಕಾಲೋಡು ಪನೊಂದಿತ್ತೀರು ಅಂಡಲ ಇತ್ತೆ ಭೂತದ ಗಡಿಯಟ್ಟು ಉಲ್ಲೆ ಮೂಲ ಮಾಸಂದ ಏನು ಪನ್ನಂಡ ಎಂಚ ವಾರು ಪೋಡು ಎಂಚ ಇತ್ತೇನು ಪಂಡದು ಆಯ್ತ ಅರ್ಥೋಲ್ ಮಾತ ಬೇತೆ ಉಂಡು ಅಂಡ ದೈವದ ಕಡೆಯಿಟ್ಟು ಮತ ಪೋದು ಮುಟ್ಟುನಾಗ ಅದೇ ಮೂಲ ಮೈಸಂದೆ ಎಂಕ್ ನನ್ನ ಏಳು ನೀಲ ಗಂಗೆಗೆ ಪೋಡು ಗಂಗೆ ತೀರ್ಥ ಮೀಯೋಡು ಗಂಗೆ ತೀರ್ಥ ಮೀದು ಬರ್ತದು ಎಂಕ್ ಪೋಡು ಆಂಡ ಗಂಗೆ ತೀರ್ಥಗೂ ಪೋಪುಂಡ ಪೋಪಿನ ತಾಜಿ ಗೊತ್ತು ಯಾನು ಎಂಚ ಪೋಪಿನ ಪಂಡದು ಪೂರ ಏರಿಯರೆ ಕಾಲೋಡು ಒರಿ ಕುಬೇರೆ ಒರಿ ಪಂತೆಗೆ ಅಡೆಗ್ ಪೋಪುಂಡ ಹೌದಲ್ಲ ಸಾಮಾನ್ಯ ಪೂಜಿ ಎಂಕುಲು ಆಲುದ್ದ ದಂಟೆ ಕೊಂತ ಆಲುದ್ದ ದಂಟೆ ಕೊನೋದು ಪಿರ ಬನ್ನಾಗ ಆ ದಂಟೆನು ಬಚ್ಚಿರ್ ಚೀರ ಅವ್ರು ಪಡೊಂಬೈತ ಆತ ತಾಜಿ ಉಂಡು ನಡಪರೆ ಅತಿಮೇರ ಏನ ಪಂಡ ಈ ಪೋನಗ ಉಂಡತ ಒಂದು ಪಿಲಿ ಬಲ್ಪೆ ಉಂಡತ ಪಿಲಿ ಬಲ್ಪೆ ನಾನು ದೀಪ ತಿನ್ಪೆ ಪಂಡದು ಬರ್ಪುಂಡು ಬನ್ನಾಗ ಈಗ ಪೆತ್ತಲ ಕಂಜಿಲ ಅಡ್ಡ ಪತ್ತೋಡು ಅವೇನು ಬಿಡ್ದು ಪೋನಾಗ ಕುದುಕಲ್ಲ ರಾಜ್ಯ ಬರ್ಪುಂಡು ತಿನ್ಪೆ ದೀಪ ಬನ್ನಾಗ ಐಕ್ ಕೋರಿ ತಿತ್ತಿ ಪತ್ತೋಡು ಮರಿ ನಲ್ಪನ ಮೈಕ ನಡ್ಕ ತಿಕ್ಕೊಂಡು ಅವಲ್ಲ ಅಂಚೆನೆ ಈ ಕೋರಿ ತೆತ್ತಿ ಪತ್ತೋಡು ಬಕ್ಕ ಐಡ್ದು ದುಂಬು ಎಲ್ಲ ದುಂಬು ಪೋನಾಗ ಅವಳು ನಿಕ್ಕು ತಿಕ್ಕೊಂಡು ಅಡೆ ಪೋಲ ಗಂಗೆ ಅವಾಗ ಗಂಗೆಗೆ ಪೋನ ಅವನೇನು ಪೂರ ಮಲ್ತದ ಪತ್ತೊಂದಾಯಿ ಪೋನಾಗ ಗಂಗೆ ನಾಡು ಬಲಮಂತ್ರಂದ ಬಾಕಿನವಳು ಪೋದು ಉಂಟ್ವಿಗೆ ಬಾಕಿನವಳು ಪೋದು ಮುಟ್ಟುನಾಗ ಏಳ್ಗೆಂಗೆದ ಪುದಾರ್ ಪನ್ಪೇರು ಏಳ್ಗೆಂಗೆದ ಪುದಾರ್ ಪನ್ನಾಗ
ಎಂಕ್ ಏಳು ಗಂಗೆದ ಪುದಾರ್ ಬುಡ್ತಿ ಮೂಜಿ ಗಂಗೆದ ಪುದಾರಿ ಯಾವ್ಯ ಬಂದ್ ಬನ್ಪೆ ಅಪ್ಪ ಎಂಚಿನ ಗಂಗೆದ ಪುದಾರ್ ಪಂಡ ಮಾ ಗಂಗೆ ಉತ್ತರ ಪೋಯಿನ ಸಿರಿ ಗಂಗೆ ಗಂಗೆನಾಡು ಬಾಕಿನವುಲು ಪರದು ಬನ್ಪೆ ಅತನಗ ಅಡೆಗೆ ಪೋಪೆ ಅಡೆಗೆ ಪೋದು ಗಂಗೆ ತೀರ್ಥ ಮೀಯರೆ ಪೋನಾಗ ಮೂಲ ಮೈಸಂದಾಯೆ ಪೋನಾಗ ಅವಳು ಗಂಗೆಗೆ ಜಪ್ಪೆ ಮೂಜಿ ಸೆರೆ ಮುರುಕುವೆ ಮೂಜಿ ಸೆರೆ ಮುರುಕನಾಗ ಒಮ್ಮೆಗೆ ಕಾರಿಗೆ ತಾಂಟುನು ತಾಂಟುನು ಆಯನ ಮುಗ ಮುಗ ಆಯನ ತಾಂಟುನು ಮುಗೊಟ್ಟು ಬೈತೀನಿ ಮುಗ ತಾಂಟಿನಾಗ ಮೂಜಿ ಸೀರೆ ಮುರುಕನಾಗ ಒಂಜಿ ತಾಂಟಿ ನಾಲ್ನೇ ಸೀರೆಟ್ ಎರಡನೇ ತಾಂಟಿ ಮೂಜನೇ ಸೀರೆಟ್ ಕೂಡ ಅಂಚೆನೆ ತಾಂಟನಾಗ ದಾದ ಈ ದಾದ ಏನಡಪ್ಪ ಬೈತ ಬಲ ಬರ್ಪಡ ಬಲ ಎಂಕ್ ಏನನ್ ಮೀಯರ್ಲ ಬುರ್ಜ ಬರ್ಪತ್ತ ಬಲ ಅಂತ ಬರ್ತೀನಿ ಸೀದ ಬರ್ತದ ಒಮ್ಮೆನ ಬೆರಿಗೆ ಪಾತ ಒಂದು ಬರ್ತದ ಮೂಲ ಮೈಸಂದಾಯನ ಆಯಾಗ ಅದ ಮುಟ್ಟ ಮುಗಜ್ ಐದು ಬೊಕ್ಕಾಯ ಮೂಲೆ ಮೈಸಂದಾಯನ್ ಪನ್ನೆಂಡು ಆಯಾಗ ಪುದಾರ್ ಮಾತ್ರಲ್ಲ ಆಯಾಗ ದೈವದ ಬಲ ಬಲ್ಗೆ ಅದಾಗ ಇತ್ತು ಈ ಮುಗ ಬತ್ತಿನ ಬೊಕ್ಕ ಆಯಾಗ ಮೂಲ ಮೈಸಂದಾಯಾಗ ಒಂಜಿ ದೈವದ ಬಲ ಕಿಶೋರ್ರಿಗೆ ಎಡ್ಡೆ ಅನುಭವ ಉಂಡು ಈಗ ಪಾತ್ರ ಸುಮಾರು ಕತೆಗಳೇನು ಕೇಂದ್ರ ಸುರುಕು ನಮ್ಮ ದೈವದಂದಿಟ್ಟು ಆ ಕಟ್ಟ ಕಟ್ಲೆ ಲೆಚ್ಚದಾಪಿನ್ ಮೈಸಂದಾಯನ ದೇವರೆಡು ಪ್ರಥಮ ಆರಾಧನೆ ಗಣಪತಿ ದೈವಾಲಯಡು ಪ್ರಥಮ ಆರಾಧನೆ ಈ ಮೈಸಂದಾಯಕ್ಕೆ ಬಂದ್ಬಿಟ್ಟಿತ್ತು ನೆತ್ತ ನಡುಟು ಪ್ರಶ್ನೆಗೆ ಎಂದರೆ ಶರಣ್ ಶೆಟ್ರಿ ಬೀರ ಬೊಕ್ಕ ಪಾರ್ದನ ಗುಪ್ಪನ ವ್ಯತ್ಯಾಸ ಅದಾದ ಅಂತ ತಿರಿಪಾಲಿಗೆ ಬೀರೋಗ್ಲ ಪಾರ್ದನಗ್ಲ ವ್ಯತ್ಯಾಸ ಅವು ಐಕೆ ಬನ್ಪಿನ್ ಬೀರ್ ಅನ್ಪಿನ್ ಲೈಕೆ ಪಾರ್ದನ ಬನ್ಪಿನ್ ಲೈಕೆ ಕೆಲವು ಕಡೆ ಇಟ್ಟು ಬೀರ ಅಂತ ಬಂದ್ಪೇರೆ ಕೆಲವು ಕಡೆ ಇಟ್ಟು ಪಾರ್ದನ ಅಂತ ಬಂದ್ಪೇರೆ ಈ ಪಾರ್ದನೋಗು ಬೀರೋಗು ಬಾರಿ ಮಹತ್ವ ಉಂಟು ಈ ದೈವಾರಾಧನದ ಇನಿತ ಈನ ಮದಿಪು ಪುರ ಉಂಡ ಅವು ಸ್ಪಷ್ಟತೆ ಅಂತ ಪಂಡ್ರ ಅಪೇಕ್ಷೆ ಆಂಡ ಪಾರ್ದನೋಡು ಬತ್ತಂಚಿತ್ತನ ಕತೆ ಕುಲೆಗೆ ಸ್ಪಷ್ಟತೆ ಅಂತ ಪನೋಲಿ ಪಾರ್ದನ ಇತ್ತೆ ತೆರೆದಿನ ಬೀರ ಲೆಪ್ಪನ ಅಗತ್ಯದಾದೆ ಆಯ್ತು ಉದ್ದೇಶದಾದೆ ಅಂತ ಪ್ರಶ್ನೆ ಎಂಗಲು ಕಾಂತಬಾರ ಬುಧಾರ ನಕಲ್ನ ಬೀರ ಅಂದೇ ಬನ್ಪಿನ್ ಬೊಕ್ಕ ಬಾಕಿ ಭೂತದ ಪಾರ್ದನಂದೇ ಬನ್ಪಿನ್ ಅಂಚೆನೆ ಬನ್ಪಿನ್ ಅವು ಒಂಜಿ ಮಾತ್ರ ಬೀರ ಅಂತ ವಾ ಪೊರ್ತುಡು ಬರ ಪನಡ ಅವು ಅವು ದೈವದ ಕಟ್ಟಿದ ಪಾರ್ದನ ಅದನ್ನ ದೈವದ ಕಟ್ಟಿದ ಪಾರ್ದನ ಬನ್ನೋ ಕುಲ್ಲು ನಾ ಪನ್ನೋಡು ಬನ್ನೋ ಕುಲ್ಲುದ ಪನ್ನೊಂಡು ಬೊಕ್ಕೊಂಜಿ ಪನ್ಪಿನಂಡು ಅನಿ ಪಾಡ್ನಾಗ ಮುಗ ಏರ್ನಾಗ ಆ ಪೊರ್ತುಡು ರುಂಡನ ಮಿತ್ತು ರುಂಡ ಏರ್ನಾಗ ಆ ಪೊರ್ತುಡು ಪನ್ಪುಂಡು ಇದು ಬೊಕ್ಕ ಪನ್ರೆ ನೆತ್ತ ಬಗೆಟ್ ಇರೆಗ್ಯುಲರ್ ಇನ್ನಿ ಈ ಬೀರಾಲೆಪ್ಪುನಾಡು ಪಾರ್ದನ ಬಾರಿ ಕಮ್ಮಿ ಆವೊಂದು ನೆತ್ತ ಬಗೆಟ್ ನವೀನನ್ನ ಇತ್ತೆ ನಮಕ್ ತೂಯಿನ ಮಟ್ಟಿಡು ಸಿಂಧಕ್ಕನ್ ಮಾತ್ರ ನಮ್ಮ ತೂತೀನಿ ಬಾರಿ ಕಮ್ಮಿ ಆತಂಡು ಆ ಇಜ್ಜೇರಿ ಹಿರಿಯರ್ ನಕುಲು ಐತ ಬಗ್ಗೆ ತಿರದಿ ನಕುಲು ಆ ಮೂಜಿ ಸಮಾಜ ಉಡ್ಲ ಈ ಪಂಬದ ಸಮುದಾಯದಪ್ಪು ಪರವ ಸಮುದಾಯಪ್ಪು ನಲಿಕೆ ಸಮುದಾಯದ ಬಾರಿ ಕಮ್ಮಿ ಜನ ಖಂಡಿತ ಖಂಡಿತ ಸಿಂಧಕ್ಕನ ಅಂಚಿತ್ತನ ಅನುಭವದ ಎದುರುಡು ಖಂಡಿತವಾದ್ಲ ನಮ್ಮದ ಆಲಜ್ಜಿ ಅಕಲ್ದ ಮಸ್ತ್ ಕಲ್ಪರೆ ಉಂಟು ಅಕಲ್ದ ಮಸ್ತ್ ಕಲ್ಪರೆ ಉಂಟು ನಮ್ಮ ಈ ಪಾರ್ದನನು ಇತ್ತದ ಜನಕುಲುಗೆ ಅವಿನ ತೆರಿಯೊಂಡ್ರೆ ಏರ್ಲ ಪೋತುಜೆ ರೈತ ಬಗ್ಗೆ ಏರ್ಲ ತಿರಿಯ ಸಿಂಧಕ್ಕ ಆರ್ನ ಹಿರಿಯರ್ನ ಕಲ್ದ ಕಲ್ತೇರು ಇತ್ತೆ ಸಿಂಧಕ್ಕಗೆ ಎನ್ನ ಲೆಕ್ಕೊಡು ಸಾಧಾರಣವಾದ ಮಸ್ತ್ ಏತು ತುಳುನಾಡು ದೈವಲಲ್ಲ ಆತ ಪೂರ ಪಾತ್ರ ಗೊತ್ತುಂಟು ಅವಿನ ನೆನಪು ಜಿಪ್ಪಿನ ಚಿತ್ತನ ಶಕ್ತಿ ಅವಿನಕ್ಕೆ ವಿಸ್ಮಯ ಬಾರಿ ವಿಸ್ಮಯ ಖಂಡಿತ ಅಂತ ನಡುಂಜಿ ವಿಚಾರಲ್ ಬೈದನ್ ಭಾಸ್ಕರ್ ಬಿ ಶೆಟ್ರಿ ಕೇಂದ್ರ ದೈವದ ಕಲಟ್ಟು ತುಳುನಾಡದ ಧಾರ್ಮಿಕ ಕೆಲಸರು ಮುಖ್ಯ ಪಾತ್ರ ಉಡುಪನ ಕೊರಗ ಸಮುದಾಯಕ್ಕೂ ಮಾನದಿಗೆ ಕೊರ್ಲಿ ಖಂಡಿತವಾದ ಕೊರಪ ದೈವದ ಕಲಬಂಡ ಮಾತೆರ್ಲ ಸೇರ್ದು ಮಲ್ಪನ ಚಿತ್ತನ ಆರಾಧನೆ ಕೊರಗ ಸಮುದಾಯದಕ್ಕಲೆ ಖಂಡಿತವಾದ ನಮ್ಮ ಮಾನದಿಗೆ ಕೊರಪ ದುಂಬದ ಸಂಚಿಡ ಅಕಲೆ ಲೆಪುಡದ ಅಕಲ ಅಲ್ಬಗದ ನುಡಿಲ್ಲ ಕೇಂದ್ರಲ್ಲ ಕಡೆ ಲೆಪ್ಪು ಹೋಗೋಣ. ಹಲೋ ನಮಸ್ಕಾರ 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 ಸಂಪತ್ರೆ ಬಲ್ಲೆ ಎಂತಲ್ಲ ರೀ ಸೌಖ್ಯ ಅಣ್ಣ ಸೌಖ್ಯ ಇರು ದುಬೈ ಇರ್ದು ಲೆಪ್ಪು ಒಂಜಿ ತೂತು ಖುಷಿ ಅಂಡ್ ಕೆಲವು ಸರಿ ಬರೋಡೆ ಆಪುಂಡು ಹತ್ರ ದೈವಲ್ ಬರ್ಪ ಅನ್ನದ ಅನ್ನ ಗೊತ್ತು ಕಿಶೋರ್ ಅಣ್ಣ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಸಂಪತ್ತನ್ನ ಅಮ್ಮಗೆಲ್ಲ ನಮಸ್ಕಾರ. ಒಂಜಿ ಅಡೆಗೆ ಒಂದು ಇನ್ನೊಂದು ಕ್ವಶನ್ ಕಿಶೋರ್ ಅಣ್ಣ, ನಮ್ಮ ತುಳುನಾಡು ದೇವೇರಿ ಹಿಡಿದಲ ಮಿತ್ತು ದೈವ ಎಂದು ನಮ್ಮ ಇನಿತ ತುಳುನಾಡು ಒಂಜಿ ಉಂದು ಅಂದ್ ಅಂಚ ಒಪ್ಪನಾಗ ಒಂಜಿ ಇಲ್ಲಡ್ ಒಂಜಿ ಆಣ್ ಮತ್ತೆ ಆ ಒಂದು ಸೈತಂಡ ಕುಲ್ಲ ಆ ಪೇರು ಪಂಪಿನ ಒಂಜಿ ಉಂದುಂಡು ಕಟ್ಟುಂಡು ಆವಡುಂದದಲ್ಲಜಿ ಆವರ್ಲ ಯಾವ ನಂಬಿಕೆ ಅಂದಂದು ಆಪುಂಡು ಆ ಟೈಮ್ ಬಿಡು ಇತ್ತು ನಮ್ಮ ಅವೇ ಒಂದು ಕುಲ್ಲೆ ಉಂಡತೆ ನಮ್ಮ ಇಡೀ ಕುಟುಂಬ ಅವೇ ಕುಟುಂಬದ ಪೊಣ್ಣುಲೆಗೆ ಮದ್ಮೆ ಅನ್ನಕ ಅಡ್ಡ ಬರ್ಪುಂಡು ಇತ್ತೆ ಎನ್ನ ಕ್ವಶನ್ ದಾದಪಂಡ ನಮ್ಮ ಈತು ನಂಬುವ ದೈವ ದೇವರಿಗೆ ಆ ಒಂಜಿ ಕುಲೆನು ಅಡ್ಡ ಒಂದು ಅಡೆತಡೆ ಮಲ್ಪರೆ ಆ ಪೂಜೆ ಎಂದು ಎಡ್ಡೆ ಎಡ್ಡೆ ಪ್ರಶ್ನೆ ಸಂಪತ್ರೆ ಇರು ಒಂತಲೇ ಐಕ್ ಉತ್ತರಕ್ಕೆ ಏನು ಗಮಕಲೆಗೆ ಅನುಭವದ ಅಡ್ಜನ್ಲಲ್ಲಿ ಬಹುಶಃ ಈ ಕುಲೆ ಮದ್ಮೆ ನೆತ್ತ ಬಿರೋಡು ಒಂದು ಕೆಲವು ಕಡೆ ನಂಬಿಕೆ ಉಂಟು
ಮದ್ಮೆ ಅಂದೆ ತೀರ್ಪು ಮದ್ಮೆ ಬರ್ಪಿನ ಕೊಡ್ತಾರೆ ಸಿಂಧಕ್ಕನೆತ್ತ ಬಗ್ಗೆ ಅಂದ ಮದ್ಮೆ ಅಂದೆ ಸೈತೆ ನಂಡ ಅಕಲೆಗ್ ಮದ್ಮೆ ಮಲ್ತದ ಪೊನ್ನಾಗ ಜೋಡುತ್ತಿನ ಕೆಲವು ಸರಿ ಏನನ್ನ ಮೀಟ್ ಬತ್ತದ ಪನ್ಪಿನಲ್ಲ ಉಂಡು ಹೆಂಗಿಂಚ ಮದ್ಮೆ ಅವರು ಅತಂದ ಪ್ರಶ್ನೆ ಇಡ್ತಾನ ತೋಜಿದ ವರ್ಪಿನಲ್ಲ ನಮ್ಮ 4 ರೀತಿಯ ಆಚರಣೆ ಮಲ್ತೊಂದು ಬತ್ತಿನಕುಲು ಒಂಜಿ ದೇವರನ ಆರಾಧನೆ, ನಾಗ ಆರಾಧನೆ, ದೈವ ಆರಾಧನೆ, ಪಿತೃ ಆರಾಧನೆ. ಖಂಡಿತ ಈ ಪಿತೃ ಆರಾಧನೆ ಬಂದಾಗ ಈ ಕುಲೇಕಲ್ನ ವಿಚಾರಗಳು ಬರ್ಕೊಂಡು ಒಂದೇ ನಮ್ಮ ಸುಳ್ಳು ಪಣಿಯರ ಸಾಧ್ಯ ಐತಿ ಬೇಗ ಬಣ್ಣಗೆ ಈ ದೈವದ ಕೈಟಿತ್ತನ ಪ್ರೇತವುಲೆಗೆ ಅಧಿಕವಾಂಚಿತ್ತನ ಶಕ್ತಿ ಉಂಟು ಅಕುಲು ದೈವನು ಚರ ಮಲ್ಪುಣಂಚಿತ್ತನ ಸ್ಥಿತಿಗಳ ಪೋಕೊಂಡು ಇತ್ತೆ ಕೆಲವು ಕಡೆ ಇಟ್ಟು ನಮಗ್ ದೈವ ಚರ ಆತನ ದೈವನೇ ಪ್ರಶ್ನೆ ಈ ಕಡೆ ಬರ್ಪ ನಮ್ಮ ಸಂಪತ್ತಿನ ಪ್ರಶ್ನೆ ದೈವಲಿಗೆ ಶಕ್ತಿ ದೈವದ ಶಕ್ತಿನೇ ಚರ ಮಲ್ಪುಣು ದೈವನೇ ಅವು ಉಂತ ಉಂಡು ಐಕುಂಜಿ ಒಂಜಿ ಅಗೋಚರವಾಂಚಿತ್ತನ ಶಕ್ತಿ ಇಟ್ಟು ಉತ್ಪತ್ತಿ ಹಾಕೊಂಡು ಐದು ಬಕ್ಕ ದೈವ ಚರ ಹಾಕೊಂಡು ದೈವನೇ ಪನ್ಪುಣಿ ಯಾನೆ ಚರ ಆತೆ ನಿಕ್ಲು ಕೊರ್ನೆ ತಂಬಿಲುನೆ ಅಂತ ತುನೊಂಜಿ ಮೈಲೇಡುಲ್ಲೆ ಯಾನೆ ಏನನ್ನು ಶುದ್ಧ ಮಲ್ಪೊಡು ಪ್ರೇತುನೇನ ಕೈದು ಬುಡ್ಪಾದಿತ್ತು ನೋಡು ಐಕ್ ಬೋಡ ಪಿಂಚಿತ್ತನ ಸದ್ಗತಿನ ಮಲ್ಪೊಡು ಒಂದು ಸಂಪತ್ತಿರಿಕೆ ಒಂಜಿ ಪ್ರಶ್ನೆ ಏನು ಬಂದಾಗ ದೈವರ್ದು ಬಲಿಷ್ಠ ಇಂಚ ಪ್ರೇತ ಅಂಡ ಐಕೊಂಜಿ ಎನ್ನ ಲೆಕ್ಕೊಡು ಎನ್ನ ಸ್ವಂತ ಅಭಿಪ್ರಾಯ ಏನ ಬಂದಾಗ ಈ ದೈವನ ಆರಾಧನೆ ಮಲ್ತೀನಿ ನಮ್ಮ ದೈವಡ ಇತ್ತೆಲ್ಲ ಇರ ನವೀನ ತುಲೆ ನಮ್ಮ ದೈವಡ ಕೆಲವರ ಏಕವಚನ ನೋಡ್ ಪಾತಿಲ್ವಾ ಖಂಡಿತ ಇನಿಕ್ಲ ನಮ್ಮ ಇಲ್ಲದ ಕಲ್ನಲ್ಕ ದೈವಡ ಸಂಭಾಷಣೆ ಮಲ್ಪ ಮರಣಿ ಇಂದತ ಬಗ್ಗೆ ಚರ್ಚೆ ಏಕವಚನ ಲೆಪ್ಪುನ ಅವಮಾನತ್ತು ಪ್ರೀತಿ ನಮ್ಮ ಇಲ್ಲದ ಎಂದೆ ನಮ್ಮ ಇಲ್ಲದ ಆತುಂಜಿ ನಂಬಿಕೆ ನಮ್ಮತ್ತೆ ದೇವರ ಲೆಪ್ಪುನಾಗಲ್ಲ ಐದು ಮಲ್ಲ ವಿಚಾರ ರಾಮೇಂದ್ರ ರಾಮದೇವರು ಕೆಲವರು ಬಂದ ಪ್ರಶ್ನೆ ರಾಮೇ ಕೃಷ್ಣೇಂದ್ರ ದೇವನ ಆತ್ಮೀಯತೆ ಐದು ಬೊಕ್ಕಲ ಈ ದೈವಾಲಯದ ಕಲೊಟ್ಟು ಅತಿ ಸೂಕ್ಷ್ಮವಾಯಿನ ಮರ್ಯಾದೆಗೆ ಕೊರತೆ ಬರ್ಪಿನ ವಿಚಾರಗಳನ್ನ ದೈವದ ಎದುರುಡು ಬತ್ತದ ನೇರವಾದ ಪನ್ಪೇರು ಒವೇ ಒಂಜಿ ಕುಟುಂಬದ ಕುಲ್ಲಪ್ಪಡ ಬೇತೆ ಬೇತೆ ವಿಚಾರ ಪಡ ಅವು ಇಂಚಿತ್ತಿನ ವಿಚಾರ ದೈವದ ನೇರವಾದ ಪನ್ಪೇರು ಅಪಗ ಅಕಲೆಗೆ ನಂಬಿಕೆ ಪೋಡು ಅಂಚಿತ್ತಿನ ಹಿರಿಯರ್ನ ಕುಲ ಆರಾಧನೆ ಮಲ್ತೊಂದು ಪೋತಂಚಿತ್ತಿನ ಆ ದೈವಲು ಈ ಪ್ರೇತನನ್ನು ಪತೊಂಚಿತ್ತಿನ ಶಕ್ತಿ ಅಕಲೆಗೊಂಡು ಆ ಶಕ್ತಿ ಇಡ್ದವರ ಈ ಪ್ರೇತುಲಿಗೆ ಅಧಿಕ ವಾಂಚಿತ್ತಿನ ಬಲ ಒಪ್ಕೊಂಡು ಎನ್ನ ಅಂದಾಜಿ ನಿಖಲ್ನ ಅನುಭವ ಖಂಡಿತವಾದ್ಲೇಜಿ ಆ ಕರಿದು ಪೋತಿನ ವ್ಯಕ್ತಿ ಅವೇ ಕುಟುಂಬದ ವ್ಯಕ್ತಿ ಕುಟುಂಬದ ದೈವಗು ಆ ಒಂಜಿ ಎಂದಲ್ಲ ಉಂಟು ಜವಾಬ್ದಾರಿ ಎಲ್ಲ ಉಂಟು ಐಕೆ ಸದ್ಗತಿ ಕೊರಪವನ ಸದ್ಗತಿ ಕೊರಡಾಯನ ಧರ್ಮ ಆಯ್ತಾ ನೋಡಿ ಕುಡಂಜಿ ಪ್ರಶ್ನೆಗೆ ಎಂದರೆ ಚಾವಡಿ ನೇಮ ಪಂಡದಾದೆ ಓವು ಮಾತ ದೈವಗು ಆಪುಂಡು ಒಂದು ಮನೋಜಗ್ಡರಿಕೆ ಎಂದರೆ ಅಂಚೆ ನಜೀರ್ ಅಹಮದ್ ಈ ಒಂಜಿ ಲೆಸನ್ ರಷ್ಯಾರ್ದು ತೊಂದರೆ ಚಾವಡಿ ನೇಮದ ಬಗ್ಗೆ ಕುಲೆತ ಒಂಜಿ ಎನ್ನ ಮೆಗ್ಗೆನೆ ಒಂಜಿ ತೀರ್ಬೋತುಂಟು ಪೋದು 5 ವರ್ಷದ ಬಾಲೆ ಐದಿನ ಎಂಕ್ ಒಂದೇ ಸಮಯ ಪೋನಾಗ ಮದ್ಮೆ ಅವಡು ಎರೆಗ್ ತಾಪತ್ರ ಕೊರ್ಪಿನಿ ಎಂಕಿ ಅವಾಗ ದಾದ ಎಂಚಿ ನಾನು ಪಂಡದು ಯಾನ್ ಒಂದಿನ ಚೌತಿದಾನಿ ಒಂಜಿ ಗಡೆ ಇಟ್ಟು ಕರ್ಂಬು ಒಂಜಿ ಕೂಲ್ ಬೈ ತೋರ್ಪಿನಿ ಈ ಕರ್ಂಬು ಗೇಲಿದಿತ್ತಿನ ಕರ್ಂಬು ಎದುರ್ಲ ವೈಪುನು ಪಿರಲ ವೈಪುನು ಜನ ಏರ್ಲಜ್ಜಿ ನಾನು ಒರುತೆ ಬರ್ಪಿನಿ ಅವಾಗ ಅಮ್ಮೆದ್ದ ಪಂಡ ಇಂಚ ಅಂದು ಐಕ್ ಈ ಮಂಟಗುಲ್ಲು ಆಯಾಗ ಉದಾಲ ಬೇಲೆ ಹೆಚ್ಚಿ ಆಯಾಗ ನುಪ್ಪುಲ ಗಾಯ್ಪುಲ ಮಾತ್ರ ಗೆತ್ತುದಿಲ್ಲ ಈ ಓಲ್ ಗೆತ್ತಿಪಿನ್ ಎನ್ನ ಕಂಡನೆಲ್ಲ ಉಪ್ಪುನಾಗ ಅವಳು ನುಪ್ಪುದೀವಾರೆ ಅಪ್ಪಂಡೆ ಅವಳು ಅಂಚ ಬೊಕ್ಕ నేను ಕೇಂದ್ರ ಬತ್ತು ನಾಗ ಅವು ಅಂದ್ ನಿಗಂಟ್ ಆಯ ಕನೋಟಲ ಬರ್ಪಿನ ಎಂಕ್ ಅತ ನಮ್ಮಳಿಗೆ ಇಂಚ ಮುಟ್ಟಲ ಮಸ್ತ್ ಕಡೆ ಇಟ್ಟಿತ್ತು ಇನಿಕ್ಲ ಅವೊಂದು ಆಟಿ ತಿಂಗೊಳ್ಳು ಮಸಲೆ ಮದ್ಮೇನೆ ಮಲ್ತೊಂದುಲ್ಲೆ ಐಕ್ಯದಾನೆ ಅಂಡ್ ನಿನ್ನ ಮರ್ಮಲಲ್ಲೆಗೆ 60 ಪೂರ ಜನಕ್ಕೆ ಮದ್ಮೆ ಮಲ್ಪರ ಈ ಸಾಯಾವು ಬೊಕ್ಕ ಸೌಕೆ ಕೂರು ಬೊಕ್ಕ ನಿಕ್ ಮೂಜೇಡು ಮದ್ಮೆ ಮಲ್ಪೆ ಅಂಡೆ ಐಕ್ ಲಂಜಿನ ಓ ಕುಡಂಜಿ ಕುಟುಂಬ ಕರಿದು ಹೋತಿ ನಂಜೆ ಪೊಣ್ಣನ ಮದ್ಮೆ ಮಲ್ಪೆ ತಿಪ್ಪಿದೀದ ಅಂಚೆಡೆ ನಮ್ಮ ಲಕ್ಷ್ಮಿ ಮದ್ಮೆ ಅಂಡತೆ ಲಕ್ಷ್ಮಿಗೆ ಮದ್ಮೆ ಆನಾಗ ಲಕ್ಷ್ಮಿನ ಮಾಮಿ ಕೇಂಡು ಬದಿ ನಿನ್ನ ಒಂಜಿ ಆನ್ ಸೈದಿನತ್ತ ಬೊಕ್ಕ ಅಂದು ಆನಾಗೊಂಜಿ ಯಾನ್ ಪೊಣ್ಣು ಕೊರ್ಪೆ ಮದ್ಮೆ ಮಲ್ಪುಗನ ಅಂತ ಹೆಂಗ ಅವು ಲೆದಿಕ್ಕು ಸಂಬಂಧ ಅಡೆಗೆ ಅವು ಮದ್ಮೆ ಮಾತ್ರ ಬಾರಿ ಚಾವಡದ ನೇಮದ ಬಗ್ಗೆ ಕೇನೊಂದುಲ್ಲ ಚಾವಡಿದ ನೇಮ ಪಂಡದ ವೈಕುಬ್ರ ಕೊರ್ಪೇರು ಪ್ರಶ್ನೆ ಚಾವಡದ ನೇಮ ಎಂಚ ಕೊರ್ಪಿ ನಿಮ್ದೆ ಚೌಚಿದಪ್ಪಗ ಕೊರ್ಪೇರತೆ ಚಾವಡದ ನೇಮ ಈ ಚಾವಡದ ನೇಮ ಕೆಲವು ರಾಜನ್ ದೈವಲೆಗೆ ಹಾಕೊಂಡು ಇತ್ತೆ ನಮ್ಮ ತೋಕೂರು ಮಾಗಂದಡ್ಡಿಟ್ಟೆ ಅವಳು ಒಂಜಿ ಚಾವಡದ ನೇಮ ಆತಿನ ನಾನು ಪೋತೆ ತೂತೆ ಈ ಪಡ್ರೆಡ್ ಹಾಕೊಂಡು ವ್ಯತ್ಯಾಸ ಅದೇ ಹಿಂಚನೆ ಮಗಳ ಚಾವಡದ ಪಡ್ರೆಡ್ ಹಾಕೊಂಡು ಪಡ್ರೆ ಚಾವಡದ ಇಲ್ಲಾಡಿ ಚಾವಡದ ನೇಮ ಹಾಕೊಂಡು ಕಟ್ಟು ಮಲ್ಲ ಉಂದೆತ್ತ ಕಟ್ಟಲೆ ಪ್ರಕಾರವಾದ ನಡಪಂಚಿತ್ತ ನಾವು ಚಾವಡದ ನೇಮ ಆ ಮನೆತನಕ್ಕೂ ಸಂದು ನಂಚಿತ್ತ ನಾವು ಒಂಜಿ ಗೌರವ ಶಾಂತರ ಚಾವಡ್ಡ ಅಂದ್ ಶಾಂತರ ಚಾವಡಿ ಜುಮಾದಿ ಪಡ್ರೆ ಸಾಂತುರ ಚಾವಡಿ ಒಂದು ಪೂರ ಜುಮಾದಿನ ಫಸ್ಟ್ 4 ಕಡೆ ಮುಡೈ ಜಂತೊಟ್ಟು
ನಡು ಪಡ್ಡಾರದ ಸ್ಥಾನ ಬೈಲಾಬೂಡು ಬಡಕಾಯಿ ಸಾಂತೂರ ಚಾವಡಿ ಪಡ್ಡೆ ಪಟ್ರ ಚಾವಡಿ ಒಂದೇಟ್ ಪೂರ ಚಾವರದ ನೇಮಲ ಹಾಕೊಂಡು ಆ ಮನೆತನಗೂ ಸಂದೊಂದು ಚಿತ್ತನ ಗೌರವ. ಖಂಡಿತ ಖಂಡಿತ. ಹಲೋ ನಮಸ್ಕಾರ, ಏನಣ್ಣ? ಲೋಕೇಶ್ ಕಲ್ಲಿಗೆ ಪಾತಿರ್ಲೆ ಲೋಕೇಶ್ ಪಾತಿರ್ಲೆ ಪಲ್ಲೆ ಸರ್ ಇದು ನಿಖಿಲ ನೆಟ್ ಕೆಸ್ಸನ್ಗೆ ಎಂಟು ಕೇಳಲೆ ಖಂಡಿತ ಗೊತ್ತಿತ್ತಿನ ಬಂದ್ಬೋದು ದಾದ ಬಂದ ಪಮ್ಮದೇರ ನೇಮ ಬಾರಿ ಒಂಜಿ ಪೊರ್ಲದ ನೇಮ ಏರ್ನ ಪಮ್ಮದೇರ ಅಂಡ ಅವೇ ನಲ್ಕೆ ತಗಲ ನೇಮ ಪಮ್ಮದೇರ ನಲ್ಕೆ ತಗಲ ಬಾರಿ ಡಿಫ್ರೆನ್ಸ್ ಉಂಟು. ಅವೇನ್ ಬಹುಶಃ ಈ ಮುಲ್ಪ ವೇದಿಕೆ ಚರ್ಚೆ ಮಲ್ಪನ ಆತೊಂದು ಸರಿ ಹತ್ತೊಂದು ತೋಜುಣ್ಣ ದಾಯ ಬಂಡ ಆಕಲು ಕರೆಕ್ಟ್ ಪಮ್ಮದೇರ ಪರ್ಮ ನೇಮ ಗುಣತಿ ಆಯ್ತು ಸತ್ಯ 100% ಸತ್ಯಾಂಶ ಉಂಟು. ಬೊಕ್ಕ ಈ ನಲ್ಕೆದಾಗ ಕೊಟ್ಟ ನೇಮೋಡು ಆಯ್ತು ಅಣ್ಣ ಅಂಚತ್ ಇರ್ನ ಪಾತೆರದ ಅಡ್ಡೋಗು ನಮ್ಮ ಮುಲ್ಪ ಜಾತಿ ವ್ಯವಸ್ಥೆ ಕಲ್ಪಿನ ಆತನ ಸರಿ ಪಾತೆರೋಗೆ ಉತ್ತರ ಕೊರ್ಪೆ ಈ ಜಾತಿ ಮುಖ್ಯ ಐತೆ ಕ್ರಮ ದೈವದ ನಿಷ್ಠೆ ಏರ್ಡು ಅವು ಮುಖ್ಯ. ಅವು ಪಂಬದೆಪ್ಪು ಪರವೆಪ್ಪು ನಲಿಕೆ ದಯಪ್ಪು ಆ ನಿಷ್ಠೆಡಿ ಏರು ಕೋಲ ಕಟ್ಟುವೆನ ఆయన ఖండిత వల్ల బారి ఖండిత ఖండిత అయితే మస్తు జరన ఉదాహరణ కొరలి నలిಕೆ ದೆಟ್ಟು ಮರ ನಮ್ಮ ಒಟ್ಟುಕೊಳ್ದಿನ ಜನ್ನನ್ನೆ ಕಡಂದಲ ಕಾಲು ಏರ್ಮಾಲು ಮುನ್ನೇರು ಅಕಲ ನೇಮನು ತೂನಾಗ ನಮಕ್ ಮೈ ರೋಮಾಂಚನ ಆಪುಂಡು. ಖಂಡಿತ ಅಂಚಿತ್ತಿನ ಅನುಭವಸ್ತಿರ ಅಂಚಿತ್ತಿನ ಎಡ್ಡೆ ತಿರುದಿನ ನೇಮ ಬಾರಿ ಪುರ್ಲಾಪ ಐಟೆ ಪಲ್ಲೆ ಪಲ್ಲೆಣ್ಣ ಕಣಪಾಡಿ ಶೇಖರ ಕಟ್ಟುವರು ಅವು ನೇಮ ತೂದಿರು ತೂಲೇನ 100% ಒಂದು ಐಟು ಒಂದುಂಡು ಕನಪಾಡಿಡೆ ಕಣಪಾಡಿದೆ ಸರಿ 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 ಕನಪಾಡಿದಾನ ಅಂದೆ ಆಡ್ನ ಒಂಜಿ ನೇಮ ಒಂಜಿ ಪೊರ್ಲು ತುಳೆ ಇದು ಖಂಡಿತ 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 ಅವನೇ ಕಿಶೋರ್ ಬನಂತೀನಿ ಆ ನಿಷ್ಠೆ ಅಕಲ್ನ ಶಿಸ್ತು ಅಕಲ್ದ ಮಸ್ತ್ ಜನ ಉಳ್ಳೇರು ಅಕಲ್ನ ನಿಜವಾದ್ಲ ನಲಿಕೆ ಪನ್ಪಂಚತ್ತನ ಒಂಜಿ ಪುದರ್ ಬತ್ತಿನ ಅಕಲ್ನ ನಲಿಕೆ ಇರ್ದಾವ ಅಕಲ್ನ ಆತು ಪುರ್ಲುದ ನಲಿಕೆ ಅಕಲ್ದ ಬಾರಿ ಪುರ್ಲುದ ನೇಮ ಅಕಲ್ನ ಆತು ನಮ್ಮ ಒಂದು ಮಲ್ಪುನ ಚತ್ತನ ನೇಮ ಅಂತ ಬಾರಿ ಪುರ್ಲುದ ಒಂಜಿ ಗಾದ್ಯ ಅಂಡ್ ಈರ್ನ ಪಾತೆರ್ದ ದಾದ ಬಂಡ ಐತ್ ನಲ್ಕೇರಿ ಗರ್ಸು ನಲ್ಕೇದಾಯೆ ಪಟ್ಟೌಡು ಮೇಲು ಪಂಬದೆ ಗೊತ್ತು ಹಿರಿಯರ್ ನಕಲೆ ಗೊತ್ತು ನಲಿಕೆಡ್ ಗರ್ಸು ನಲ್ಕೆದಾಯೆ ಪಟ್ಟೌಡು ಮೇಲು ಪಂಬದೆ ಅಂಡ ಫಸ್ಟ್ ಇತ ಅರಿನ ಪಂಡೆರ ಸುರು ಮೂಲಿತ್ತಿನ ನಲಿಕೆ ಸಮುದಾಯ ಸರಿ ಕತ್ತಲ್ ಸರ್ ಪಾತೆರ್ನ ಪಂಡೆ ನಲ್ಕೆ ಸಮುದಾಯ ಸುರು ಮೂಲು ನೇಮ ಮಲ್ತೊಂದಿತ್ತು ದೈವದಪ್ಪ. ಸರಿ ಅಣ್ಣ ಲೆಪ್ಪುಕೊರ್ ನೆಕ್ಸ್ಟ್ ಮೇಲೆ ಬಂದ್ರೆ ನಿಕಳೆಲ್ಲ ಪ್ರಶ್ನೆ ಇತ್ತು ನನ್ನ ಲೆಪ್ಪುಕೊರ್ಲಿ ಆಯ್ತು ನಡು ಒಂಜಾತ್ ಸಂದೇಶ ಹೇಳ್ಬೋದು ಪದ್ಮನಾಭ ಕೊಡಕ್ಕೆ ಯಾರು ಅನ್ಬೇರೆ ಎನ್ನ ಇಲ್ಲಲ್ಲ ಕುಲೆ ತಮ್ಮದ ಮ್ಯಾತಿನ ಹೆಂಗೆ ಗೊತ್ತು ನಂದು ಒಂದೊಂದುಲೇರು ಶರಣ್ ಶೆಟ್ರು ಪಾರ್ದನ ದಾಖಲೀಕರಣ ಮಲ್ಪನ ಬೆಲೆ ಪ್ರತಿಯೊಂದು ದೈವಾಲಯಡು ನಡಪಡು ಇನಿತ ದಿನೊಟ್ಟು ಯಥೋ ಪಾರ್ದನಲು ಮಾಜೊಂದು ಪೋಂದುಂಡು ಬಾಯಿಡ್ದು ಬಾಯಿ ಪಗರೊಂದು ಬೈದಿನ ಇಂಚಿತ್ತಿ ಪಾರ್ದನ ಲಿಖಿತ ದಾಖಲೆ ಮಲ್ಪನ ಬೆಲೆ ದುಂಬುದು ದಿನೊಟ್ಟು ಅವಶ್ಯವಾದ ಆವಡೊಂದು ಒಂದೊಂದುಲೇರು ಖಂಡಿತವಾದ್ಲ ಐಕು ಸಿಂಧು ಅಕ್ಕನಂಚಿ ನಕಲು ಪಂಡೇರಿಂದ ಅಂಡ ಸಕಾಯ ಮಲ್ತೇಳಿ ಖಂಡಿತವಾದ ಲಾವು ಅಂಚನೆ ತಿಮ್ಮಪ್ಪ ಪೂಜಾರ್ಲು ಅನ್ಪೇರು ದೈವದ ಕೆಲಸ ಮಾಡುವ ವ್ಯಕ್ತಿಯು ದೈವಾಧೀನವಾದ ಮೇಲೆ ಅವರ ಪ್ರೇತಾತ್ಮವು ದೈವದ ಕೈಯಲ್ಲಿರುವುದು ಸತ್ಯವೇ ದಯವಿಟ್ಟು ನಮಗೆ ತಿಳಿಸಿ. ದೈವದ ಚಾಕಿರಿ ಮಲ್ತಿಂಡ ಮಾತಿರ್ಲ ದೈವದ ಕೈ ಇಟ್ಬೋಡು ಅದಲ್ಲ ಎತ್ತುವಾಸ ಅಂಡ ಹೆಚ್ಚಾದ ಹೆಂಗ್ ಗೊತ್ತಿತ್ತಿಲ್ಲ ನಿಗಲು ಅನುಭವ ಈ ದೈವದ ಆರ ಪ್ರಶ್ನೆ ಇಡೆ ಈ ದೈವಗೂ ಎಣ್ಣೆ ಕೊರ್ದು ಚಾಕಿರಿ ಮಲ್ಪನ ಈ ರಾಜ್ಯನ ದೈವದ ಎಣ್ಣೆ ಒರಿಯಾಗಿ ಏರು ಕೊರ್ಪುಂಡ ಆ ಏರು ಚಾಕಿರಿ ಮಲ್ಪನ ಆ ಸೈತಿ ನೆಡಬೇಕು ಈ ದೈವದ ಕಡೆ ಟುಡ್ಲಿ ಪನ್ಪಟ್ಟನ ವಿಚಾರ ಮಸ್ತ್ ಕಡೆ ನಡ್ತೊಂದು ಬರೋದು ಐಕ್ ಇಜಿನಾಂಡ ದೈವ ಖಂಡಿತವಾದ್ಲ ಪತ್ತೊಂದು ಆಯ್ ಬುಡ್ಚಂದಿನ ಮಲ್ತೆಂದಾಂಡ ಪತ್ತೊಂದು ಇಜಿನಾಂಡ ಚಾಕಿರಿ ಮ್ಯಾನಿ ಆಯ್ ಆಯ್ತ ಚಾಕಿರಿ ಮಲ್ತೊಂದು ಆಯ್ಗೆ ಎಣ್ಣೆ ಕೊರ್ಪಿನ ಕಟ್ಟೆ ಕಟ್ಲೆ ಆದಾಯನ ಚಾಕಿರಿ ಮ್ಯಾನಿ ಅದೇ ದೆತ್ತೊನ್ನಿಂಚತನ ದೈವ ಆಯ್ ಸೈತಿ ನೆಡ್ಬೇಕು ಆಯ್ ದೈವದ ಕಡೆ ಇಟ್ಟುಪ್ಪೆ ಕುಡೋರಿ ಚಾಕಿರಿ ಮ್ಯಾನಿನ ಪತ್ತೊಡ್ದು ದುಂಬು ಆಯನ ಕೈ ದೈವದ ಕೈ ಇಟ್ಟಿತನ ಪ್ರೇತನ ಬುಡ್ಪಾದಿತ್ತೊಂದು ಐಕ್ ಬೋಡ ಆಪಿಚ್ಚತನ ಸದ್ಗತ್ತಿನ ಮಲ್ತಿ ನೆಡ್ದು ಬೊಕ್ಕ ಕುಡೋರಿಯಾಗಿ ಎಣ್ಣೆ ಕೊರ್ಪುಂಚತನ ಕ್ರಮ ನಡಪ ಖಂಡಿತ ಒಂಜೆ ಲೆಪ್ಪುಂಡು. ಹಲೋ ಹಲೋ ನಮಸ್ಕಾರ ಅಣ್ಣ ಏರೊಂದು ನಮಸ್ತೆ ಪಲ್ಲಣ್ಣ ಏರು ಸಂತೋಷ್ ನಾ ಪಾತೆರ್ಲೆ ನಮಸ್ತೆ ಮುನ್ಕೇರು ಸಂತೋಷ್ ಪಲ್ಲೆ ಪಲ್ಲೆ ಸಂತೋಷ ರೀ ಕೇಳಿ ಪ್ರಶ್ನೆ ಏನೋ ಲೀಜನ ಪನಲ್ಲಿ ಪಾದ ನಮಸ್ತೆ ನಮಸ್ಕಾರ ಪಲ್ಲೆಣ್ಣ ಬೇಗ ಅವೊಂಜಿ ಬಾರಿ ಪೊರ್ಲದ ಆರು ಅಡ್ಡ ಸಮಾಜದ ಒಂಜಿ ಪಂಡ್ಯರತೆ ಅದು ಬಾರಿ ಪೊರ್ಲದ ಒಂಜಿ ನಿರೂಪಣೆ ಕೊರಿಯರು ಕಿಶೋರ್ ಖಂಡಿತ ಖಂಡಿತ ಅರೆಗೆ ಬೋಡ್ತಿನತ್ತ ಅನುಭವ ಉಂಡು ಐಕತ್ರನೇ ಗೊತ್ತುಂಟು ತೂತ ಸರಿ ಅಮ್ಮ ಸರಿ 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 ಲೆಪ್ಪುಕೊರ್ನೆ ಸ್ವಲ್ಪ ಇತ್ತ ಈರುಡಕ್ಕೆ ಒಂದು ಪೂರ ಎಂಚ ಬಾಯ್ಪಾಠ ಕಲ್ತದಾರ ಅಪಗದಲ್ಲ ಬರೀಪಿನಂಚಿತ್ತಿನ ರೆಕಾರ್ಡ್ ಬನ್ಪಿನ್ ಬನ್ಪ ನಮ್ಮ ನೌಕರದಲ್ಲ ವ್ಯವಸಾಯ ಯಾನೆ ಕಲ್ದಿನ ಪಂಡ ಎಂಕ್ ಒಂಜಿ ಪುಟ್ಟು ಬರ ಗೊತ್ತು ಶಾಲೆಗೆ ಅನ್ಪೋತು ಶಾಲೆ ಪೋಂದೆ ಯಾನ್
ಒಂಜಿ ಒಂಚೆನೆ ಕಂಡನ ಊರು ಒಂಜಿ ಕೋಲೋಗು ಪೋಯನ್ನಂಡ ಅವಳು ತೆನ್ಕಾಯಿ ದಾಕಲ್ನ ಕೋಲ ಆಕುಲು ಒಂಜಿ ಪಾರ್ದನ ಪನ್ಪೇರ್ನಂಡ ಯಾನ್ ಇಲ್ಲಡೆ ಬತ್ತದು ಕೈಪು ಕಡೆನಲ್ಲ ಪನ್ಪಿನಿ ಬಾಜಂದೆಕ್ಕನಲ್ಲ ಪಾರ್ದನ ಅನ್ಪಿನಿ ಉಂದೇ ಬೇಲೆ ಜೈದಿನವಲ್ಲ ಪನ್ಪಿನಿ ಕುಲ್ದಿನವಲ್ಲ ಎಂಕ್ ಬಾಯಿಡ ಅವು ಪೂರ ಎಂಗ್ ತೆರಿನ ಮುಟ್ಟ ಎಂಪನೊಂದುಪ್ಪು ಇತ್ತದ ಜೋಕುಲು ಏರ್ಲಂಚದಲ್ಲ ಪನ್ಪಿನ ಇತ್ತೆ ಉಂಡತೆ ಟಿವಿ ಬಕದೆ ತೀರ್ ಬರ್ಪುನತ್ತೆ ಪೂರಲ ಕತೆ ಪೂರೆನ್ನ ಕತೆ ಅಂದು ಅವಿಟ್ಟ ಹೆಸರು ಅದು ಉಂದೇಟ ಮಾತದ ಆಲಜ್ ಈರಿನ ಹೆಚ್ಚ ಪಾದಿರೋಡ ಐಕಾತ್ರ ಎಕಡೆ ಇರು ಮೈಸಂದನ ಕತೆ ಬಂಡರು ನನ್ನ ದುಂಬಗು ಆ ದೈವದ ನಾನು ಹೋಪ ನೋಡಿ ಜಾರಂದ ನಾವು ಜುಮಾದಿ ನಾವು ಅದನ್ನ ಪಂಜುರಿ ಓಲ ಈರೊಂಚೂರು ಬೇತ ಜುಮಾದಿನ ಪನ್ಕಾಯನು ಸೀದಾ ಎಂಕ ಅವು ಪೋಡ್ಗೆ ಹಾಕೊಂಡು ಪಂಚಮತ ಇಂಚ ವನ್ಪಿನಿ ಜಾರಂದಾಯನೆಲ್ಲ ಪೋಡ್ಗೆನೆ ಅಂಡ ಜಾರದ ಜಟ್ಟಿ ಬೈತೆ ನಾವು ಜಾರದ ನೆಲ ಜಾರದ ಚಾವಡಿ ಜಾರ ಸಾನ ಸಾನಂದ ಇಂಚ ಉಪ್ಪುನಾಗ ಒಂಜಿ ತಿನ್ನೊಟ್ಟು ಜಾರದ ಜಟ್ಟಿ ಬೈತೆ ಆಯನ ಇಲ್ಲಡೆ ಆಯ ಉಳ್ಳಿ ಆಯನ ತಂಗಡಿ ಒರ್ತಿ ಉಳ್ಳೋಳು ತಂಗಡಿ ಹಬ್ಬು ಬೈದೇದಿ ಪನ್ಪೋಲು ಅನ್ನ ಅನ್ನ ಬಕ್ಕ ನಮ್ಮ ಊರು ಅಂಕ ಅಜ್ಜಿ ಆಯನ ಅಜ್ಜಿ ಗೋರಿ ಕಂಬಲ ಅಜ್ಜಿ ಬಕ್ಕ ಒಡಿಗ್ಲ ಪೋರೆ ಅಜ್ಜಿ ಎಂಕಿತ್ತೆ ಕೊಯ್ಯೋಲ್ಗೆಪ್ಪರೆ ಪೋಡು ಕೊಯ್ಯೋಲ್ಗೆಪ್ಪರೆ ಪೋಡುಂದಂಡ ಮನಿ ಪೂಜೆ ಒಯ್ಕ್ಲ ಯಾನ ನಿರೇರ್ದು ರಡ್ಡು ಪೊಂಜೇನು ಕರೇರ್ದು ರಡ್ಡು ಪೊಂಜೇನು ನಾಲ್ವೇರು ಪೊಂಜೇನು ಸಂಬರ್ಪೆ ಅಲ್ಲಿ ಲೆತ್ತಿ ಸಾತು ಪಾರ್ ಬರ್ಪೆ ಕುರುವೆ ಪುಡಾಯಿ ಪೂರ ತಯಾರು ಮಲ್ತದ ದೀಯುಲ ಅಕ್ಕಳು ಬಣ್ಣಗ ಕುರುವೆ ಪುಡಾಯಿ ತುಂಬೊಂದು ನಲ್ವೇರು ಪೊಂಜೇನ ನಡ್ಪತ್ತದು ಮೋಲ್ ಪೋದು ಪೋದು ಅವಳು ಸಾಲೆದ ಕರಿ ಅಂತ ಪನ್ಪಿನ ಬಾರಿ ಮಲ್ಲ ಕರಿಯ ಸಾಲೆದ ಕರಿಯ ನಮ್ಮ ಇತ್ತೆ ಬಂದಾಗ ಕೂಲೂರ ಕರಿಯ ಕೂಲೂರು ಅತ್ತೆ ಸಾಲೆದ ಕರಿಯ ಆಯ್ಕುಲು ಅವಳು ಪೋದು ಮುಟ್ಟುನಾಗ ನೀರು ಪೂರ ಜೈತನು ಪರಪ್ಪು ಬೂಡ್ತನು ಪರಪುಡು ಒಂದು ಮಡಿ ಮಾತಿಯರು ಮೈಲೆ ತುತ್ತಿಯರು ನೀರು ಜಪ್ಪರೆ ಬೋಡಾರು ಜತ್ತೇರು ಮುರ್ಕಿಯರು ಮುರ್ಕುದು ಮರುವಾಯಿ ಆಕಲೆ ಮರುವಾಯ ತಿಕ್ಕೋಚು ಮೊಲೆಗೆ ಹಬ್ಬು ಬೈದೇದಿ ಮರುವಾಯ ತಿಕ್ಕನು ತಿಕ್ಕದು ಒಂಜಿ ಮಟ್ಟೆಯಲ್ಲಿ ದಿಂಜಾದನಾಗ ಬಟ್ಟಿಗಂತ ಪಾಡಿಯವಳು ಬಟ್ಟಿಗಂತ ಪಾಡ್ದು ಕುಡ ಜತ್ತದನಾಗ ಮರುವಾಯಿ 4 ಉಂಟು ಚೌಕದ ಕಲ್ಲು ತಿಕ್ಕಿನಲ್ಲಿ ಚೌಕದ ಕಲ್ಲು ತಿಕ್ಕಿನೇ ವಾ ಈ ಕಲ್ಲದ ಪುರ್ಲೆ ಉಂದಿಯನ ಅನ್ನಾಗ ಮಂಜೋಲ್ ತಾರದ ಕೊಂಬು ಗುದ್ದಾರೆ ಅವು ತಾರೆ ಮುರ್ತೆ ಮೂರು ಆಯೆ ಮುರ್ತೆ ಮೂರ್ನಾಗ ಅನ್ನಾಗ ಕೊಂಬು ಗುದ್ದಾರೆ ಅವು ಆಯ್ತಾ ಪೊರ್ಲು ತೂಪೋಲು ಮರುವಾಯ್ದ ಪುಡಾಯಡಿ ದೀಪೋಲು ನಿಕಲಿಗೆ ಆಂಡ ಇಜ್ಜ ಅಂತ ಪಂದ್ಗೇನೂರು ಆ ಒಂದಿನ ಕಲೆ ಗೆತ್ತು ಕೊರ್ಪೋರು ನೀರಿದ್ದು ಮಿತ್ತು ಬತ್ತದು ಮೈಲೆ ಮಾತದು ಮಡಿ ತೂತೊಂದು ಅಂಚೆನೆ ಬರ್ಪೇರು ಅಂಚೆನೆ ಬತ್ತದು ತುಪ್ಪದ ಕಟ್ಟೆಡು ಮರುವಾಯ ಜಾದ ದೀಪೇರು ಮರುವಾಯ ಜಾದೀನು ಅಕುಲು ಅಕಲೆ ಇಲ್ಲಡೆ ಪೋಯರು ಮೊಲೆ ಮಂಡೆ ಬತ್ತದು ಈ ಕಲ್ಲನ್ನು ಪತಂ ಪೋದು ಅನ್ನ ನಿಕ್ ಕೊಂಬು ಗುದ್ದಾರೆ ಅವು ಐಕ್ ಯಾನೊಂಜಿ ಕಲ್ಲುಗಂತೆ ಅಂದ ಈ ಕಲ್ಲುಗಂತನ ಅವು ಎಂಚಿನ ಕಲ್ಲನ್ನು ನಿಕ್ಕು ಗೊತ್ತುಂಡ ಈ ಆ ಕಲ್ಲಿನ ಕಂತತ್ತ ಮಲ್ಲೆತ್ತು ತರೆಕ ಮೇಯ್ಕ ಚಪ್ಪೆ ನೀರು ಮೀಲ ಜತ್ತಿ ಬೈದೆ ತೆನ್ಕಾಯಿ ಇಲ್ಲಿ ಸಿರಿಪದೊಲಿಡು ಅವಳು ಪಜ್ಜಿ ಮಣ್ಣದ ಚಿಟ್ಟೇಡು ಅವಳು ನಂಬುಲ ಕೈಪುಗು ದರ್ಪುನ ತಾರಾಯಿನ ಆ ಕಲ್ಲಿಗೆ ದರ್ತೊಂದು ಬಲ್ಲ ಬಂದು ಅನ್ಪೇ ಆ ಪೊರ್ತುಡು ಅವನ್ ಪನ್ಪೋಲು ಬೇಗ ಬೇಗ ಮೀಪೋಲು ಈ ಕಲ್ಲನ್ನು ಕೊನೋದು ತೆನ್ಕಾಯಿ ಇಲ್ಲಿ ಸಿರಿಪದೊಲಿಡು ನಂಬುದು ಕೈಪು ದರ್ಪು ತಾರಾಯಿ ತಗೆ ಬನ್ ಲೆಕ್ಕನೆ ನಮ್ಮೊಂದು ದರ್ತೊಂದು ಉಳ್ಳೋಳು ಅದು ಬರ್ತಾನೆ ಒಂಜಿ ದಿನ ಪನ್ಪೋಲು ಅನ್ನ ನಂಗೆ ಇಂಚತ್ತು ಮೂಜಿ ಕಲಸೆ ಕಂಡೋಡು ನಂಗೆ ಒಂಜಿ ಕಾಯಿ ಕೈಪು ಮಲ್ಪೋಡು ಕಾಯಿ ಕೈಪು ಮಲ್ತದು ನಂಗೆ ಒಂಜಿ ಮುಲ್ ಬಾರಿ ಮಲ್ಲ ಮಾಲಗಾರಿಯದ ಲೆಕ್ಕ ಮಲ್ಪೋಡು ಬಂದು ಅನ್ಪೋಡು ಐಕ ಅವು ಪೋಯಿ ಮೂಜಿ ಕಲಸೆ ಕಂಡೋಡು ಮಲ್ಪುಗ ತನಗ ಕೊಚ್ಚಿಯರು ಪತ್ತಿಯರು ಪೂರ ಮಲ್ತೇರು ಸುತ್ತಲ ಕಂಡೋಗು ಬೇಲಿ ಪಾಡಿಯರು ಬಾರ ಬಲ್ಲಿ ಕೆನೆ ಕಿರಂಗು ಕಾಯಿ ಕೈಪು ಬೆಂಡೆ ಪೀರೆ ಪೂರ ಪಾಡಿಯರು ನಡೆದು ನೆಕ್ ಬೇಲಿ ಒರ್ವರೋಡು ಕಲ್ಲ ಬೇಲಿ ಇರುವರೋಡು ಮುಲ್ಲ ಬೇಲಿ ಮುತ್ತಾರೋಡು ಕರ್ಬದ ಬೇಲಿ ಪಾಡಿಯರು ಕರ್ಬದ ಬೇಲಿ ಪಾಡ್ದು ಇಲ್ಲಡೆ ಬತ್ತದು ಉಳ್ಳೇರು ಬತ್ತದ ತಿಂಗಳು ಒಂಜಿ ಪೋಡ್ಡದೆಟ್ಟು ಪೂ ಬೋನು ಪೂ ಬೋದು ಕಾಯಾನಾಗ ಕೂಲುರ ಕರ್ತಗೊಂದು ಸುದ್ದಿಯಾನು
ಕೂಲೂರ ಕರ್ತುಗು ಸುದ್ದಿ ಅನ್ನಾಗ ಜಾರದ ಜಟ್ಟಿ ಬೈದನ ಭೂಮಿಡು ಕಾಯಿ ಪಾತನ್ಗೆ ಪಂಡದ ಒಂದು 4 ಜನ ಅಂಜೇನು ಹೊಸತ್ತು ಪುಡಾಯಿ ಕೊಡ್ದು ಕಡಪುಡ್ನು ಎಂಕಲ ఆయన ఇల్లాడు బేతేనిగెల ఉప్పు ಒಂದು వరంటెడ్ కనపవను ఐక్ పోయి మొక్కలు 4 ఏరాటంజవు 4 పుడ కత్తి నేను బొక్క దుంబుకున్న ಪೆಂಜಿ ಲೆಪ್ಪುಂಡು ಹಲೋ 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 ನಮಸ್ಕಾರ ಅಣ್ಣ ಏನೊಂದು ಕೊಯ್ಲ ಬಾಲಕೃಷ್ಣ ಎಂದು ಪಲ್ಲೆ ಪಾತಿರ್ಲೆ ಅಣ್ಣ ಹಲೋ ಕೇಳಣ್ಣ ಪಾತಿರ್ಲೆ ಯಾನ ಬಾಲಕೃಷ್ಣ ಎಂದು ಕೊಯ್ಲ ಗೊತ್ತಣ್ಣ ಪಲ್ಲೆ ಅದು ಬಾರಿ ಪೊರ್ಲದ ದೈವದ ಕಲದ ಕಾರ್ಯಕ್ರಮ ನಮ್ಮ ಮಧ್ಯಸ್ಥರಿಗೆ ದೆಪ್ಪಡು ಮುತ್ತಾರೆ ನಮಸ್ಕಾರ. ನಮಸ್ತೆ ಬಾಲಕೃಷ್ಣನ್. ಮತ್ತೆ ಅಂಚೆನೆ ನಮ್ಮ ಅಪ್ಪಗಳ ನಮಸ್ಕಾರ. ಅಂಚೆನೆ ನವೀನ್ ಶೆಟ್ರಿಗಳ ನಮಸ್ಕಾರ. ಎನ್ನ ಮಲ್ಲ ನಮಸ್ಕಾರ ಬಲ್ಲೆ. ಅಂಚೆ ಕೇಂದ್ರ ಅಣ್ಣದಲ್ಲ ಅತ್ತು ಇಂಚೆನೆ ಬಾರಿ ಪೊರ್ಲ ಕಾರ್ಯಕ್ರಮ. ಸರಿ ನಮ್ಮ ದೆಪ್ಪಡು ಗುತ್ತಾರೆ ಕೃಷ್ಣ ಶೆಟ್ರಿ ಏನು ಗುರ್ತಿತ್ತು ಅನ್ನ ಸತ್ಯದೇವತೆ ಘಟನೆ. ನಮಸ್ತೆ ಗೊತ್ತಾನು ಸರಿ ನಿಕಲ್ನ ಒಂದು ಪಾಡು ಅಭಿಮಾನ ಪಾಡು ಮಾತಾ ಈ ಕಾರ್ಯಕ್ರಮಕ್ಕೆ ಸತ್ಯದೇವತೆ ಎಟ್ಲ ಕೂಡ ವಿಶೇಷ ನಮ್ಮ ಚಾವಡಿದ ನನಗೆ ಸುರುಕು ಸತ್ಯದೇವತೆ ಸುರುತ ಆರಾಧನೆ ಸತ್ಯದೇವತೆ ಐತ ಬಗ್ಗೆ ಬಕ್ಕ ಬರ್ಕೈತಿ ಇರ್ ಕತೆ ನಡ್ದೋಡು ಅಂತ ಯಾರು ಐಕ್ నేను ಕಾಯಿ ಪಾಕುಲು ಕೇಂದ್ರ ಬರ್ಪೇರತೆ ಜಾರದ ಜಟ್ಟಿ ಬೈದ ನಡೆಗೆ ಕೂಲೂರ ಕರ್ತು ಜನ ಕಂಡೀರು ఒక ಕಾಯಿ ಪುರೋಡಿಗೆ ಅನ್ನ ಅಂದ್ ಕೂಲೂರ ಕರ್ತುಗು ಕೊರ್ರೆ ದೈವ ಜಾರಂದ ಏನ ಕೊಡಿ ಕಟ್ಟಿದೆ ಕೊಡಿ ಕಟ್ಟಿದ್ದೀನಿ ಹೇಳಿದ ಬೊಕ್ಕ ಆಯನ ಕೆಲಸ ಹೋಗಿ ದೆಪ್ಪಂದೆ ಯಾನು ಕಾಯಿ ಕೊರ್ಪು ಜೇರಿಗ್ಲ ಬಂದು ಜಟ್ಟಿ ಬೈದೆ ಬಂದ್ಪುಂಡು ಕೊಡಿ ನುಡ ಕೊಡಿ ಟುಪ್ಪಡಿಯ ಕಡೆಯದು ಕೊಯ್ಲ ಬಂದು ಆ ಜನ ಬಂದ್ಪುಂಡು ಅವು ಸಾಧ್ಯನೇ ಹೆಚ್ಚಿ ಅಲ್ಪ ಕಲೆ ಒಂತೆ ನ್ಯಾಯ ಬೂರುಂಡು ಆ ನ್ಯಾಯ ಬೂರ್ದು ಪೋಪಿಯರು ಆಯ್ತು ನಿಕಲೆಗಿತ್ತೆ ಪಾರ್ಧನದ ಲೆಕ್ಕ ಪಂದ್ರೆ ಕತೆ ಇಟ್ಟು ಅಂಡ ಜಾರಂದ ಪಂತೆಗೆ ಒಂದು ರಾಜ್ಯೋಡಿ ಅನ್ ಕುಲ್ಲೂಜಿ ಈ ರಾಜ್ಯೋಡು ಎಂಕ್ ಸೊಂಟಗು ಸಿರಿಜ್ಜಿ ಬೊಕ್ಕ ಎಂಕ್ ಬಾಜೆಲ್ಗು ಬೊಂಡಜ್ಜಿ ಪೊದ್ದೋಲ್ಗು ಬಾರ್ದಿಕ್ಕುಜಿ ಕುರಿಕ್ ಮಂಜೋಲುಜ್ಜಿ ಯಾನ್ ಈ ರಾಜ್ಯೋಡು ಕುಲ್ಲೂಜಿ ಪಂಡದು ಅವೆ ನಮ್ಮ ಮದಿಪುಡು ಬೇತನೆ ಪೊರ್ಲುಡು ಕಟ್ಟು ಜಾರಂದ ಪುದರಂಚ ಬರ್ಪುನು ಜಾರದ ತೋಟ ಜಾರದ ಸಾನ ಜಾರದ ಚಾವಡಿ ಜಾರದ ಜತ್ತಿ ಬೈದೆ ನಂಬಿನೇ ಇರ್ದಾವ ಜಾರಂದ ಮನಿ ಬಂದ ಮಣಿಯಂದ ದೈವ ಬೋದು ಜಾರದ ಅಂದಕ್ನೆಲ್ಲ ಅಂಜ ಅಲ್ಲಿ ತೆಗೆದು ಬೊಕ್ಕ ಯಾನು ಪೋಪೆ ಮೂಲ ಕುಲ್ಲೂಜಿ ಪಂಡದೆ ಪಿದಾಡ್ನಾಗ ದಾದಾಲ್ಪನ್ ಪಂಡ ಉಲ್ಲ ಪಿದಾಡ್ನ ಕೋಲಡಿ ಹುಡ್ಜಾಡ್ನು ಪಂಚ ಜೀಟಿಗೆ ನಿತ್ಯ ಮದ್ಮೈ ಬೊಕ್ಕ ಮುಂಡೋಟ್ ಮಿತ್ತು ರುಂಡ ಯಾರಾದು ಇಂದೇಟು ಬಂಡಿಡು ಕುಲ್ಲು ಉಂಡತೆ ಆ ಪೊರ್ತುಡು ವಿಶ್ವರೂಪಡು ಬರ್ಪೇನು ಬೊಲ್ಲೆ ಕುದುರೆ ನೀರೊಂದು ದಿಗ್ವಿಜಯಡು ಸಂಚಾರ ಕುದುರೆಡು ಕುದೊಂದು ಪೋಪಿನ ಬೊಲ್ಲೆ ಕುದುರೆಡು ಕುದ್ದುದು ಸತ್ತಿಗೆ ಪತ್ತೊಂದು ಕೊಂಬು ತಂಬಡ ಬೇಡಿ ಅವು ಒಂದು ಪೂರ ಬಿರ್ದಾಬಾಲಿಟ್ಟು ಪೋಪಿನಿ ಪೋಯಿ ನಾವುಲು ದಾನೆ ಬಂಡ ಬಂಡಿ ಪೋದು ಪಿರ ಬರಡ್ಡ ಬಂಡಿನೇ ಹೋಯ್ತು ಬೈತೇರಿ ದೈವಜ್ಜೆ ಆಯನ್ಲೆ ಕಡ್ದಿನ ಆಯನ್ಲೆ ಸಾಯ್ತೇರಿ ದೈವ ಅಲ್ತರ್ದಿ ಪಿದಾರ್ದು ಮಕ್ಕಳು ಬೇ ಈ ಒಂಜಿ ರಾಜ್ಯದಾಕುಲು ಉಲ್ಲೇರತ್ತ ಐಂದಾಲು ರಾಜ್ಯ ಐಂದಾಲಿಗೆ ದಾನಿ ಮನ್ಪೆ ಅಣ್ಣ ನಿಕುಲು ಪೋಲೆ ನಿಕುಲು ದುಂಪೋಲೆ ದುಂಪೋಲೆ ಪನ್ನಗ ದುಮ್ಮು ಪೋಪೀರು ಅಕುಲು ಪೋಪಿನೇತ ಪೊರ್ಲುನ್ ತುಯ್ಯೆ ಅಕಲ್ನ ತರೆತರದ ಪೊರ್ಲುನ್ ತುಯ್ಯೆ ಜಾರಂದ ತುಯ್ಯೆ ಅಕುಲು ಪೋಯೇರು ಕುದುರೆ ಒಯ್ತೊಂದು ಪೋಯೇರು ಬೇಕೋಯ್ ಅವೆ ಮಧು ತಕುಲ ಐಕೊಂಜಿ ಕೊಡೊಂಜಿ ಪೊರ್ಲು ಕೊರ್ದ ರೈಟ್ ಬಹುಶಃ ನಮ್ಮಪ್ಪ ಇಂಚ ಬನ್ನಗ ಬಚ್ಚರೆ ಗುದ್ದರೆ ಅವೆನ್ನಪ್ಪ ಮೇರೆ ಕೊಂಬು ಗುದ್ದುನು ಬಹುಶಃ ಚದಿರದ ಚಕ್ಯದ ಕಲ್ಲದ ತನಮಜ್ಜೋಡು ಐಕ್ಯತನಾಯ ಸಮಯನು ಕಾತೊಂಡ ಜಾರದ ಜತ್ತಿ ಬೈದನ ತಂಗಡಿ ಅಬ್ಬು ಬೈದಿದಿ ಕೋಲು ಮರವಾಯಿ ಗೋರೆ ಬರ್ಪುಂಚೊತ್ತನ ಪೊರ್ತು
ತನ್ನ ತಗೆಕೊಂದು ಬಚ್ಚಿರ ಗುದ್ದರೆ ಆವು ಪಂಡು ಪೆಚ್ಚು ತನ್ನ ನಿರ್ಣಯ ಹಿಡಿದು ಪತ್ತೊಂದು ಬರ್ತದೆ ನಮ್ಮ ಒಂಚೂರು ನಿಜವಾದ್ಲ ಪಾರ್ದನ ಸತ್ಯ ಮೂಲ ಪಾರ್ದನೇ ಸತ್ಯ ನಮ್ಮ ಪುರ್ಲು ಕೇಂದ್ರ ಬದಲು ಅಂತ ಬದಲಾವಣೆ ನಮ್ಮ ಮಲ್ತದ ಮಂಜೋಲ್ ಗುದ್ದಾರಂದಲ ಮರಿಪು ಸರಿ ಆಯ್ತಾ ನೋಡ್ರು ಕೊಡಂಜಿ ಕೇಂದ್ರ ಭಾಸ್ಕರ್ ಬಿಶೆಟ್ರು ಜುಮಾದಿನ ಕತೆ ಎರೆಗ್ಲ ಸರಿ ಗೊತ್ತು ಸಿಂಧಕ್ಕ ಗೊತ್ತಿಂದ್ರ ಬಂದ್ಲೆಂದು ಒಂಜಿ ಭಾಸ್ಕರಣ್ಯ ಬಂದು ಕೇಂದ್ರ ಭಾಸ್ಕರ್ ಶೆಟ್ರು ಆಯ್ತಾ ನೋಡು ಸುದೇಶ್ ಅಂಚನ್ ಗುತ್ತುದ ಸಾನೋಡು ನಡಪುನ ನೇಮೋಡು ಮಧು ಪನ್ಪಿನ ಕುಲು ಚೇರಡು ಕುಲುದು ರಾಜ್ಯಂದಯ ವಾಂಡಲ ಕಾರ್ದ ಮಿತ್ತು ಕಾರ್ ಪಾಡ್ದು ಕುಲುನ ಮಸ್ತ್ ಬೇಜಾರಾಪುಂಡು ನಮ್ಮ ದೈವ ಪಂಡ ದೇವರನಂಚ ನಂಬುವ ಅಂಡ ಒಂದು ಪುರ ಸರಿಯಾ ಅಂದ ಅರ್ನ ಪ್ರಶ್ನೆ ಬಹುಶಃ ಆಯ್ತವ ಗೆಟ್ ಕೇನುವ ಅಂಚನೆ ಗುಳಿಗ ದೈವಗು ಐತವೇನ ಗಣ ಪನ್ಪಿನ ಉಂಡೆ ಎಂದು ಕುಡಂಜಿ ಪ್ರಶ್ನೆಯನ್ನು ಚರಣ್ ರಾಜ್ ಪೂಜಾರ್ಲಿ ಕೇಂದ್ರ ಆಯ್ತಾ ಪೂರ ಪ್ರಶ್ನೆಗೆ ಉತ್ತರಕ್ಕೆ ಒಂಚೂರು ಕೊಡ್ತಿರ್ದು ಮತ್ತು
ಆಸ್ಪತ್ರೆ ಅಂಚನೆ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಅರ್ಪಣೆ ಮಲ್ಪನಂಚಿತ್ತಿನ ದೈವದ ಕಲತ ಇನ್ನಿತ ಈ ಸಂಚಿಕೆ ನಿಕಲಿನ ಕೊಟ್ಟರ ಮೋಕೆಡು ಎದುಗುನೊಂದಲೆ ಬಂದಲೆ ದೈವದ ಕಲತ ಬೇತೆ ಬೇತೆ ವಿಚಾರಗಳನ್ನು ದುಂಬುಡ್ದಿ ಒಂದು ನಮ್ಮ ಪಾತ್ರಕತೆ ಮಲ್ತಂದಲ್ಲ ಇನಿ ಪಾಡ್ದನದ ಸಿರಿತುಪ್ಪೆ ಸಿಂಧು ಗುಜರನ್ ನಮ್ಮೊಟ್ಟುಗುಲ್ಲೇರು ಅರಡಲ ಪಾತ್ರಕತೆ ಮಲ್ಪು ಅಂಚನೆ ವಿಶೇಷವಾದ ದೈವದ ಮದಿಪದ ಬಗೆಟ್ ಬೋಡ್ತಿನಾತ್ ಮಾಹಿತಿ ಪುನಂಚಿತ್ತಿನ ದೈವದ ಆಚಾರ ವಿಚಾರದ ಬಗೆಟ್ ಮಾಹಿತಿ ಪುನಂಚಿತ್ತಿನ ಕಿಶೋರ್ ಶೆಟ್ರುಲ್ಲೇರು ಕಿಶೋರ್ ಕೆಲವು ವಿಚಾರ ನೆರೆದು ನಮ್ಮ ಪಾತ್ರಕತೆ ಮಲ್ದ ವಿಶೇಷವಾದ ಮರ್ದು ಬಾಡ್ನ ಬಗೆಟ್ ಎಟ್ಟು ಗೊಂದಲಲು ಬೈದನು ಕೆಲವು ಪ್ರಶ್ನೆలు ಬೈದನು ಬಂತು ಇತ್ತೆ ಈ ಮರ್ದ ಪಾಡ್ನೆತ್ತ ಬಗ್ಗೆ ಮರಣವರ ಕತ್ತಲ್ ಸರ್ಲೇನ ಪಂಡ ಒಂದು ಗೆಂಡೋಡು ನಡಪುಣಲ್ ಕಾಪುಣು ಬಂದ ಐಕ್ ವಿರೋಧಲು ಅವು ಸಮಾಜ 100 ಜನವೇನು ಇಂಕುಲ್ ಪನ್ಯ ಸರಿಯಿಂದ ಪಂಡ್ಯಾಡ ಒಂಜಿ 2-3 ಜನ ಮೊಕಲೆ ತಪ್ಪು ಒಂದು ಪಂಪಿನಾಕುಲು ದೇ ಪಂಡ ಕಸುಬುದಾರ ನಾಕುಲು ಎನ್ನ ಒಂಜಿ ಪಾತೆರ ನವೀನನ್ನ ಮರ್ದ ಪಾಡ್ದೆ ಪಂದು ಊರಿ ಪನ್ಪೆ ಬಲ್ಮೆದೆ ಯಾನು ಮಾತಿರನ್ನ ಪನ್ಪುಚ್ ಒಂದು ಸ್ಪಷ್ಟ ಎನ್ನ ಮಾತ ಬಲ್ಮೆದಕ್ಲು ಆಲಂದು ಯಾನ ಪನ್ಪುಚ್ ಈ ಪುದುವಲ್ ನಕುಲು ಪರೆವ ಮಲಮಲ್ಲ ಬೇತೆ ಬೇತೆ ಬಟರ್ ನಕುಲು ಪರೆವ ಬೇತೆ ಬೇತೆ ಜಾತಿ ಇಡ್ಲೆ ಬಲ್ ಮೇದಕುಲು ಉಲ್ಲೇರು ಮಾತಿರನ್ನ ಆಲಂದು ಪಂಡ್ರ ಸಾಧ್ಯಜಿ ಕೆಲವೆರ್ನ ನೇರ ನಿಷ್ಠೆ ಸತ್ಯುಡು ಪನ್ಪಿನ ಬಲ್ ಮೇದಕುಲು ಉಲ್ಲೇರು ಪಲಿಪುಂಡು ಖಂಡಿತ ಐಟ್ ಮಸ್ತ್ ಜನ ಎಡ್ಡೆ ನಕುಲು ಉಲ್ಲೇರು ಐಕ್ ಮಸ್ತ್ ಉದಾಹರಣೆ ಕೊರಳಿ ನಮ್ಮಲ್ಲ ಅಕಲ್ನ ಒಂಜಿ ಅಭಿಮಾನಿ ಅದು ಪರ್ಯಾವ ಮಸ್ತ್ ಬಲ್ ಮೇದ ಅಕಲ್ನ ಪೂರ ಅಭಿಮಾನಿಲಿ ಯಾನ್ಲ ಅಂತೆ ಅಂಡ್ ಈ ಮರ್ದದ ವಿಷಯ ಬಂದಾಗ ಎನ್ನ ವಿರೋಧ ಉಂಡು ದೇಗ ಪನ್ಪುಣಂದಾಂಡ ಸ್ಪಷ್ಟವಾದಿ ಅನ್ ಪನ್ಪೆ ಒರಿ ಪೋಯಿ ಮರ್ದ ಪಾರ್ದೆ ಅಂತ ಪಂಟೆ ಅಪ್ಪೆ ಮಗನಲ್ಲಿ ತೊಂದು ಪೋಂಡ ಒಂದು ಸರಿ ಆಲೋಚನೆ ಮಲ್ಪನ ಸಮಾಜ ಒಂಜಿ ಆಲಾಪಿನ ಒಂಜಿ ಸ್ಥಿತಿ ಬೈದಿಂಡೆ ಅಪ್ಪೆ ಮಗನಲ್ಲಿ ತೊಂದು ಪೋಣಂದಾಂಡ ಅಪ್ಪೆಡೆ ಈ ಬಲ್ಮೆದೆ ಪನ್ಪಿನಿ ಬೊಡಿದಿ ಮರ್ದ ಪಾರ್ದೋಲು ಬಂದ ಬೊಡಿದಿ ಮಗನಲ್ಲಿ ತೊಂದು ಬೊಡಿದಿ ಕಂಡನಲ್ಲಿ ತೊಂದು ಪೋಂಡ ಬಲ್ಮೆದೆ ಪನ್ಪಿನಿ ಅಪ್ಪೆ ಮರ್ದು ಪಾರ್ದೋಲು ಬಂತು ಒಂದು ಎಡ್ಡೆ ಸಂಬಂಧ ಗೊಂಜಿ ಕೊಲ್ಕೆ ಅಪ್ಪೆ ಮಗನ ಸಂಬಂಧ ಆಲಾಂಡ್ ಕಣನೆ ಬೊಡದಿನ ಸಂಬಂಧ ಆಲಾಂಡ್ ದೋಸ್ತಿ ಕತ್ತೆತ್ತು ಪೋಣ ಯಾನ ನವೀನನ್ನ ನೊಟ್ಟು ಪೋಯ ಅಂದಾಂಡ ನವೀನನ್ನ ನೊಟ್ಟಿಗೆ ಇತ್ತೆ ಅಂದಾಂಡ ಎನ್ನ ಅಮ್ಮ ಎನ್ನ ಮರ್ದ ಬಲ್ಮೆದೇನೆಲ್ಲ ತೊಂಬೋಂಡ ಮೇರ್ನೊಟ್ಟಿಗೆ ಇತ್ತಿನೇನೆ ಉರಿ ಪಾಡ್ದೆ ಬಂದು ಎನ್ನ ಅಮ್ಮಗೆ ಸಂಶಯ ಎನ್ನೊಟ್ಟು ಪುಣ್ಣ ನವೀನ ಆಯ್ನೆ ಪಾಡ್ದೆ ಬಂದು ಆಂಡೆ ಈರಿಯನ್ನ ಇಲ್ಲ ಬಣ್ಣಗೆ ಎನ್ನ ಅಪ್ಪನ ಮೋನೆ ತಿರುಗಾರೆ ಕೈದಾಂಡೆ ಪೋಪಿನ ಆಂಡೆ ಅವು ಬುಡ್ದು ಕಣನೆ ಬಡಿದಿ ಒಟ್ಟುಗು ಕೇಂದ್ರ ಪೋಯಂದಾಂಡ ನಿನ್ನ ಕಣ್ಣನ ಇಲ್ಲದ ಕುಲ್ಪಾರ್ದೇರು ನಿನ್ನ ಅಪ್ಪನ ಇಲ್ಲದ ಕುಲ್ಪಾರ್ದೇರು ಇಂಚಿತ್ತನ ದ್ವಂದ್ವ ನಿಲ್ಲಕಂತ ಸಮಾಜನ ಪುಡಪುಣಂಚಿತ್ತನ ಕೆಲಸ ಅವತ್ತ ಒಂದು ಇತ್ತದ ಜವನೇರು ಈ ಪ್ರೀತಿ ಪ್ರೇಮೋಗಿನ ಬೂರಿಯರ ಅಕ್ಲೊಂಜಿ ಪೊಣ್ಣನ ಪ್ರೀತಿ ಸಾವೊಂದುಲ್ಲೇರು ಅಪ್ಪೆ ಮಗನ್ಲೆ ತೋಪುಣು ಬಲ್ಮೆದೆ ಬನ್ಪೆ ಆಯ್ ಪುಣ್ಯ ಪಾರ್ದಿನಿ ಬಂದ ಆಂಡೆ ಮರ್ದ ಪೂರ ದೆಪ್ಪೈರು ಬೊಕ್ಕಲಾಯ ಅಲಿನೇ ಮದ್ಮೆ ಅದು ಬತ್ತಿನ ಸತಿಗೆ ಅಪ್ಪೆನ ಶುರು ಆಪುಣು ಮೂಲ ಮರ್ದಬಾರ್ದು ಮರ್ದಬಾರ್ದೆ ಮೇಲು ಇಂಚಿತ್ತಿನ ಸಂಬಂಧನು ಆಲು ಮಲ್ಪುನು ಅಂಚಿತ್ತಿನ ಕೆಲಸನು ಈ ಬಲ್ಮೆದಕುಲು ಏರು ಮಲ್ಪುರ ಅಕಲೆಗೆ ಏನು ಪನ್ಪಿನಿ ಒಂದು ಸುಳ್ಳು ಖಂಡಿತ ಹಲೋ ಹಲೋ ನಮಸ್ಕಾರ ಏರಣ್ಣಂದು ಯಾನು ಸತೀಶ್ ಪಂಡ್ ಕತಾರ್ ಪಾತಿರ್ಲ ಕತಾರ್ ಇರ್ದು ನಾನು ಕತಾರ್ ಬಾರಿ ಖುಷಿ ಅಣ್ಣ ಬಾರಿ ದೂರ ಲೆಪ್ಪಗೊಂಡಲ್ಲ ಪಲ್ಲೆ ಪಾತಿರ್ಲ ಅಣ್ಣ ಪಂಡ ಎಂಕ್ಲೆಲ್ಲ ದೈವ ಕೋಲ ಆಂಡು ಇಲ್ಲಾಡು ಎಂಕ್ಲು ಬಾರಿ ಬಂಗೋಡು ಕೋಲ ಪಂಡ ಅದಕ್ಕೆ ಸಂಪರಳ ಬಾರಿ ಕಮ್ಮಿ 3-4 ವರ್ಷ ಹೊಡ್ದು ಬಾರಿ ಬಂಗೋಡು ಊರು ಬರ್ತದೆ ಯಾನು ಮೂರು ಬಾರಿ ಬಂಗೋಡು ಇಪ್ಪನ ಕಾಲೊಳಗೆ ಸಡಕೆ ಬಂದು ಕೋಲ ಮಲ್ತಿಲ್ಲ ಎಂಕ್ಲು ಇಲ್ಲಾಡು ಸರಿ ಅಣ್ಣ ಆತಗ ಮದಿಪುದಾರಗಳ ಇನ್ನು ಮಾರನಾಡು ಮೂಡದಿದ್ರಿ ಗೊತ್ತಾಣ ಮಾರನಾಡ ಗೊತ್ತುಂಡಕ್ಕೆ ಅದಂತ ಮಧ್ಯಸ್ಥರು ಮಧ್ಯಸ್ಥರನ್ನ ಪಂಡ ಬಂಡೇರು ದಿನ ಕೇಂದ್ರ ಪೋಪತ್ತೆ ಕೋಲಗು ಅದನ್ನು ಬಂದರೆ ಮದಿಪಾಲ 6ನೇ ಆವಡು 6 ಆವಡು ಪಂಡಿತ ಕೂತಗು ನಂಬುದಿಲ್ಲ ಆರೆ ಆವಡು ಬಂದರೆ ಇಂಗ್ಲ ಎಷ್ಟೆಜ್ಜ ಅಂಡು ಆರ್ನ ಅದಕ್ಕ ಆಂಡಲ ಇಲ್ಲದಕ್ಕಲು ಅಮ್ಮಲಕ್ಕಲು ಪಪ್ಪಲಕ್ಕಲು ಪಂಡೇರು ಪಂಡಾರೆ 6 ವರ್ಷೇರು ಇಲ್ಲಾಡು ಪುರ ಆಂಡ ಈ ಕೇಂತಿಪಿನ ಪ್ರಶ್ನೆ ಕೇಂತಿಪಿನ ಕೊಡ್ತಿರುಂಡತ್ತೆ ಫಸ್ಟ್ ನಾವು ಒಂಜಿ ಫಸ್ಟ್ ಒಂದು ಸಿಂಗಾರ ಕೊಡ್ತು ಬರ್ಪುಳ ಗಂಗರ ದೇಶಕ್ಕೆ ಅದಕ್ಕನೆ ಕಟ್ಟುತ್ತು ಬೈತೀನಿ ಕಟ್ಟುತ್ತು ಬೈತಿನ ನೇರ ಮತ್ತೆ ಸೇರಿಕೊಂಡ್ರೆ ಸರಿ ಉಂಟು ಬಂದ್ರೆ ನಾನು ಆರ್ನ ಬರೀಟೇ ಉಂಟು ಒಂದು ಸಿಂಗಾರ ಮಾತ್ರ ಡಬಲ್ ಸಿಂಗಾರ ಜಾನ್ ಅದು ಸರಿ ಉಂಟು ಬಂದೇರು 5 ಪಕ್ಕ ಲಾಸ್ಟ್ ಅದು ಒಂಜೆ ಸಿಂಗಾರ ಒಪ್ಪೋಡದೆ ಎಡ್ಡೆ ಬಣ್ಣ ಒಂಜೆ ಐಟು ಐಟ್ ರಡ್ಡಿ ಇತ್ತಿನ ಕೈಟ್ ರಡ್ಡಿ ಇತ್ತಿನ ಕಟ್ಟದಿತ್ತಿನ ಅಂಜನಾ ಸರಿ ಕಟ್ಟು ರಾಶಿ ಬಂದಿರ ಸರಿ ಉಂಟು ಬಂದಿರು ಲಾಸ್ಟ್ ಫಿಂಗರ್ ಲಾಸ್ಟ್ ಸೇಂತು ಪಿನ ಬರ್ತುಡು ಮಾತ ದೈವಡ ಫಿಂಗರ ಉಂಡು ಕೈಟ್ ಫಿಂಗರ ಬೋಡೈನಾಥ ಉಂಡು ದೈವಡ ಮೇರಿ ಫಿಂಗರ ಹೊಡ್ತು ಲೆಕ್ಕ ಕೊರ್ಪುನು ದೈವಗು ಅವೇ ಫಿಂಗರ್ ದೈವ ಇದನ್ನ ಬಟ್ಟಾಲು ಬಂದು ಮಧ್ಯದ ಬಟ್ಟಾಲು ಬಂದು ಮೇರೆ ಕೊರ್ಪುನು ಆರೆ ಇಂಕಲ ಬಟ್ಟಾಲು ಬಂದು
ಒಂದು ಸರಿ ಆಚೆ ಸರಿ ಐಕತ್ತೆ ಮಧ್ಯಸ್ಥರೆಲ್ಲರೂ ಅಂಜನೆ ಬೋಡ್ತಿನಾಥ ಅನುಭವ ಸಿಂಧು ಅಮ್ಮಲ್ಲಿ ರಾಫಲ್ಲೆ ಯಾನ್ 500 ರೂಪಾಯಿ ಕಮ್ಮಿ ಬರ್ಯಾರೆ ಫೋನಾಗ 3000 ರೂಪಾಯಿ ಒಂದಿರಾರು ಕರ್ತದೆ ಯಾರು ಒಂದು 500 ರೂಪಾಯಿ ಕಮ್ಮಿ ಅಂದ್ರೆ ನಿಗ್ಲೆ ಬರ್ತದೆ ಬೋರ್ಡ್ರನ್ನೇ ಓಡಿಸಿದ್ದು ಅದು ಸೀಟು ಬೈ ಈಗ ಯಾನ್ ಬೊಕ್ಕಲ್ಲ ಎತ್ತದು ಕೂಡ 500 ರೂಪಾಯಿ ಪಾಡ್ದು ಕೊರಿಯ ಒಂದು ನಲ್ಕದಾಯನೇ ಬಂದೆ ಒಂದು ಈ ರೀತಿ ಮಾಡ್ಕೊಂಡು ಸರಿ ಆಗ್ತದೆ ಮಧ್ಯಸ್ಥರ ಖರ್ಚು ಮಾಡ್ಕೊಂಡ್ರಿ ಖಂಡಿತ ಅಂಚೆ ಏರ್ಲ ಮಲ್ಪರೆ ಬಲ್ಲಿ ವೈಯಕ್ತಿಕದ ಎನ್ನ ಅಭಿಪ್ರಾಯಕ್ಕೆ ಮಧ್ಯಸ್ಥರೇ ಪಂಪಿರುತ್ತಾರೆ ಅರೆ ನಿಜವಾದ್ಲ ಏರು ಮದುತ್ತಾರೆ ಇತ್ತೇನ ಆಯ ಮಲ್ದಿನ ಸ್ಪಷ್ಟವಾದ ತಪ್ಪು ಬೊಕ್ಕೊಂಜಿ ಪಿಂಗಾರದ ವಿಷಯ ಬರ್ತೇನೆ ನಾನು ಒಂಜಿ ದೈವ ಪಿಂಗಾರ ಕೊರ್ಪಿನ ಕೊಂಚ ಕಟ್ಟುಪಾಡ್ಲೆ ಉಂಟು ಪಿಂಗಾರ ಉಂಡು ಪಂದ ಗಡಿ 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 ಕೊರ್ಪಿನತ್ತೆ ಪಿಂಗಾರ ಕೊರಡು ನಾಂಡ ಲೈಕ್ ಸಂಪ್ರದಾಯ ಉಂಡು ಐಕೆ ಇಂಚಿತ್ತನೆ ಪೊರ್ತು ಪಂದುಂಡು ಆ ಪೊರ್ತು ಡೈ ಕೊರಡು ಅವಿನಿ ಮದುತಕುಲು ಮಸ್ತ್ ಜನ ಉಳ್ಳೇರು ಅಂಚ ಮಲ್ಪುನಾಕುಲು ಉಂಜೆನೆ ತಿರ್ತಪಾಡ್ನು ಸರಿ ಉಂಡು ಬನ್ಪಿನಿ ಇಟ್ಟು ಚರ್ಚೆ ಬೋಡುಂದಾಂಡ ರಡ್ಡಿನ ತೋಪವನು ಉಂಜೆನ್ ಕೈಟ್ ಪತ್ತೊನ್ನು ಉಂದೇನೆ ಇತ್ತೆ ಈ ದರ್ಶನದ ಕುಲ್ಲ ಮಲ್ತೊಂದುಲ್ಲೇರು ಉಂಜೆನೆ ಕೈಟ್ ಪತ್ತೊನ್ನು ಎಂಡ ಒಂಜಿ ಲೆಕ್ಕ ಬೇತೇನು ಒಂಜಿ ಲೆಕ್ಕ ಮೂಲುಂಡು ಬನ್ಪಿನಿ ಅವಳು ರಡ್ಡು ಬತ್ತನಂದಾಂಡ ಉಂಜಿ ಮೂಲುಂಡು ಬನ್ಪಿನಿ ಅವಳು ಉಂಜಿ ಬತ್ತನಂದಾಂಡ ಮೂಲು ಒಂಜಿ ಉಂಡು ಒಂದು ತಪ್ಪು ಇಂಚಿನ ಆರೆ ಬಲ್ಲಿ ದೈವಾಲಯಡು ಐತೆ ಮರ್ದದ ವಿಚಾರ ಯಾಕರ್ದ ಅವೇನು ಪೂರ್ತಿ ಮುಗಿಪುಗ ಖಂಡಿತ ಐದು ಪಕ್ಕ ಇಂಚ ಆಂಡೆ ಮರ್ದ ಪೂರ್ಣ ಎನ್ನ ಒಂಜೈಕ್ ಮುಕ್ತಾಯದ ಚುಕ್ಕಿನ ದಿಕ್ಕ ನಮ್ಮ ಒರಿ ಮರ್ದ ಪಾಡು ಎನ್ನಾಂಡ ಆಯ್ ಪಾಡು నుంచిತ್ತಿನ ಮರ್ದು ಒಂದು ಪನೋಡು ರಡ್ನಿ ಆಯ್ ನಿಖರವಾದ ಪನ್ಪೆಂದಾಂಡ ಇರೆಗ್ ಮರ್ದ ಬೂಡ್ದು ದೆಪ್ಪ ಉಡೊಂದು ಪನ್ಪೆಂದಾಂಡ ಆಯ್ ಪನೋಡು ಇಂಚಿನ ದಿಂತಾನಿ ಇಂಚಿ ನೆಟ್ಟು ಇಂಚಿನ ವ್ಯಕ್ತಿ ಮರ್ದ ಪಾರ್ದೆ ಈತು ವರ್ಷ ಆಂಡ್ ಪನ್ಪನೋಡು ಅವು ಪಂಪಿನ ಕುಲು ಉಳ್ಳೇರು ಬಹುಶಃ ಆ ಸತ್ಯನ ಸುಲಭ ಐತೆ ಇದು ಮೂಜಿ ವರ್ಷದ ದುಂಪಾಡ್ತೀನಿ ಐಟು ರೋಮ ಬಿಟ್ಟು ಪನ್ನಿ ನಂಬಿಕೆ ದಂದೇಟ ಏತು ನಂಬ ಇಡ್ಲಿಡು ಬಾರ್ದಿನ ಕೋರಿದ ಮಾಸೋಡು ಬಾರ್ದಿನ ಕೊಡಂಜ ಪನ್ನಿನ ಕುಲು ಉಳ್ಳೇರು ಈತ ವಿಜ್ಞಾನ ದುಂಪೋದ್ಲ ಇರ ಒಂದು 5 ವರ್ಷ ಇಡ್ಲಿದ ತುಂಡು ಬಂಜಿಡು ಒರಿಯೋನು ಬಂಡಿ ಇರ ನಂಬರ ನಂಬಿಕೆದ ಮಿತ್ತು ಬನ್ನಿ ಕೂಡ ಅದೇ ನಂಬಿಕೆ ನಾನು ಒಪ್ಪುವೆ ಯಾನ್ಲ ಒಂಜಿ ಧರ್ಮದ ಬಗ್ಗೆ ಹಿಂದೂ ಧರ್ಮ ಯಾನ ನಂಬಿಕೆನ ಒಪ್ಪುವೆ ಆಂಡ ಈ ಸಮಾಜನು ಈ ಸಂಬಂಧನ ಪುಡಪ್ಪು ನಂಚುತ್ತನ ಕೆಲಸ ಮುಕ್ಕುಲ್ ದಯಮಲ್ಪ ನಂಬಿಕೆ ಬೇತೆ ಯಾನ್ ಮರ್ದ ಪಾಡ್ನಾಗ ಆಗಿ ನಂಬಿಕೆ ಉಂಡು ಇಂಕ್ ಮರ್ದುಂಡು ಬಂದ ದೆಪ್ಪಾಡಿ ಎನ್ನೈಕ್ ವಿರೋಧ ಇಜ್ಜಿ ಅಂಡ್ ಈ ಬಲ್ಮೆದಕುಲು ಈ ಸಂಬಂಧ ನಾಲ್ ಮಲ್ಪುನ ಕೆಲಸ ಒಂದೇ ಮಲ್ಪುನ ಅಯ್ಯ ಪನಡೆ ಇರೇ ಮರ್ದ ಬುಡ್ದು ದೆಪ್ಪೌಡು ಎದುರ್ದಾಗ ಏನು ಏರ್ ಪಾಡ್ದಿನಿಂದ ಅವು ಇಂಕ್ ಪನಿಯಾರ ಆಪುಜಿ ಯಾನ್ ಪನ್ಪುಜಿ ಎನ್ನ ವೃತ್ತಿಡಿ ಯಾನ ಪನ್ರೇನ್ ಇಜ್ಜಿ ಯಾನ್ ಪನ್ಪುಜಿ ಇರೆಗೆ ನಂಬಿಕೆ ಎತ್ತಂಡಿ ಇರ್ ದೆಪ್ಪಾಲೆಂದ ಪಂದ ಕಡಪ್ರಾಡ್ ಆಯ್ ಇತ್ತಂಡ ದೆಪ್ಪ ಹೊಡಿ ಇಜ್ಜಿಡ ಬುಡಾಡಿ ಆಂಡ ನಿಕ್ ಬುಡೇದಿ ಪಾಡ್ದೆ ಅಪ್ಪೆ ಪಾಡ್ದೆ ಸಂಬಂಧ ದಕ್ಕಲು ಪಾಡ್ದೆ ಅವಿನ ಸಂಬಂಧನ ಹಾಲು ಮಲ್ತದೆ ಪುಡಪ್ಪು నుంచిತ್ತನ ಕೆಲಸ ದೋಸ್ತಿ ಕತೆ ಆಲಾಪಿ నుంచిತ್ತನ ಕೆಲಸ ಒಂದು ಪೂರ ಮಲ್ತೆ ಎನ್ನ ಈನ ಪಣ್ಣಾಗ ಒರಿ ಮರ್ದ ಪಾಡು ಎನ್ನಾಂಡ ಆಯ್ ನಿಖರವಾದ ಪನೋಡು ಆಯನೇ ಅವಿನ ದೆತ್ತು ಕೊರ್ನೇನೆ ಅವಿನ ಬೂರುಂಡ ಇಡ್ಲಿಡಿ ಅತ್ತ ಬುಡ್ಜಿ ಕೋಬಿ ಮಂಚೂರಿ ಯಾವ ಒಂದು ಈನೆಟ್ಟು ಬರ್ಪುಂಡ ಅವೇನೆ ಕೊನಿಯರೆ ಕೊರೋಡಿ ಎನ್ನ ಕೈಟ್ ಪರೀಕ್ಷೆ ಮಲ್ಪರೆ ಆಯ ಪಂತಿನ ಸಮಯಡವು ಅನ್ನಂದಾಂಡ ಯಾನ್ ಆನಿ ಒಪ್ಪುವೆ ಈ ಮರ್ದ ಪನ್ಪಿನ ಉಂಡು ಪನ್ ಐಕೇರ್ಲ ತಯಾರುಲ್ಲೇಡ ನಮ್ಮ ಟಿವಿದ ಚಾನಲ್ಗೆ ಏರ್ಲ ಫೋನ್ ಮಲ್ಪಡಿ ಯಾನ್ ಬರ್ಪೆ ಸರಿ ಆಯ್ತಾ ನೋಡಿ ಪವನ್ ಎಸ್ಕೋಟೆ ಅಂದ್ರೆಂದರೆ ದೈವಲು ನುಡಿ ಕೊರ್ಪಿನಂಚಿತ್ತಿನ ಪೊರ್ತುಡು ಬಚ್ಚಿರೆ ಅಗ್ಗಿ ಒಂದು ನುಡಿ ಕೊರ್ಪಿನ ಸರಿಯಾ ಅಕ್ಕ ಈರ್ಪೊಂಡೆಕ್ ಹೊಸ ಬೋಡ್ತಿನ ಅನುಭವ ಎತ್ತಿನಾರು ಬಚ್ಚಿರೆ ಅಗ್ಗಿ ಅಂದ ಬಚ್ಚಿರೆ ಹೆಚ್ಚಿನ ಕಡೆ ಇಟ್ಟು ನುಡಿ ಕೊರ್ಪಿನ ಪಾತ್ಯರ್ನಾಗ ಬಚ್ಚಿರೆ ಅಗ್ಗಿರ ಬಲ್ಲಿ ಇತ್ತೆ ಅನ್ನ ಬಚ್ಚೆ ತಿನ್ಪೆ ಅನ್ನತೆ ಗೆತ್ತದಿ ಇದು ಐತೆ ಅಂಜ ಪಾತ್ಯ ಕಿಶೋರನ ಇದು ದುಂಬುದ ಪ್ರಾಯದ ಕುಳಿಯರ ನೇಮ ಕಟ್ಟೊಂದಿದ್ದಾರ ಅಕ್ಕುಲು ಈ ಅಭ್ಯಾಸ ಇರ್ತಾರೆ ಮಾತ ಸಮಾಜ ಒಟ್ಲ ಮೂಜಿ ಪಂಗಡೊಟ್ಲ ಅಕ್ಕುಲು ಬಚ್ಚಿರ ತಿನ್ನೊಂದು ನುಡಿ ಕೊರೊಂದಿದ್ದಾರೆ ಅವು ಇಟ್ಟು ದಾದ ವಿಚಾರ ಪನ್ನಾಗ ಈ ಪಾತ್ಯರ್ನಾಗ ಸ್ವರಟ್ಟ ಬದಲಾವಣೆ ಅತ್ತಂದೆ ಬಾಯಿ ಕಟ್ಟುನು ಅತ್ತ ಒಂದು ಅಕಲೆಗೆ ಸ್ವರ ಬರಂದೆ ಪೋಪಿನಿ ಒಂದಕ್ಕೆ ಪೂರ ಈ ಬಚ್ಚಿರ ಒಂಜಿ ಮರ್ದದಲ್ ಕೈತನು ಆ ಬಚ್ಚಿರ ತಿಂದ ಸ್ಪಷ್ಟ ವಾಯಿಂಚಿತ್ತನ ಉಚ್ಚಾರಗಳು ಬರೋದಿತ್ತ ಅಂಡ್ ಇತ್ತೆದ ಬದಲಾವಣೆ ಪೂರ ಹೆಚ್ಚಿನ ನೇಮ ಕಟ್ಟು ನಕಲೆನ್ ತುಲಿ 10th ಆತಿನಕಲು PUC ಡಿಗ್ರಿ ಆತಿನಕಲು ಎಜುಕೇಟೆಡ್ ಅಕಲಿಗೆ ಈ ಆಲಭ್ಯಾಸ ಇಜ್ಜಿ ಅಕ್ಕುಲು ಬಚ್ಚಿರ ತಿನ್ಪಿನವಾಡು ಉಬ್ಬಿನವಾಡು ತಿನ್ನೆರಡಲ್ಲ ಅಕ್ಕುಲು ಸುರು 5 ಬೊಕ್ಕ ದೈವದ ಏರು ಒಂದು ನಮ್ಮ ಗಗ್ಗರ ಪತ್ವೇನ 5 ಬೊಕ್ಕ ಸಂಪೂರ್ಣವಾದವೇನು ಉಂತಾದೆ ಇತ್ತದ ದೈವಾರಾಧನೆ ಬಾರಿ ಖುಷಿ ಕೊರ್ಪುನು ದೇಪನ್ನ ಪರ್ಪಿನಲ ಈ ಗಂಗಸರ ಪರದ ಕೋಲ ಕಟ್ಟುನಲ್ಲ ಸಂಪೂರ್ಣವಾದ ಬಂದ ಒಂದು ಆಲಭ್ಯಾಸನು ಸಂಪೂರ್ಣವಾದ ಕೈದ ಮಲ್ತು ಕೋಲ ಕಟ್ಟೊಂದಿಲ್ಲ ಒಂಜಿ ಖುಷಿ ಬೊಕ್ಕ ಬೊಕ್ಕೊಂಜಿ ವಿಷಯ ಏನ ಪನ್ನಾಗ ಈ ಮರ್ದದೆಟ್ಟು ದುಂಬುದ ತುಲೆ ಇತ್ತೆ ಇತ್ತೆದ ಅಕ್ಕುಲು ಕೋಲ ಕಟ್ಟುನ ಅಕ್ಕುಲು ಅಕ್ಕುಲು ಏರು ತಿರಿದೇರ
ಅಕುಲು ಖಂಡಿತ ಬದಲ ಬಂದ್ಬಿಟ್ಟಿರಿ ಇರೇ ಮರ್ದು ಬುಡ್ದನ್ ಬಂತು ಪಂಡ್ರೆ ಲೆವೆಲ್ ದೈವಪ್ಪನಾಗ ಎನ್ನೊಂದು ಕ್ವಶನ್ ಇಲ್ಲಿ ಅಡಿತಿನ ನಂಬುವೆ ಈ ರೀತಿ ಒಂಜಿ ಬಪ್ಪನಾರ್ದ ಅಪ್ಪನ ಬಾರಿ ಮಲ್ಲ ಭಕ್ತಿ ಈರೆ ದಿನೋಲ ಪೋಪರ್ ದೇವರೇ ಕೈ ಮುಗ್ಗುವರೆ ಇರೋ ಗೊರಿ ಮರ್ದ ಪಣ್ಣ ನಾನು ಅಂಚೆಂಡ ದೇವರ ಪೊಕ್ಕಡೆ ಈರ ಇಲ್ಲಡಿ ಜುಮದಿನ್ ನಂಬರ್ ಕೋರ್ದ ಬುಣ್ ನಂಬರ್ ಒರಿ ಸಾಮಾನ್ಯ ಮನುಷ್ಯರಿಗೆ ಮರ್ದ ಪಾಡುವೆ ಅಂದ ಜುಮದಿ ಕೋರ್ದ ಬೋಲಿ ಅಂಚೆಂಡ ಜುಮದಿರ್ದು ಮಿತ್ತಿ ಮರ್ದ ಅವು ಪ್ರಶ್ನೆ ಅವು ಪ್ರಶ್ನೆ ಅಂಚೆಂಡ ಆ ನಂಬಿಕೆ ಇಂಚಿನ ನಮಕ್ ನಂಬಿಕೆ ಬೋಡು ಮೂಲ ನಂಬಿಕೆಡು ನಮ್ಮ ಒಪ್ಪೋಡು ಮೂಢ ನಂಬಿಕೆಡು ಪರವಲ್ಲಿ ನಾವೇ ಖಂಡಿತ ನೆತ್ತ ಬಗ್ಗೆ ಕೊಡಲ್ಲ ಪಾತ್ರ ಕಥೆ ಅನ್ಬೇಕು ಒಂತೆ ಕೊಡ್ತೊಡ್ದು ತೇಜಸ್ವಿನಿ ಆಸ್ಪತ್ರೆ ಅಂಚನೆ ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್ ಅರ್ಪಣೆ ಮಲ್ಪನಂಚಿತ್ತಿನ ದೈವದ ಕಲತ ಇನಿತ ಈ ಸಂಚಿಗೆ ನಿಕಲೇನ ಕೊಡ್ರ ಮೋಕೆಡ್ದುಕೊಂಡಲ್ಲ ನಮ್ಮೊಟ್ಟು ಗುಲ್ಲೆರ್ ಸಿಂಧು ಗುಜರನ್ ಬೋಡ್ತಿನಾತ್ ಪಾರ್ದನ ತೆರೆಯೊಂದಿನಾರ ಅಂಚನೆ ದೈವದ ಕಲತ ಬೋಡ್ತಿನಾತ್ ಅನುಭವ ಹೊಂದಿನಂಚಿತ್ತಿನ ಕಿಶೋರ್ ಶೆಟ್ಟಿ ದೆಪ್ಪುಣೆ ಕೂತು ನಮ್ಮೊಟ್ಟು ಗುಲ್ಲೆರ್ ಕಿಶೋರ್ ನಮ್ಮತ್ತೆ ದೈವ ಆರಾಧನೆ ತೂಣಂದಾಂಡ ನಮ್ಮ ತುಳುವೆರಡು ವಿಶೇಷವಾದ ಪ್ರಕೃತಿದ ಆರಾಧನೆ ವಿಶೇಷವಾದ ಬೆನ್ನಿದ ಆರಾಧನೆ ಅಲ್ಪ ಕೃಷಿ ದೈವಗಳ ನೇರ ಸಂಬಂಧ ಅಂದ್ ಆಯ್ತಾ ಬಗೆಟ್ಲ ನಮ್ಮ ಇನಿ ಪಾತ್ರಕತೆ ಮಲ್ಪರಲ್ಲ ಒಂಜಿ ಲೆಪ್ಪುಂಡು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏರಣ್ಣಂದು
ಗಂಗಾಧರ ಪೂಜಾರಿ ಅಮ್ಮಂಜೇಡಿ ಪಾತಿರ್ಲೆ ಗಂಗಾಧರಣ್ಣ ಕಿಸೂರು ಸಿಟ್ರಿನ ಕೋಡೆದೊಂಜಿ ಆ ಮರ್ದದ ವಿಷಯ ಬಾರಿ ಖುಷಿ ಆಂದು ಇನ್ನಿಲ್ಲ ಒಂಚೂರು ದುಂಬು ಕೊನೆ ಮೂಢನಂಬಿಕೆಯನ್ನು ಒಂಜಿ ದೂರ ಮಲ್ಪುನ ಒಂಜಿ ಜನಕ್ಕಳಿಗೆ ಒಂಜಿ ಮಾಹಿತಿ ಕೊರ್ಲ ಕಾನು ಆರ್ ಪಂಡಿಲಕನೆ ಕೋಲುಡು ನಮಸ್ಕಾರ ಕೋಲ ಕಟ್ಟದು ಬರ್ದು ಬುರ್ದು ಪಂಪಿನ ಐನ ಜನಕ್ಕಳು ನಂಬುನಿ ಗಂಗಾಧರಣ್ಣ ಚಾಲೆಂಜ್ ಪಾಡ್ಯಾರ ಗಂಗಾಧರಣ್ಣ ಮರ್ದು ಮಾಡ್ಬಾ ಈರೆ ಖುಷಿ ಪಡೆವಾರೆ ಕೆಲವರ ವಿರೋಧ ಮಲ್ತೊಂದುಲ್ಲೇರು ಮುಕ್ಕಲು ನಮ್ಮ ಟಿವಿ ಹಿಡ್ಕೊಲ್ದು ಇಂಚಿತ್ತಿನ ಪುರ ಮಲ್ತೊಂದುಲ್ಲೇರು ಪನ್ಪಿನ ಬಾರಿ ಒಂಜಿ ಮೀಟ್ 100 ಜನ ಖುಷಿ ಪಡೆಯಲ್ಡು ಒಂಜಿ 10 ಜನ ವಿರೋಧ ಮಲ್ತೊಂದುಲ್ಲೇರು ಐಟಿ ಈನ ಪನ್ನಾಗ ಗಂಗಾಧರಣ್ಣ ಈ ಸಮಾಜನ ಹಾಲು ಮಲ್ಪುನ ಚತನ ಕೆಲಸ ಈ ಮುಕ್ಕಲು ಮಲ್ಪರೆ ಬಲ್ಲಿ ಈ ಸಂಬಂಧದೊಲೆ ತಾಂಟಾದ ಪಾಡ್ನ ಅಂತೆ ಆನ ಕುಡಂಜಿ ಸಂಗತಿ ಒಂಜಿ ಕೇರಳದವ್ರು ಬಂತೀರ ಮದ್ದು ಇತ್ತ ಪಾಡುವರು ಬಂದ್ರೆ ಅವ್ರು ಅಡಿಯಾಪುನ ಎಂಚಾಂದು ಸುಮ್ಮನ ಒಂಜಿ ತಾಳಿ ತಪ್ಪುನು ಕಣ್ಣು ವಾಡುಂತ ಗಟ್ಟಿ ಅಪ್ಪುನು ಗಟ್ಟಿ ಅಂಡ ಆ ಐದನೇ ದಾದ ಮಲ್ಪೇರು ಗೊತ್ತಂದ್ರೆ பேருக்கு ಆ ತಪ್ಪು ಹಚ್ಚಿನ ತಪ್ಪು ಗುಡ್ಡೆ ತಿಕ್ಕೊಂಡು 5 ಪಾಡು ಪೇರಿನ ಪಾಡಿ ಬೇಟಿಗೆ ಗುಳ್ಳೆದ ಲಕ ಬರ್ಕೊಂಡು ಆ ತಪ್ಪು ಆ ಗುಳ್ಳೆಡು ರೋಮ ಪುಟ್ಟುಂಡು ಅಪಾಯನ ಮಲ್ಪೇರು ಸಿಂಕರ್ ಕೊಡ್ದು ಒಂದು ಗುಳ್ಳೆ ಬರ್ಕೊಂಡು ಒಂದು 3 ಜನಕ್ಕೂ ಮಂಜಿ ಮಾಡ್ತೊಂದು ನಿಜವಾದ ಮರ್ದು ಪೂರ್ಣಗೆ ಬಿರಿಯಾನಿ ಪನ್ಪೇರು ನಮ್ಮ ತರಕುಜಡ್ಲ ಉಗುರುಡ್ಲ ಪನ್ಪಿನಿಂದ ಐಕ್ ಬಾಡೋದು ಬಂಬೆ ತಿನ್ಪೇರು ವರ್ಷಗರ ಅವು ಒಂದು ಬೂರ್ದಿನಿಂದ ಹಿರಿಯನ ಬಂತೇವೆ ಈ ವರ್ಷಗರ ವರ್ಷಗರ ಈ ಬೊಂಬೆ ತಿನ್ನೋಡು ದಯ ಪನ್ಪಿನ ಪನ್ನಾಗ ನಮ್ಮ ತಿನ್ಪಿನ ಆಹಾರೋಡು ಕೆಲವು ಕರಗಂದಿನ ವಸ್ತುಲು ಉಂಡ ತರೆ ಕುಜ್ಜಲು ಉಗುರು ಪುರ ಕರಗಂದಿನ ವಸ್ತುಲು ಓಲು ಶೇಖರಣೆ ಹಾಪುಂಡ ಅವು ಪೂಪುಂಡು ಬಂದು ಅಂಚನೆ ಎಕಡೊಂಜಿ ಪ್ರಶ್ನೆಲು ಬತ್ತಂಡು ಇರುಡ ಕಾಂತೇರಿ ಜುಮಾದಿನ ಬಗ್ಗೆ ಒಂಚೂರು ಪಲ್ಲೆ ಪನೋಡೆ ಇರ ಲೇದಿನ ಐಕೆ ಇರ್ ಪನೋಡು ಇರ್ನ ಅನುಭವ ನಿಂಕುಲ್ ಈರ್ನ ಅನುಭವದಕ್ಕೂ ಇಂಕುಲ್ ಇತ್ತೆ ಈ ಪನೋಡು ಇಂಕುಲ್ ಕೇನು ಚಾಲ್ಮಾವು ಇತ್ತೆ ಜವನೇರಿ ಉಂಡು ಇಜ್ಜಿಂದ ಇತ್ತೆದ ಜವನೇರಿ ಅವು ಮಂಡೆ ದೀನಕಲೆ ಮಾತ್ರೆಗಳುಂಡು ಬೊಕ್ಕ ದಾಲ ಬೊಚ್ಚಿ ಎಂಕ್ ಎಣ್ಣನೆ ಒಂದು ಮತ ಉಂಡುದೆ ಆ ಬೇಲೆ ಮಲ್ಪೆನ್ ಬಂದು ಎನ್ನು ಅಂಚ ಅತೆ ಬೊಕ್ಕ ಕಾಂತೇರಿ ಜುಮಾದಿ ಕತೆಟೆ ಪನ್ಪೆ ಕಾಂತೇರಿ ಜುಮಾದಿ ಪನ್ನಂಡ ಕಾಂತನ ಅಧಿಕಾరులు ಬೋ ಕಾಂತನ ಅಧಿಕಾరులు ಕಾಂತೇರಿ ಜುಮಾದಿನ ನಂಬುದುಲ್ಲೇರು ನಂಬುದು ಇತ್ತದು ಅನೆ ನಮ್ಮನೆ ಇಂಚೆನೆತ್ತು ಒಂಜಿ ದಿನ ಹತ್ರ ಒಂದಿನ ಇಂಕ ನೇಮ ಕೊರೋಡು ಪಂಡದು ಕಾಂತನ ಅಧಿಕಾరులు ಉಲ್ಲೇರು ಐಕ್ ದಿನ ಮಲ್ತೇರು ನನ್ನ ದಿನೊಟ್ಟು ಸ್ವರೂಪ ಅಂಬದ ಅನ್ಪನೋಡು ಪಂಡೇರು ಒರಿ ರಾಮು ಪಂಬದೇವ ಅನ್ಪಿನ ಉಲ್ಲೆ ಆಯನ್ಲೆತ್ತೇರು ನಮ್ಮ ಒಂಜಿ ದೈವಗು ಕೋಲ ಆವಡು ಮಾರಾಯ ಬೊಕ್ಕ ಬಾರಿ ಒಂಜಿ ಪೊರ್ಲು ಆವೋಡು ಆವುದನಿಕ್ಲೆ ಯಾನ್ ಏತಲ ಪೊರ್ಲು ಮಲ್ಪೆ ಬಂದು ಅನ್ಪೆ ಐಕ್ ದಿನ ದಿಯೇರು ಬಾರಿ ಗೌಜಿರು ದಿನ ಮತ ದಿನ ಆಂಡ್ ಐದು ದಾದ ಅಂತ ಕೇನು ಒಂಜಿ ಲೆಪ್ಪುಂಡಲ್ ಹಲೋ ನಮಸ್ತೆ ಸರ್ ನಮಸ್ಕಾರ ಜಯಂತಕ್ಕ ಬಲ್ಲೆ ಕಿಶೋರ್ ಅಣ್ಣಕ್ಲಾರೆಗ ಅಮ್ಮಕ್ಲ ಮೂಜ್ಜನಕ್ಲ ನಮಸ್ಕಾರ ನಮಸ್ತೆ ಜಯಂತಕ್ಕ ದಿನಲ್ಲ ಪಾತಿರುಂದು ಮರ್ತು ಬಾಡ್ನ ವಿಷಯ ಉಂಡತೆ ಕಿಶೋರ್ ಅಣ್ಣ ಇರೆಗೆ ಯಾನ್ ಫುಲ್ ಸಪೋರ್ಟ್ ಅಣ್ಣ ಥ್ಯಾಂಕ್ಸ್ ಜಯಂತಕ್ಕ ಮಸ್ತ್ ಥ್ಯಾಂಕ್ಸ್ ಯಾನ್ ಎಂಚಿನೆ ಗೊತ್ತನೆ ಯಾನ್ ಲೈಕ್ ವಿರೋಧನೆ ಈರವೆನ್ ನಂಬುವರ ಜಯಂತಕ್ಕ ಇಜ್ಜಿ ಯಾನು ನೂದೇಟು ನೂದುಲ ನಂಬುಜವರು ನಮ್ಮಡ ಧೈರ್ಯ ತಿಂದ ಮನಸ್ಸು ಗಟ್ಟಿ ತಿಂದ ವಾ ಒಂದಲ್ಲ ನಡಪುಜಿ ಆತ ಮನ ನಮಕ್ ಯಾನೆಂಚಿನ ಮನ್ವಿನ ಗೊತ್ತನೆ ನಮ ನಂಬುನು ದೈವ ದೇವರೇ ನಮ್ಮುಂದಾಯ ಸತ್ಯ ನಮಕ ದೈವನೇ ಮಲ್ಲೆ ದೇವೇರ ಬೊಕ್ಕ ದೈವ ಮಲ್ಲೆ ಸತ್ಯ ಫಸ್ಟ್ ದೇವೇರು ಐದು ಬೊಕ್ಕ ದೈವ ಯಾ ಮನ್ಪಿನಿ ಅಂಚಿನ ದೈವ ದೇವೇರ್ನ ನಮ್ಮ ಚಾಕಿರಿ ಮಲ್ತು ಈತ ಕಚ್ಚಿ ಮಲ್ತದ್ದು ನಂಗೆ ಕೂಡಲ ಮರ್ದು ಬಾಡುವೇರು ಅವಳ ಎಂಚಿನ ತೆತ್ತಿ ಇಡ್ತಿಕ್ಕುನು ಸಜ್ಜಿಗೆ ಇಡ್ತಿಕ್ಕುನು ಮಾಸೋಡ್ ತಿಕ್ಕುನು ಏನೇ ಹಾಕ್ಲ ಸಿಗಲೆ ತಿಕ್ಕು ನಾವು ಒಕ್ಕಡೆ ಯಾನ್ ಅವನುಂಡದೆ ಯಾನ್ ಇರ್ಲಕನೆ ಯಾನ್ ವಿರೋಧನೆ ಖಂಡಿತ ಬಾರಿ ಖುಷಿಲಾಂಡ್ ಬೊಕ್ಕ ಹಾಕಲು ಪಾಡ್ನೋ ಗೊತ್ತನೆ ಎದುರೊಲ್ದ ತಪ್ಪುಂಡತ್ತೆ ಎದುರೊಲ್ದ ತಪ್ಪುನು ಪುರಿಂಚುನು ಎದುರೊಲ್ದ ತಪ್ಪುನು ಪುರಿಂಚಿಂದ ಅವು ಜೋಕ್ಲೆಗ್ ಯಾ ನವೀನನ್ನ ಗೊತ್ತನೆ ಸುಮಾರು ಸರ್ತಿ ಆಯ್ತ ಬಗ್ಗೆ ಪನೋಡು ಇತ್ತಂಡು ನಾವು ತಿಕ್ಕಜಿ ಎಂಕ್ ಟೈಮು ಇನ್ನ ಪೂರ ಕೊಡಿತ ಪುದಾರ್ಲ ಬಂದ್ಪೇರೆ ಈಗ ನವೀನಣ್ಣ ಎದುರಲ್ದ ತಪ್ಪುನು ಪುರಿಂಚಿದು ಇದು ಬಂಜಿಗೆ ಕೊರ್ಪಿನ ಅಪಗಾಯನ ಉಲ ಎತ್ತಿನ ಪೂರ ಮಸಾಲು ಮಸಾಲನಕ ಪಿದಾಯಿ ಬರ್ಪುನು
ಬೊಕ್ಕ ಆಕಲ ಸಿಗಲೆ ಬರ್ಪಿ ನಾವು ಬೊಕ್ಕ ತುಮನಾದಿ ಕಕ್ಕನಾಗಜ್ಜಿ ಕರ್ಲ ನೀರು ದಿಂಚಿ ಕಕ್ಕನಾಗ ಬರ್ಪುಂಡು ಬಿದ್ದಾಯಿ ಪೂರ ಐತೊಟ್ಟು ಪರ್ತಿನ ಪೇರ್ಲ ಅವೆಲ್ಲ ಒಟ್ಟು ಸೇರ್ನ ಒಂಜಿ ಗಟ್ಟಿ ಆಪುಂಡು ಅಡೆಗೆ ಅದೇ ಇಡ್ದಲ್ಲ ಬಾರಿ ಮಲ್ಲ ವಿಸ್ಮಯನ ಬಣ್ಣಗ ನವೀನನ್ನ ಈ ಗಂಗಸರೋಡ್ ಬಾರ್ದಿನ ಕಕ್ಕ ಬನ್ಪಿ ಗಂಗಸರೋಡ್ ತಿಕ್ಕಂಡು ಗಂಗಸರ ಅವು ಒಂಜಿ ಬಾರಿ ಇಂಕ ಒಂಜಿ ವಿಸ್ಮಯನ ಒಂಜಿ ಮೂಜಿ ವರ್ಷದ ದುಂಪಾರ್ದಿನ ಗಂಗಸರ ಬಂಜಿದಲೆ ಉಂತುಂಡು ಬಂಡ ಒಂಜಿ ಜಗತ್ತಿಗೆ ಒಂಜಿ ವಿಸ್ಮಯ ಅಂದು ಬನ್ನೋಲೆ ಗಂಗಸರಕ್ಲ ಸಿಗಲೆ ಉಂತುಂಡು ಒಕ್ಕಡೆ ಮನ್ಪಿನನ್ನು ನಮ್ಮನ್ನು ಮಂಗೆ ಅಲ್ಪ ನಮ್ಮ ಮಂಗನಕಲು ಪೋಪೇರತ್ತೆ ಸತ್ಯ ಸತ್ಯ ಜಯಂತಕ ಸತ್ಯ ಒಂದು ಜನಗಳಿಗೆ ತೆರಿಯೋಡು ಓವೆನ್ ನಂಬೋಡು ಓವೆನ್ ನಂಬರೆ ಬಲ್ಲಿ ಅವು ಮುಖ್ಯ ನಮ್ಮ ಮೂಢ ನಂಬಿಕೆ ಬೇತೇನೆ ಮೂಲ ನಂಬಿಕೆ ಬೇತೇನೆ ಸತ್ಯ ಸತ್ಯ ಜಯಂತಕ ಸತ್ಯ ಆಂಡ ಜನಕುಲು ಓನ್ ನಮ್ಮನ್ನು ಗೊತ್ತುಂಡೆ ಈತು ಪೂರ ಕಲ್ತದು ಮಾತಾತೇರ ಆಂಡ ಪೋಪಿನೈ ಗೊತ್ತುಂಡೆ ಆ ಮೂಢ ನಂಬಿಕೆಗೆ ಒಂದು ಸತ್ಯ ಪಾತೇರಾರ್ನ ಏರು ಕಲ್ದೇರ ಏರು ಎಜುಕೇಟೆಡ್ ಉಲ್ಲೇರ ಅಕುಲೇ ಪೋಪಿನಿ ದುಂಬುದ ಅಕ್ಕಲುಂಡತೆ ನಿಜವಾದ ಪನ್ಪೆ ಶಾಲೆಗೆ ಪೋಂದಿನ ಅಕ್ಕಲುಂಡತೆ ನಿಜವಾದ ಅವನು ನಂಬುಜೀರ್ ಖಂಡಿತ ಖಂಡಿತ ಬಾರಿ ಎಡ್ಡೆ ಪಾತ್ರ ಎನ್ನ ಮಗಕ್ಕೆ ಮಾರ್ತ ಬಿಡ್ತು ಎನ್ನ ಮಗಲೇ ಮಾರ್ತ ಬಿಡ್ತು ಅವನೇ ಬನ್ನಿ ಬೊಕ್ಕೊಂಜಿನ ಬಣ್ಣ ನಂಗೆ ನಮ್ಮ ನಮ್ಮಿನ ದೈವದ ಮಿತ್ತೆ ಪೂರ್ಣ ನಂಬಿಕೆ ಅಜ್ಜಿ ದೇವರನೇ ಮಿತ್ತೆ ಪೂರ್ಣ ನಂಬಿಕೆ ಅಜ್ಜಿ ಕೆಟ್ಟಿನಿ ನಮ್ಮ ಅಲ್ಪ ಎಣ್ಣೆ ನೀರು ಬೊಲ್ಪು ದೀದ್ ಕೈ ಮುಗಿದ್ದು ದುಂಬುದಕುಲು ಎಂಚ ಬಂಡ ಒಂಜಿ ಇಲ್ಲಡ್ ಜುಮಾದಿತ್ತಂಡೆ ಎನ್ನ ಜುಮಾದಿ ಕಾತೋನುವೆ ಅತನ ಎನ್ನ ಪಂಜುರ್ಲಿ ಕಾತೋನೆ ವಿಶ್ವಾಸ ಎನ್ನ ಜಿಮಾದಿ ಎನ್ನ ಮುಂಡದಯೇ ಅಕುಲು ಏಪಲ ಕೈ ಬುಡೇರನ್ನ ವಿಶ್ವಾಸ ಆತಲಿ ಒಂದು ಕೊಡರಿಯ ಏರ್ನ ಪ್ರಶ್ನೆನ ಅತ್ತೆ ನಮ್ಮ ಪ್ರಶ್ನೆ ದಾಖಲೆಯನ್ನು ವಿರೋಧ ಮಲ್ಪುನತ್ತೆ ಬಲ್ಮೆ ದಾಖಲೆಯನ್ನು ವಿರೋಧ ಮಲ್ಪುಜಿ ದೇ ಗೊತ್ತುಂಡೆ ಈ ದರ್ಶನ ಮಲ್ಪರೆ ಒರಿಯಾಗೆ 20 ಸಾವಿರ ಖರ್ಚುಂಟು ಇತ್ಯದ ದಿನೋಟ 25 ಸಾವಿರ ಅವು ಸುಲಭ ಈ ಬಲ್ಮೆದ ನಡೆ ಪೋಯಿನ ಸತ್ತೆಗೆ ಯಾನ್ ಎಕಡೆ ಪಂಡೆ ಮಾತಿರ್ಲ ಹಾಲತ್ ಎಡ್ಡೆ ಜನಕುಲು ಎಡ್ಡೆ ಯಾಯ್ಕು ಉದಾಹರಣೆ ಕೊಡ್ತು ಪನೋಲಿ ಎಡ್ಡೆ ಬಲ್ಮೆದ ನಿಜ ಸಂಗತಿನ ಬನ್ಪಿನ ಕುಳ್ಳೇರೆ ಅಕಲ್ ನಡೆ ಪೋಯಿನ ಸತ್ತೆಗೆ ಮನಸ್ಸಿಗೆ ತೃಪ್ತಿ ಆಪು ಅಕುಲು ನಮ್ಮಡೆತ್ತಿನ ಬೇನೇನೆ ದೆತ್ತೊಂದು ನಮಕ್ ಧೈರ್ಯದ ತಾದಿನ ತೋಪವೇ ಅದಾಗ ఆయన ಜೀವನೋಡು ಬದಲಾನ ಅವರ ಸಾಧ್ಯತೆ ಉಂಡು ಯಾನ್ ಇಜ್ಜಿಂದ ಪನ್ಪುಜಿ ಬಲ್ಮೆದಡೆ ಪೋಪಿನ ಅವು ತಪ್ಪು ಉಂದು ಯಾನ ಖಂಡಿತ ಬದಲ ಪನ್ಪು ಅಂಡ್ ಈ ಸಮಾಜನ ಒಡೆಪುಣಂಚಿತ್ತಿನ ಕೆಲಸ ಬಾಂಧವ್ಯನ ಆಲು ಮಲ್ಪುನ ಕೆಲಸ ತಪ್ಪು ಉಂದು ಪನ್ಪು ಇತ್ತೆ ಕಡಿಮೆ ಕತೆ ಅರ್ದೋಡು ಉಂತದು ನೇಮಗು ದಿನ ದೀತೇರು ನೇಮೋ ದಿನ ಆತಂದು ಅವಾಗ ಪಂಬದೆ ಬತ್ತಿ ರಾಮ ಪಂಬದ ಪೂರ ಆಂಡು ಬೊಕ್ಕ ಇತ್ತೆ ಪಡಿಯಾರಿ ಬತ್ತೋಡತ್ತ ಎಣ್ಣೆ ಕೊರೋಡತ್ತ ಧನಿಕುಲೆ ಪಂಡೆ ಸೀದಾ ಪೋಯಿ ಅರೆಗ್ ಧನಿಕುಲೆಗ್ ಸುರು ಕೈ ಮುಗ್ಗಿ ದೇವು ಬೊಕ್ಕ ಕೈ ಮುಗ್ಗಿದು ಪಡಿಯಾರಿ ಅಂತ ತಯಾರು ದೀತೇರು ಅವೇನು ದೇತೊಂಡೆ ಅದಾಗನೆ ಎಣ್ಣೆ ಕೊರಿಯೇರು ಎಣ್ಣೆ ಕೊರ್ದು ಮೀದು ಜಲ ಕಾದು ಬರ್ಪೆ ಮೀದು ಜಲ ಕಾದು ಬನ್ನಾಗ ಆಯೆ ಬಂಗಾರಡು ಸಿಂಗಾರಾಪೆ ಬೊಲ್ಲಿರು ಬುಲ್ಪನಾಪೆ ಅದನಾಗ ಮೆನಪೂರ ಐತ ಸಿಂಗಾರ ಅದು ಮತ್ತು ಉಂಡುದೆ ಸಿರಿ ತುತ್ತುನ ಗಗ್ಗಾರ ದೀಪಿನ ದೇವಿರೆಗ್ ಗಗ್ಗಾರ ದೀಪಿನ ಸಂದೇಗ ಮಲ್ತೆ ಅರೆಗ್ ಕಾಂತನ ಅಧಿಕಾರಲೆ ಮಲ್ತೆ ಊರುಗು ಪತ್ತಿಯೇ ಗಗ್ಗಾರ ಆಗಲೇ ಮತ್ತು ಒಂದು ಧ್ವಜಪವನ ಬರ್ತದೆ ಗಗ್ಗಾರ ಕಟ್ಟಿ ಗಗ್ಗಾರ ಹೆಚ್ಚಿರು ಭಾರಿ ಗೌಜಿ ಮಲ್ತದೆ ಬೇಗ ಅನಿವಾಡೋಡು ನಾನು ಅನಿವಾಡೋಡು ಪಂಡ ಅನಿ ಪಂಡು ಮುಗ ಏರ್ದು ಆದನಾಗ ಎಂಕ್ ಒಂಜಿ ಕುರುಗುಚ್ಚನ ಉಂಡ ಬಂದ್ಗೆಂಡಿ ಐಕೆ ದಾಲಜ್ಜಿ ಜಿಮಾದಿ ದಾಲ ಇಜ್ಜತ್ತೆ ಮೂಜಿ ದಮ್ಮನೆಡಿಗೆ ಎನ್ನಾಗ ಅದನಾಗ ಒಂದು ಮುಗ ಜಾದ ಆನಾಗ ಪಕ್ಕ ಎಂಕೊಂಜ ಉಡುತ್ತೆ ಎಂಚಿನ ಪಂಡ ಎಂಕ್ ಪಂಚಾಮೃತ ಕುಲ್ಲುನಾಗ ಪಂಚಾಮೃತದ ಸಾಮಾನ್ಯ ಉಲ್ದಲ್ಲ ದಾಲಗಂದು ಪಂಡ ದಾಲ್ಪುನು ಅರ್ವದನ್ ದೇವ್ ಪೂಂಜಾನ್ ಲೆಪ್ಪೇರು ದೇವ್ ಪೂಂಜೇರಿ ಅರ್ನ ಅರ್ವದ ದೇವ್ ಪೂಂಜರೇನು ಲೆಪ್ಪೇರು ಮಗ ಕಡೇರಿ ಕಾರ್ಲಾಗ ಕೊಡಿ ಪೇಂಟಿಗೆ ಪೋಲ ದೇವ್ ಬಾರದ ಪರ್ದು ಅಚ್ಚಿ ಬೆಲ್ಲ ತುರುಂಬು ಪೊದ್ದಲು ಪೂರ ಪತ್ತೊಂದು ಬಲ ಕಂಡು ರೇನು ಕಡಪುಂಡು ಬೇ ಜುಮಾದಿ ಕುದೊಂದಿನವಲ್ಲಿ ಇಲ್ಲೇ ಜಿಟ್ಟಿ ಅದನ್ನಾಗ ಪೋಪೇರು ಪೋನಾಗ ಕಡೇರಿ ಕಾರ್ಲಾಡು ಕಡೆ ಪೇಂಟೇಡು ಮಾತಾ ಅಂಗಡಿ ಬಂದಾತನು ಸೂಲೆ ಸಿದ್ದುನ ಅಂಗಡಿ ಬಂದಾತು
ಪೂಂಜೇರು ಬರ್ತಾರೆ ಇಡೀ ಬಲ್ಲೆ ನಮ್ಮ ಒಂಜಿ ಚಕ್ರಂಗದ ಆಟ ಗೊಬ್ಬುಗ ಅಂದ್ ಅನ್ಪೇರು ಅಯ್ಯೋ ದೇವ್ರ ಮಾರ ದೇವ್ ಪೂಂಜೇರು ಪೋನಾಗ ದೇವ್ ಪೂಂಜೇರು ಪೋನಾಗ ಐಕ್ ಅಯ್ಯ ಮಾರದೇನ ದೈವದ ಬಾಯಿಡ್ ಪಾಡುವನಾಯಿ ದಾಲ ಪೂಜೆ ಆ ಬಾಯಿಡ್ಲೆ ಬರುಜಿ ನಮ್ಮತ್ತೆ ಗೊಬ್ಬೊಡಿ ಅದ ನಂಗೆ ಗೊಬ್ಬರ ಪೋದು ಮೇರೇನು ಪೋರೆ ಬಿಡ್ಪುಜೋಳು ಅಂಚಿ ಇಂಚಿ ಪೋರೆ ಬಿಡ್ಪುಜೋಳು ಬುಡಂದಿನ ಪುರ್ತುಡು ಮೂಲು ಪುಚ್ಚದ ಮಂಡೇಡು ತುಡಾರದಿ ಪುಚ್ಚದ ಮಂಡೇಡು ತುಡಾರದಿ ಏರು ಮೊಲೆ ಮೆರೆ ಗೊತ್ತುಂಡ ಮೆರೆ ಗೊತ್ತು ಈ ಗೆಂದಿಯಡ ಈರು ಗೆಂದಿಯರಡ ಎನ್ನ ಇಲ್ಲಿ ಬದುಕು ಪೂರ ಇರೇಗಿ ಬಕ ಯಾನ್ ಗೆಂದಿಯಡ ಇರೇನು ತೊಟ್ಟು ಕೋಮ ನೋಡು ಉಂತಪ್ಪವೇ ಬಂದು ಈಗ ಆవుನ್ ಪನ್ನದು ಪನ್ನಾಗ ಮೇರ್ ಗೆನ್ನೊಂದು ಒಂಜಿ ಚೂರು ಉಪ್ಪುನಾಗ ಈ ಕಿಚ್ಚೆಲಿ ಬಿಡ್ಪೋರು ಪುಚ್ಚದ ಮಂಡೆಗೆ ತುಡಾರ್ ದೀತಿನದೇ ಒಂಜಿ ಕಿಚ್ಚೆಲಿ ಬಿಡ್ಪೋರು ಈ ಪುಚ್ಚೆ ಬರ್ತಾರೆ ಪೋನಾಗ ತುಡಾರ್ ತೆಕ್ಕನಾಗ ಮೂಲು ಆಟ ತಪ್ಪಾದಿಯೋ ಆಟ ತಪ್ಪಾದಿಯಲ್ಲಿ ತುಡಾರ್ ಬರ್ತಾಯ ಮನೆಗೆ ದಾಲ ಮಲ್ಪಾರ್ಲ ಉಪಾಯಜ್ಜಿ ಅಲ್ಲಿ ಸೀದಾ ಬತ್ತೀರು ಸೀದಾ ಬತ್ತದು ಇಡೇಗೆ ಬತ್ತೀರು ಒಡೆಗೆ ಮೂಲ್ ಬನ್ನಾಗ ಜುಮಾದಿ ಫಿರಿದಾನ್ ಕೇಂದ್ರ ವಾವು ಇಲ್ಲ ಕೊರಡೊಂದು ಜುಮಾದಿ ವಾ ಇಲೆ ಲಜ್ಜಿ ರಾಲಜ್ಜಿ ಮೂಲ್ ಓವು ಇಲೆ ಅವು ಆ ಒಂದು ಸಾಯದ ಗಂಧ ಕೊರಡ ಮರಣದ ಗಂಧ ಆನೆ ಬಾಕಿಲ್ಡ್ ಪೋತಿನ ದೇವ್ ಪೂಂಜೇರು ಕುರೆ ಬಾಕಿಲ್ಡ್ ಬತ್ತದ ಕುಂಟುದಂತೆ ಉಲಾಯ್ ಪುಗ್ಗೋರು ನಮ್ಮ ಮೊದಲು ಬಣ್ಣ ಗಂಚ ಪನ್ಪ ಅದಾಗ ಕಾಂತನದಿಕ್ಕರಡ ಈ ಜುಮಾದಿಕ್ಕೆ ನೋಡು ಗಂಧೆ ಪತ್ತಾರೆ ಬಣ್ಣಾಗ ಯಾನ ಸಾಯದ ಗಂಧ ಕೊರಡ ಮರಣದ ಗಂಧ ಕೊರಡ ದುಂಬು ದೇವ ಪೂಂಜನ ಕತ್ತೆ ಕುಲ್ಲ ಇಟ್ಟು ಬರ್ಪು ಆ ದುಗ್ಗನ ಕೊಂಡೆಡ ಆಜು ವರ್ಷದ ಬಾಲೆ 12 ವರ್ಷದಲ್ಕ 12 ವರ್ಷದ ಬಾಲೆ 17 ವರ್ಷದ ದಂಡು ಸಾರನಾಗ ದಂಡಿಡ ದುಗ್ಗನ ಕೊಂಡೆನ ಪಟ್ಟಗೆ ತಿಕ್ಕನಾಗ ಕಾಂತನಾಧಿಕಾರಿ ಧರ್ಮ ನೇಮ ಕೊರ್ಪ ಅಂದ ಪ್ರಾರ್ಥನೆ ಮಲ್ಪುಯಿರು ಅದಾಗ ದುಗ್ಗನ ಕೊಂಡೆ ನಾಯೆ ಅತ ಮಲ್ಪುಯಿ ಕಿರ್ಪೆ ಕಿರ್ನೆಕ್ ಬೋಡಾದ ಧರ್ಮ ನೇಮಗು ದಿನ ನಿಶ್ಚಿತ ಅವು ಪಾರ್ದ ನೋಡಂಡ ಅಕಲೆಗೆ ಹಲೋ ಹಲೋ ನಮಸ್ಕಾರ ನಮಸ್ತೆ ಏರಮ್ಮಂದು ಯಾನ್ ಉಡುಪಿಡ್ದು ವಸಂತಿ ಬಂದು ಪಲ್ಲೆಮ್ಮ ಪಾತೆರ್ಲೆ ದಾದಿ ಗೊತ್ತು ನಾನು ಕಿಶೋರ್ ಶೆಟ್ಟಿ ಉಳ್ಳೇರತ್ತ ಹರಡು ಒಂದು ಪ್ರಶ್ನೆ ಕೇಳಿರ್ತೇನೆ ಸರ್ ಹಾ ಏನ ಗೊತ್ತೇನೆ ಬಣ್ಣ ಪಾಡ್ದು ನದಿಪುನು ನಲ್ಕೆ ದಕ್ಕಲು ಪಂಬದೇರು ಪರವೇರು ಮಾತ್ರ ಸತ್ಯ ಪಂಡ ಬಣ್ಣ ಪಂಡ ಕೋಲ ಕಟ್ಟದು ಕೆಲವು ಇತ್ತ ದರ್ಶನ ಪಾತಿರುಲ್ಲ ಬಣ್ಣ ಪಾಡ್ದು ಮತ್ತ ನಲಿಪೇರು ಇಂತ ದರ್ಶನ ಅವು ಏತು ಮಟ್ಟಿಗೆ ಸರಿ ಎನ್ನವು ಪ್ರಶ್ನೆ ದರ್ಶನ ಇಂಕ ಅರ್ಥ ಜಮ್ಮ ದರ್ಶನ ಪಾತ್ರಲು ಬಣ್ಣ ಪಾಡ್ದ ದರ್ಶನ ನೋಡಿ ಬಣ್ಣ ಈತ ಕೊರಗಜ್ಜನವಳು ಬಣ್ಣ ಪಾಡ್ನು ಮೀಸೆ ಪುರ ಒಯ್ಪುನು ಅಂಚ ಬೊಕ ಈ ಸಂಗಡಿ ಪುರ ನೆಲ ಏನಾಗ ಬಣ್ಣ ಪಾಡ್ದು ಕಿರೀಟದಿ ಇದೆ ನದಿಪೇರು ದರ್ಶನ ಅನ್ನಗಲ್ಲ ಅವು ಪುರ ಏತ್ ಮಟ್ಟಿಗೆ ಸರಿ ವೈಟ್ ಅಂಚೆ ಉಡುಪಿದ ಸೈಡ್ ನಡತೊಂದುಂಡಮ್ಮ ಒಂದು ಸುಮಾರು ಕಡೆ ಟಾಪ್ ಉಂಟು ಓ ಅಮ್ಮ ಉಡುಪಿದ ಕಡೆ ಸುಮಾರು ಕಡೆ ಟಾಪ್ ಸುಮಾರು ಕಡೆ ಟಾಪ್ ಉಡುಪಿದ ಕಡೆ ತುಲೆಮ್ಮ ಇಂಕ್ ಯಾನ ತೂತಿನ ಮಟ್ಟಕ್ಕೆ ಎಂಕಲ್ ಅಂಚಿ ಇಂಚಿತ್ತನ ಪುರ ಕ್ರಮಕ್ಕುಲು ಬೊಕ್ಕ ಮಾನೆಚ್ಚಿರಿಡೆ ಬಣ್ಣ ಪಾಡ್ನು ಇಂಚಿತ್ತನ ಸಂಪ್ರದಾಯ ಖಂಡಿತವಾದ್ಲ ತುಳುನಾಡಿಡ ದೈವಾರಾಧನೆ ಇಜ್ಜಿ ಒಂದು ಅವೇ ಸರ್ ಇತ್ತೆ ಅವು ಪ್ರಚಲಿತ ಮಂಡ ಇತ್ತೆ ಪ್ರಚಲಿತ ವಿದ್ಯಮಾನ ಕೆಲವು ಕಡೆ ನಡತೊಂದುಂಡು ಮಾಹಿತಿ ಇದೆ ಕೊರಗಜ್ಜನ ದರ್ಶನ ತಾವ್ ನೇಮನೆ ಅಂಚೆ ಬಣ್ಣ ಪಾಡ್ದು ತಿರ್ತ ಸೊಂಟೋರ್ದು ಸಿರಿಕಟ್ಟು ಮಾಹಿತಿ ಪಂಪಿನ ತಪ್ಪಾಪುಂಡು ಕೆಲವು ಈ ವಾಟ್ಸಪ್ ಪೂರ ಬರ್ಪಿನ ನಮ್ಮ ತೂತ ಈ ನಲ್ಪುಣ ಕೆಲವು ಸೀರೆ ತುತ್ತುದು ದರ್ಶನ ಆಗೈತೆ ಏನೋ ನಿಮ್ಮ ಒಂಜಿ ವಾಟ್ಸಪ್ ಒಂಜಿ ತೂದಿತ್ತೆ ಒಂಜಿ ಪುತ್ತೂರು ಸೈಡ್ ಅಂಚೆ ದರ್ಶನೋಡು ಈ ದರ್ಶನ ಹೋಗುಂತುದಿನಿ ಸೀರೆ ತುತ್ತುದು ಪೊನ್ನ ಐತಾದ ಕಲ್ಲೊಟ್ಟಿಗೆ ದರ್ಶನ ಹೋಗುತ್ತದಿನ ಬಣ್ಣ ಪಾಡ್ದು ಇಂಚಿನ ವಿಷಯ ಆದಪ್ಪು ಅವು ತಪ್ಪು ನಿಜ ಬಾದ್ಲ ಖಂಡಿತ ಸೊಲ್ಮೆಲ್ಲಮ್ಮ ಬೇತದಲ್ಲ ಕೇಂದ್ರತನ ಕೇನೋಲಿ ಬಂದ್ರೆ ನಿಕುಲ ವಿಚಾರത്തിന് ನನ್ನ ಪ್ರಶ್ನೆ ಇರ್ತನ ಕೇನೋಲಿ ಅಲ್ಪ ಲೆಪ್ಪು ಕೊರಲಿ 4117 ಅಂಚನೆ ಮೊಗೇರ ಜನಾಂಗದ ಮೊಗೇರ ದೈವಗಳ ಬಗ್ಗೆ ಮಾಹಿತಿ ಸಿಗಬಹುದು ಅನ್ನೋ ಒಂದು ಪ್ರಶ್ನೆ ಕೇಂದ್ರ ಆಯ್ತಾ ನೋಡಿ ಕಡೆಗೆ ಕೇಂದ್ರ ಅರಸು ದೈವದ ಬಗ್ಗೆ ಮಾಹಿತಿ ಕೇರೋ ನೈಟ್ ಗೋಶಂಚೂರು ಗೊಂದಲ ಉಂಟು ಅರಸು ದೈವ ಬೇತೆ ಅರಸು ದೈವಲು ಮಸ್ತುಲ್ಲ ಒಂದು ಕುಂಜರ ಪರ ಮಾಡದ ಅರಸಲು ಪರೆ ಬೇತೆ ಬೇತೆ ಉಂಟು ಕತೆ ಪನ್ಪಿಂಚತನ ಬಕ ಕತೆನೆ ಪನ್ಪಿನ ಸಮಯಲ ಉಂದ ಮಸ್ತ್ ಬೋಡ ಒಂಜಿ ದೈವದ ಕತೆ ನಿಜವಾದ್ಲ ಸಿದ್ಧಕ ಪಂಡೆಡ ಒಂಜಿ ದೈವದ ಪೂರ್ಣ ಕತೆ ಬಂದ್ರೆ ಒಂಜಿ 2 ಗಂಟೆ ಬೋಡ. ಹಲೋ ನಮಸ್ತೆ. ನಮಸ್ಕಾರ ಏನಣ್ಣಂದು? ಕಾರ್ತಿಕ್ ಪುತ್ತೂರುದು ಕಾರ್ತಿಕ್ ಪಲ್ಲೆ ಎನ್ನ ಪಕ್ಕನ ಕಿಶೋರ್ ಸರ್ ಡೆಪೋನಿಗೆ ನಮಸ್ತೆ ಈ ಪಂಡ ಇತ್ತದ ಪ್ರೆಸೆಂಟ್ ನೆಟ್ ಐತೆ
ಪಂಡ ಒಂಜಿ ದೈವ ಪಾತ್ರೆಲು ಪಂಡ ಅಕ್ಲ ಪ್ರೊಫೆಷನಲ್ ಓವೇ ಅದಿಪ್ಪಡು ಪಂಡ ಅಕ್ಲ ಜಾಬ್ ಓವೇ ಅದಿಪ್ಪಡು ಪಂಡ ಅಕ್ಲು ಒಂಜಿ ಶೂ ಪಾಡ್ದು ಪ್ಯಾಂಟ್ ಪಾಡ್ದು ಕೋಟ್ ಪಾಡ್ದು ಪೋಪುನ ಸರಿಯಾ ನೇಮ ಕಟ್ನಕುಲೆ ದರ್ಶನಗು ನೇಮ ಕಟ್ನಕುಲು ಬಕ ದರ್ಶನದ ದೈವ ಪಾತ್ರೆ ದೈವ ಪಾತ್ರೆ ತುಲೆ ಅನ್ನ ಈ ದೈವಾಲಯದ ಕಟ್ಟಡೆ ಈ ದರ್ಶನದ ಪಾತ್ರೆಲೆಗೆ ಅತ್ತ ಒಂದೇ ಈ ಗುತ್ತಿನಾರ್ನ ಕಲೆಗೆ ಅತ್ತ ಒಂದೇ ಈ ಕಸುಬುದಾರ್ನ ಕಲೆಗೆ ಎಣ್ಣೆ ಕೊರ್ಪುಣಿಚತ್ತನ ಒಂಜಿ ಕ್ರಮ ಪನ್ಪಿನ ಉಂಡು ಆ ಎಣ್ಣೆನ ದೆತ್ತೊಂದು ಏರು ದರ್ಶನ ಗುಂತ್ವೆನ ಆಯೆ ಉನೇನೆ ಖಂಡಿತವಾದ್ಲ ಮಲ್ಪರೆ ಬಲ್ಲಿ ಆಯೆ ಅಂಚಿತ್ತಿನ ಜಾಬ್ ಹಿಡಿತೇಡಲ್ಲ ಬುರ್ದು ಕೆಲವು ಬೈದಿನಕ್ಲು ಉಳ್ಳೇರು ಮಲಮಲ್ಲ ಜಾಬ್ ಲೇನು ಬುರ್ದು ಅವು ಮಲ್ಪರೆ ಬಲ್ಲಿ ಪಂದೆ ಕಟ್ಟುಪಾಡ್ಲೆ ಉಂಡು ದೈವಾರಾಧನದ ಕಟ್ಟುಪಾಡ್ಲೇನೆ ಬೇತೆ ಉಂಡು ಆಯೆಗೆ ಶೂ ಪಾಡ್ನ ಅಗತ್ಯ ಉಂಡು ಚಸ್ಮಾ ಪಾಡ್ನ ಅಗತ್ಯ ಉಂಡು ಪ್ಯಾಂಟ್ ಶರ್ಟ್ ಪಾಡ್ನ ಅಗತ್ಯ ಉಂಡು ಅಂಡ ನಿಜವಾದ ಲೈಕ್ ಎಣ್ಣೆಗೆ ಕೈ ಕೊರ್ರೆ ಬಲ್ಲಿ ಅವು ತಪ್ಪು ಎನ್ನ ಲೆಕ್ಕೊಡು ಎನ್ನ ಸ್ವಂತ ಅಭಿಪ್ರಾಯ ಪಂಡ ತಪ್ಪು ಆ ನಿಷ್ಠೆಗಾಯಿ ಒಂದಿ ಅನ್ನಂಡ ಮಾತ್ರ ದೈವದ ಚಾಕಿರಿಗಾಯಿ ಯೋಗ್ಯತೆ ವ್ಯಕ್ತಿ ಎಂದು ಪನೋಲಿ ಸೊಲ್ಮೇಲಣ್ಣ ಅಂಜನೆ ದೇವದಾಸ್ ಶೆಟ್ರ್ ಮಸ್ಕತ್ತಿರ್ದು ಒಂಜಿ ಲೇಸನ್ ತೊಗೊಂದುಲ್ಲರಿಗೆ ಅಂಜನೆ ಸುಮಾರು ಜನ ತೊಗೊಂದಿಲ್ಲರು ಎಕಡೆ ಕತೆ ನಡೆದು ಅಂತಾರೆ ಕಾಂತಿರಿ ಜುಮಾ ದಿನ ಆಂಡ್ ಐದು ಒಕ್ಕ ಕುಡಂಜಿ ನನಗೆ ಮುಗಿಯರ ಅಂದ ಮುಗಿಯರಿ ಮೊಗೇರ ಜನಾಂಗದ ದೈವಲ್ನ ಬಗ್ಗೆ ಐಟು ವರ್ಷ ಬರ್ಪಿ ನಮ್ಮ ಒಂಜಿ ಅಕಲ್ನ ಮಾತ ಎಂಕಲೆ ಗೊತ್ತಿ ಐತ ಬಗ್ಗೆ ನನ್ನ ದುಂಬುಗೋ ಕೊರ್ಕ ಇರೆ ಪಂಜಿರ್ಲಿನ ಕಥ ಬೋಡ ಅನ್ನ ಪನ್ಪೆ ಹೋಯ್ತಾ ಪಂಜಿರ್ಲಿ ಪಲ್ಲೆ ಪಲ್ಲೆ ಬಕ ಅಂಜನ ಐತ ನೋಟು ಯಶಸ್ ಪೂಜಾರ್ಲಿಕ್ಕೆ ಏನೊಂದಿಲ್ಲ ಕಲ್ಲ ಬೆಟ್ಟಿರ್ದು ಕಾಂತಾಬಾರೆ ಬೂದಬಾರೆನ ಕಲ್ಲ ಕತೆ ಗೊತ್ತುಂಡ ಪಲ್ಲೆ ಅವು ಪಂಡ್ರೆ ಪಂಡ ಗಂಟೆ ಗಟ್ಟಲೆ ಬೋಡು ಚೂರ್ ಚೂರ್ ಪಂಡ್ರೆ ಹೆಂಗೆ ಆ ಪೂಜಾ ಇರೆ ಪುಲ್ಲೆ ಮುಟ್ಟ ಬಡನ್ ಪನ್ಪೆ ಪಂಜುರ್ಲಿನ ಒಂಚೂರು ಸಾಲು ಪಂಜಿರ್ಲಿನ ಒಂಚೂರು ಪನ್ ಮಿತ್ತು ಮೀಜಿ ಮಲ್ಲ ಕೊಡು ಸೂರ್ಯನಾರಾಯಣ ದೇವಿಯರು ಅವಳು ಉಲ್ಲೇರ್ದೆ ಆತ ನಗರ ಒಂಜಿ ಪಂಜಿದ ರೂಪ ಮಲ್ತದು ಅಕುಲು ಅವು ನಿರ್ಮುದು ಇಂಚೆನೆ ಉಪ್ಪುನ ಸಮಯಡು ನೆಕ್ಕು ಒಂಜಿ ಮಾಯ ಆಯ್ಕೆ ಶಕ್ತಿ ಕೊರ್ಪೇರು ಈ ಇಂಚೆನೆ ಪಂಡ ಆಯ್ಕೆ ಸುರುಟೇ ರಡ್ಡು ದಾಡೆ ದಿತ್ತೆ ದಾಡೆ ಅಕುಲ್ ಮಲ್ಪನೇ ನಿರ್ಮುನಗನೇ ದಾಡೆ ಆ ದಾಡೆಗೆ ಈ ಪಂಜಿರ್ಲಿ ಅದು ಪೋಡು ಬಂದೆ ಅಡ್ಡೋಗು ಐಟ್ಲ ಬೆತೆ ಬೆತೆ ಕತೆಗಳು ತಿಕ್ಕು ಮಸ್ತ್ ಕತೆಗಳು ಬರ್ಪುಂಡು ಕಾಲಿನ ಗುಜ್ಜಾರೆ ಪಂಜಿನ ಕಾಲಿನ ಕೈಲಾಸ ಇರಿಟ್ಟು ಗಣಮನೆ ಪಂಜಿನ ಕಾಲ ಉಂಡು ಯಾಮನ್ ಪ್ಯಾಪ್ ಅಕುಲು ಅವು ನಲ್ಕೆದಾಕುಲು ಪನ್ಪಿನ ಒಂದು ಎಂಕುಲು ಪನ್ಪಿನ ಬಕಂಚ ಐಟ್ ನಲ್ಕೆದಾಕುಲು ಪನ್ಪಿನ ಅಕುಲು ರೆಡ್ ಪಂಜಿದ ಕುರ್ಲೆಂಡು ಉನ್ಪೇನು ಗುಜ್ಜರ ಪಂಜಾಲಿ ಒಂದು ಪಂಜಿನ ಕಾಲಿನ ಮಣ್ಣು ಅನ್ಪೇರು ಎಂಗಲ್ ನೆಟ್ಟಿಚ್ಚು ಎಂಗಲ್ ನೆಟ್ ಗುಜ್ಜರ ಪಂಜಿಲ ಅಂಜ ಮಾತ ಮಲ್ತೊಂದು ಬರ್ಪಿನ ಪಾರ್ದು ನೋಡ್ಲ ವ್ಯತ್ಯಾಸಲು ಎನ್ನನೆ ಅನ್ಪಿನಿ ಅಂಚ ಯಾನ್ ಗೊತ್ತುತ್ತಿನ ಎನ್ನ ಅಪ್ಪೆ ಪಂಚಿನ ಪಾರ್ದನ ಮಾತ್ರ ಪಂಡ ಒಂದು ಪಂಜಿರ್ಲಿ ಒಡೆ ಏರು ಧರ್ಮಸ್ಥಳಕ್ಕೆ ಬರ್ತದ ಮುಟ್ಟುವೇನಾ ಅಲ್ತಿರ್ದು ಮಕ್ಕಳು ಸೂರ್ಯನಾರಾಯಣ ದೇವರು ತೀರ್ಥ ಸಿರಿಬಾರಿలో ಕೊಡು ದೈವ ಕಡಮೆ ಉಂಡು ಭೂತ ಕಡಮೆ ಉಂಡು ಮನುಷ್ಯವಂತೆ ಉಂಡು ಅವಳು ಪೋದು ಈ ಉಂತುಲ ಪಂಡದು ಪನ್ಪೇರು ಪಂಡ ಉಂತುಲ ಪಂಡ ಎಂಚ ಉಂತೋಡು ಮೇನೆ ಪನ್ಪಿನಿ ಯಾನ್ ತೀರ್ಥ ಸಿರಿಬಾರಿలో ಹೋಗು ಪೋಪೆ ದೇವರ ಎಂಕ್ ಓಲೆ ಬೈದನು ಮಾನಿ ಬೈದನು ಚೀತು ಬೈದನು ಬುಗುತಿ ಬೈದನು ಪನ್ಪೆ ಐಕ್ ಈ ಪೂರ್ತಿ ಮಾರೆ ನಿಕ ತೀರ್ಥ ಸಿರಿಬಾರಿలో ಕೊಡು ಸಾರತ್ತ ಒಂಜಿ ನರಪುರಿಕುಲುಂಡು ಸಾರತ್ತ ಒಂಜಿ ನರಪುರಿಕುಲೆಗೆ ಸಾರತ್ತ ಒಂಜಿ ಕುತ್ತ ಉಂಡು ಅವು ನಿಕ ತೀರ್ಮಾನ ಮಲ್ಪರ ನಿನಾರ್ದ ಅವಂದು ಪಂಡದು ದೇವೇರ್ ನಕಲು ಪನ್ಪೇರು ಐಕ್ ಏಲು ಇರ್ಲಿ ಎಡ್ಮ ಪಗೆಲ್ಡುಂಬೆ ಆಟ ಕಾಟದು ಚಾಲ ಪೋಲಿ ಆತ ಪೊರ್ತುನು ಅಂಚ ಪೋಪಡ ಪೋಲ ಬೊಕ್ಕ ಪೋದು ಇದಾನೆ ಮಲ್ಪ ಪಂಡ ಈ ಕಾಡು ಪೊಗ್ಗಿಯಡ ರಡ್ಡೆ ದಾಡೆದ ಪಂಜೆ ಅದು ಗರ್ತದ ಮೇದು ತಿನ್ನೊಂದು ಉಪ್ಪು ಕಾಡು ಬುಡ್ದು ನಾಡು ಪೊಗ್ಗಿ ಅಂದ ಈ ಕೇನೆ ಕಿರೆಂಗ್ ಬಾರೆ ಬಲ್ಲಿ ಗರ್ತ ತಿನ್ನೊಂದು ಉಪ್ಪು ಮಲ್ಲ ಏನ ಇಲ್ಲು ಪೊಗ್ಗಿಯಡ ನಿನ್ನ ಒರ್ಪೊರ್ತದ ಮೆಚ್ಚಿಗೆ ತೋನು ಈ ಪಾಪದಕಲ್ನ ಇಲ್ಲು ಪೊಗ್ಗಿಯಡ ಮನೆ ಮಂಚವಡು ಕುದ್ದೋನು ಪೂರ ಪನ್ಪೇರು ದೇವೇರ್ ನಕುಲು ಪಂಡದೇ ತೀರ್ಥ ಗಡಪುಡಿ ಅಂಚ ಪೂರ ತೀರ್ಥ ಕಡಪುಡಿ ಹಿಡಿದು ఒక దాదా పనికి రంజలే పున్నాల్ హలో హలో ನಮಸ್ಕಾರ రమేష్ పాతేను బజార్ పాతేలಣ್ಣ పల్లె
ಯಶು ಡಾಕ್ಟರ್ ನಮಸ್ತೆ. ನಮಸ್ತೆ ನಮಸ್ತೆ. ನಮಸ್ತೆ ನವೀನ ನಮಸ್ತೆ. ನಮಸ್ತೆ ನಮಸ್ತೆ ಪಲ್ಲಣ್ಣ. ಸರ್ ನನ್ನ ಪ್ರಶ್ನೆ ಬಂದಾಗ ತೆಂಗಿನ ಕುಟುಂಬಡು ಸಾರತ್ತೊಂದು ದೈವಲು ಉಳ್ಳಗೆ ಎಂಟು ನಾಲ್ಕು ಜಬಡ್ ಸಾರತ್ತೊಂದು ದೈವಲು ಉಳ್ಳಗೆ ನಿಲ್ಲೇರೆ ಅಜ್ಜಿ ಅಂಚಗುರ ಅವು ಎಂಟ ಬರ್ತೀನಿ ಬಂದಾಗ ಒಂದು ಏರ್ಲ ಕಷ್ಟ ಹೋಗ್ಬೋದಾದ್ರೆ ಒಂದು ಇಲ್ಲ ಕಷ್ಟ ಬರ್ತಾನೆ ಕೇಂದ್ರ ಹೋನಾಗ ಅವೇ ನಮ್ಮ ಮೂಲ ಜುಮಾದಾದ್ರೊಂದಿಗೆ ಸೊ ಅದು ಕೇಂದ್ರ ಹೋನ ಪಂಡಿಯರಿಗೆ ಅವು ಒಂದು ದೈವೊಂಡು ಅವೇ ನಂಬೋಡು ಅವೇ ನಂಬೋಡು ಐಕ್ ಕೋಲ ತಂಬೆಲ್ಲ ಮಾತಾಂಡು ಕುಡಂಜಿ ಹೋಗ ಕಷ್ಟ ಬಂದಾಗ ಕುಡಂಜಿ ನಂಬಿಯರು ಸೊ ಇಂಚೇನ ಆದಾದ ಸಾರತ್ತೊಂದು ಆಸ್ತಿನ ಬಂದು ಒಂದು ಎನ್ನ ಅಜ್ಜಿ ಬಿಜ್ಜಿ ಬಂತಿನ ಕತೆ ಅಲ್ಲಿಟ್ಟು ಹೆಚ್ಚಿನ ಕೈ ಯಾನ್ ತುಯಿನ ಪ್ರಕಾರ ನಿರಕರ ತಕ್ಕಲು ತುಯಿನ ಪ್ರಕಾರ ಅವು ನಿಜವಾದ ವಾವೊಂದುಂಡು ಒಂದು ನಂಬುವೇರು ನಮ್ಮದ ಕುಡಂಜಿ ಕಷ್ಟ ಬರ್ತೀನಿ ಕೆನ್ನಾಗ ಅವು ಬೈತಿಂದು ಅವೇ ನಂಬೋಡು ಬಂಡು ಅವೇ ನಂಬೋಡು ನಂಬುದಕ್ಕ ಬಂತಿನ ಸರಿಯಾಗಿ ಬಂದು ಕೊಂಚ ಕಷ್ಟ ಬರ್ತದೆ ಕೇಂದೇರು ಕೂಡ ಅವು ಅವೇ ನಂಬಿಯರು ಎಷ್ಟೋ ಸರ್ತಿ ಅವು ನಂಬಿನ ಅವತ್ತು ಅವು ಬಂದು ಕೂಡ ಚೇಂಜ್ ಅವಾಗ ಅವೆಲ್ಲ ಅನ್ಕೊಂಡು ಅವೆಲ್ಲ ನಂಬೋಡು ಬೇರೆಲ್ಲ ನಂಬೋಡು ಒಂದು ಪ್ರಶ್ನೆ ಒಂದು ಮನ್ಪುನ ಸರಿಯಾ ಒಂದು ಪ್ರಶ್ನೆ ಎರಡನೇ ಪ್ರಶ್ನೆ ಬಂದಾಗ ಹೆಚ್ಚಿನ ಎತ್ತೆ ಕಟ್ಟುನ ಕುಲ ಅವಾರ್ಡ್ ಬಲ್ನದ ಕುಲ ಸಾರಿ ಮಧ್ಯಸ್ಥರ ಅವಾರ್ಡ್ ಪ್ರತಿಯಲ್ಲ ಕೈನೀಕೆ ಬಂಗಾರದ ಬಳೆ ನಾಲಿದು ಒಂಜಾತು ಬಂಗಾರದ ಸರಕುಲು ಐಟ್ಲ ಪೆಂಡೆಂಟ್ ಮಲ ಪಾತೆಲು ಮೊಗಕುಲು ನಾಲಿಡು ಬಾಡುವರು ನಮ್ಮ ಒಂಜಿ ದಾದನ ತಗರದ ಕಂಚಲ ಬಲ್ಲಿ ಇಲ್ಲ ಕನ್ನಡ ಬಲ್ಲಿ ಅಂಚಂಜಿ ಬಂತೀರ ಅಂಚಿನ ಅಕ್ಕಲು ಮಕ್ಕಳು ಅವೇನ್ ಮಲ ಪಾತೇನು ಅವೇನ್ ಮಲ ಸಿಂಗಾರ ಮಂತು ನಾಲ್ ಜನ ಶೋ ಮನ್ಪುನ ಅಂಚಿನ ಅವೊಂಜಿ ಸರಿಯಾ ಕಂಪಿನ ಅಡ್ಡ ಪ್ರಶ್ನೆಗೆ ಒಂದು ದಯಮಂತ್ರು ರಿಕ್ವೆಸ್ಟ್. ಥ್ಯಾಂಕ್ ಯು. ಈ ಸಾರಮನ್ಯ ಸುರುತಾರನ ಪ್ರಶ್ನೆ ಸಾರತ್ತೊಂಜಿ ದೈವ ಸಾರತ್ತೊಂಜಿ ದೈವ ಸಾರಮನ್ಯ ದೈವ ಸಾರಮನ್ಯ ದೈವಲು ಪನ್ಪೆ ಅದಕ್ಕೆ ಐತ ಲೆಕ್ಕಡು ಸಾರ ದೈವ ಉಲ್ಲ ಅಂದತ್ತೆ ನಮಕಿತ್ತೆ ಬೊಕ್ಲು ನಮ್ಮ ವಾಡಿಕೆ ಸಾರಮನ್ಯ ದೈವಲು ನಮ್ಮ ಪನ್ಪ ಅವು ಕೆಲವು ಕಡೆ ಟುಪ್ಪುಂಡು ಅವೇನು ಆಯ ಪಂಡೆ ಮೇ ಪಂದ್ ನಮ್ಮೊಂದು ಬತ್ತಿನತ್ತೆ ಅವು ನಮ್ಮೊಂದು ಕೋಡಲ್ಲಿ ಇರೋ ಉತ್ತರ ಕೊಡ್ತಾರೆ ಕುಡಂಜ ನಮ್ಮುಂಡ ಇದಾಗೆ ಒಂದು ಮೇರ್ನ ಪ್ರಶ್ನೆ ಏನಪ್ಪನ್ನಾಗ ಅಕುಲ್ ಪಣ್ಯ ಕಿಂಕುಲ್ ನಂಬಿಯ ಬಂದೆ ನಮ್ಮನ ಅಗತ್ಯದ ಅದೊಂಡು ಇತ್ತೆ ಯಾನ ನವೀನ ಈರ್ನ ಇಲ್ಲಾಡಿ ಜುಮಾದಿ ಉಂಡು ಮಲ್ಲ ದೈವ ಜುಮಾದಿ ಕುಡಂಜಿ ದೈವ ಬೈದನ್ ಆಯನ ನಂಬೋಡೊಂದು ಪನ್ಪೆನ್ನ ಅಂಡ ಜುಮಾದಿ ನೆಕ್ಕೆ ಎಂಕಲೆಗೆ ಅಪ್ಪೆ ಈ ನಿನ್ನರ್ದ ಮಿತ್ತೆ ಎಂಕಲೆ ದಾಲೆಜ್ಜಿ ಪಣ್ಯದ ಕೂಡ ಬೇತ ದೈವದ ಅಗತ್ಯದ ಅದೊಂಡು ಬಕ್ಕುಲೊಂಜಿ ವಿಚಾರ ಏನ ಪನ್ನಾಗ ಇನಿ ಉಂಜಿ ಇಲ್ಲಡಪ್ಪುನು 4 ಜನ ಅಕುಲು ದೈವ ಏತುಕೊಂಡು 24 25 30 ದೈವಲಿತ್ತಿನ ಇಲ್ಲೆಲ್ಲ ಉಲ್ಲ ಒಂದೊಂಜಿ ಬಾರಿ ಬೇಜಾರದ ಸಂಗತಿ ಯಾನ ದುಂಬುರ್ದುಂಚಿ ನಡತೊಂದು ಬೈದಿನ ಪರಂಪರದ ಇಲ್ಲಾಡಿ ಮನೆತನದ ಮಲಮಲ್ಲ ಗುತ್ತು ಮನೆತನದ ಇಲ್ಲಾಡಿ ಉಲ್ಲ ಅವು ದುಂಬುರ್ದುಂಚಿ ನಡತೊಂದು ಬೈದಿನ ಹಿರಿಯರ ನವೀನ ದೆಪ್ಪರ ಖಂಡಿತವಾದ ಆಪುಚಿ ಅಂಡ್ ಇತ್ತೆ ಪೊಸತ್ ಕಟ್ಟಿ ಏರಿ ಇಲ್ಲೇ ಆಯನ ಇಲ್ಲಾಡ್ಲ 10-15 ದೈವಲು ಆಯ ಐನ್ಸೆನ್ಸ್ ಇಡಿತ್ತೇಡಲ್ಲ ಪಾಪ ಆಯನ ಇಲ್ಲದ ಜಾಲ್ಡೆ ಪುಲ್ಲು ದೈವಲಿ ಇಲ್ಲದ ಉಲ ಇಲ್ಲ ದೈವ ಪಿದ ಇಲ್ಲ ದೈವ ಇಲ್ಲದ ಜನರ ಹೆಚ್ಚ ದೈವಲು ಅವೇನೆ ಮಿತ್ತು ಮಲ್ತೊಂದು ಪೂಪಿನ ಕುಲಿಯರ್ ಖಂಡಿತ ದೈವದ ವಿಚಾರ ಎಲ್ಲ ಪಾರ್ವಾಡಿಲ್ ಬೂರ್ಂಡ ಆ ದೋಷ ಏರಿಗೆ ದೋಷ ಅವೇನು ಮಲ್ತೊಂದು ಪೂಪಿನ ಕುಲಿಯರ್ ಈರ್ಲ ಉತ್ತರ ಕೊರಡಮ್ಮ ಚೂರು ಇರ ಬೋಡ್ತಿನ ಅನುಭವ ಉಂಟು ಈ ಹೊಸ ದೈವ ನಮ್ಮನೆಕ್ ಹೊಸತ ದೈವ ಇತ್ತೆ ಮಂತ್ರ ದೇವತೆ ಸತ್ಯ ದೇವತೆ ಅವು ಮಾತ ಉಂಡತ್ತೆ ಇತ್ತೆ ಅವು ದುಂಬುತ್ತುಂಡೆ ಎಂಗೊತ್ತು ಜಾಮನ್ ಬಿನಗೆ ಎಂದಿ ಎಂಕತ್ತೆ 74 ವರ್ಷ ಪ್ರಯಾಣ ಯಾನ್ ಇತ್ತೆ ಇಂಚು ಎನ್ನಿ ಬಂದ ಒಂದು 10 ವರ್ಷದ ಇಂಚಿ ಐತ ಪುದರ್ ಗೊತ್ತು ಹೆಂಗೊತ್ತು ಬಂಗಾರ ಪಾಡಿನ ವಿಚಾರ ಪಂಡೆ ಮಲ್ಲ ಮುಗರ್ನು ಪುರ ಮೀಕ್ ಪಾಡೋನು ಕಂಟೆಲ್ಡ್ ಪಾಡೋನು ಬೇರೆ ಇಂಕುಲು ಮಾತಿನ ತಪ್ಪೊಂದು ಪನ್ಪೇರಪ್ಪ ತಪ್ಪೊಂದು ಪನ್ಪಿನ ವಿಚಾರತ್ತೆ ಅವೇನ ಪಾಡುಂಡೇಡ ಐದ್ಕೋ ಆಚಾರೋಗಾಯಿ ವಿಚಾರೋಗಾಯಿ ಬದ್ಧವಾದ ಪೋಡು ಆಯ್ಡ ನಿಷ್ಠೆ ಪೋಡು ಇದು ಕೆಲವು ಪಂಬದೇರ್ನಾಕುಲು ದೈವದ ಮೂರ್ತಿ ಮಲ್ತೆ ಕೆಕ್ಕಿಲಿಗೆ ಪಾಡೋನೆ ಅಂತೂತೆ ಯಾನ್ ಏರ್ ಪಾಡೊಂದೇರ ಅಕಲ್ಡ ನಿಷ್ಠೆ ಉಂಟು ನಿಷ್ಠದ ವ್ಯಕ್ತಿಲೇನಿ ಅಂತೂತೆ ಐಕಾಕುಲು ಪೂಜೆ ಮಲ್ಪುನ ಅವೇನ್ ಕಾಂಡದೆತ್ತದೆ ಎಡ್ಡದಿಂತಾನಿ ಪೂಜೆ ಶೋ ಮಲ್ಪುನ ತಪ್ಪು ಹಂಗಿದ 4 ಬಟನ್ ತೆತ್ತದ ಅವೇನು ತೋಪ ಒಂದು ಬರ್ಪಿನಿ ಕೈ ನಿಲ್ಕೆ ಪಾಡ್ನು ಪಾಡ್ರೆ ಕಾರಣ ಏರು ನಾವೇನ ಖಂಡಿತ ಅವೇನು ಯೋಚನೆ ಮಲ್ಪಡು ನಮ್ಮ ಪಾಡ್ನೆ ದೂರ್ನತ್ತೆ ಐಕ ಕಾರಣ ಏರಾಯಿ ಆಯ್ ತಪ್ಪಿಸ್ತೆ ಪಾಡ್ನೆ ತಪ್ಪತ್ತೆ ನಮ್ಮ ಕೊರ್ನೆ ಟಾಕುಲ್ ಪಾಡ್ನೆತೆ ನಮ್ಮ ಇಲ್ಲಾರ್ದು ಕೊಣೋದಾಕುಲ್ ಪಾಡ್ದಿನತ್ ಖಂಡಿತ ಬಂದಲೆ ಈ ಒಂದು ಜಿಲ್ಲೆ ನಿಖಲ್ನಲ್ಲ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಂಚಿತನ ಕೆಲಸ ಸ್ವಲ್ಪ ಪ್ರಶ್ನೆ ಇತ್ತು ನನ್ನ ಬೇಗ ಲೆಪ್ಪು ಕೊರಲೆ 4 ಒಂಜಿ 7 ರಡ್ಡು 7 ಅಂಚನೆ ಬೇತೆ ವಾದ ಯೋಧರಿ ಕಡೆ ಪಂಜೂರ್ಲಿ ನಾ ಅರ್ಧೋಡು ಅಂತದ ಭೂಮಿಗೆ ಬತ್ತೆ ಅಂದೆ ಭೂಮಿಗೆ ಬತ್ತೆ ಭೂಮಿಗೆ ಅಂಚ ಪಕ್ಕ ಬರ್ರೆ ಬೋಲು ಅಂಚ ಪೋಪಡ ಈ ಪೋಲ ಪಂಡದು ಈತ ಬಗೆ ಪನ್ಪೇರು ರಡ್ಡು ದಾಡೆದ ಪಂಜಾದ ಉಪ್ಪುಲ ಗರ್ತು ಮೇ ತಿನ್ನೊಂದು ಉಪ್ಪು ಒಕ್ಕ ಕಾಡು ಬುಡ್ದು ನಾಡು ಹೊಗ್ಗಿಯಾಡ ಈ
ಕ್ಯಾನಕಿರೆಂಗ್ ಬಾರೆ ಬಲ್ಲಿ ತಿನ್ನೊಂದು ಉಪ್ಪು ಮಲ್ಲಯನ ಇಲ್ಲು ಪೊಗ್ಗಿಯಡ ಈ ಮಲ್ಲ ಮೆಚ್ಚಿದೆ ತೊನ್ನ ಪಾಪದಾಯನ ಇಲ್ಲು ಪೊಗ್ಗಿಯನ್ನ ಅಂಡ ಈ ಮನೆ ಮಂಚವಡು ಕುದ್ದೋನ್ಲ ಅಕುಲ್ ಕೊರ್ನೇನ್ ಕೊರ್ಲೆಕ್ಕ ದೆತ್ತೋನ್ಲ ಅನ್ಪನದು ದೇವರನ್ನ ಅಕುಲ್ ಪಂಡದು ತೀರ್ಥ ಸಿರಿಬಾರಿ ಲೋಕೋಗು ಮೂಜಿ ಕಲ್ಲು ಕೊರ್ಪೇರು ಈ ಮೂಜಿ ಕಲ್ಲು ಔಷಧ ಪಟ್ಟ ಜಪತ ಮಾಲೆ ಕೊರುದು ಕಡಪುಡುವೇರು ಪೋಲ ಏನು ಪೋಲ ಇನ್ ಪಂಡ ಅಂಬರ ಮಾರ್ಗಡೆ ದಿಂಬರ ಸಂಕೊಡೆ ಬರ್ಪೆ ದಿಂಬರ ಸಂಕೊಡೆ ಬರ್ಪೆ ಅಂಬರ ಮಾರ್ಗೋಡು ದಿಂಬರ ಸಂಕೋಡು ಬಚ್ಚಿನ ಬತ್ತದ ಮುಟ್ಟುನಗ ಧರ್ಮಸ್ಥಳನೇ ಬತ್ತು ಮುಟ್ಟಿ ಅಪಗ ಕುಡುಂಬ ಅಂದ ಇಕ್ಲೆತ್ತಂತೀನಿ ಮೂಡಾಯ ಕುಡುಂಬ ಅಂದದೆ ಅಂದ ಧರ್ಮಸ್ಥಳ ಕುರ್ಮಸ್ಥಳ ಅನ್ಪಣ್ಣದು ಉಂಡುದೆ ಧರ್ಮಸ್ಥಳ ಅಂದ ಮೂಜಿ ಪುದಾರ್ ಉಂಡತ್ತೆ ಆಯ್ತು ಆಯ್ತಾ ನೋಡಿ ಜಿಲೆಪ್ಪುಂಟುಕ ಹಲೋ ಹಲೋ ನಮಸ್ಕಾರ ನವೀನಣ್ಣ ನಮಸ್ತೆ ನಮಸ್ಕಾರ ಅಣ್ಣ ಪಲ್ಲೆಣ್ಣ ಏನೊಂದು ಪನೀರೊಡ್ದು ನಿತ್ಯಾನಂದ ಶೆಟ್ಟಿ ಬಾತಿರ್ನು ಪಲ್ಲೆಣ್ಣ ಪಲ್ಲೆ ಕಿಶೋರಣ್ಣ ನಮಸ್ತೆ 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 ನಿತ್ಯಣ್ಣ ಬೊಕ್ಕ ಕಿಶೋರಣ್ಣ ಇರೋ ಮಾತು ಕೆಲವು ಕಾರ್ಯಕ್ರಮದ ಬಾರಿ ಫುಲ್ ನಡೆದುಂಡು ಥ್ಯಾಂಕ್ಸ್ ನಿತ್ಯ ಈಗ ಒಂದು ಪ್ರಶ್ನೆ ಉಂಡು ಕಿಶೋರಣ್ಣ ನಮ್ಮ ತುಳುನಾಡು ನಮ್ಮ ದೈವನು ದೇವರಿಂದೇ ನಮ್ಮ ಆರಾಧನೆ ಮಾತೊಂದು ಬರೋದಿಲ್ಲ ಸತ್ಯ ಇತ್ತೆ ಇಂಚೆ ಬಂದಾಗ ನಮ್ಮ ಒಂಜಿ ಸಮಸ್ಯೆ ಮಾತ್ರ ನಂಗೆ ದೈವದ ಕೊಡಿಯಡಿಗೆ ಹೋದ ನಮ್ಮ ಭಕ್ತಿಲಿ ಗಂಧ ಬರ್ತುವ ಸತ್ಯ ಭಕ್ತಿಲಿ ಕಷ್ಟ ಮಾತು ಪರಿಹಾರ ಮಂತ ಕೋರ್ಲೇ ಬಂದದು ಅಂದ ಅವಳು ಗಂಧ ಕೊಡ್ತೇರು ಇತ್ತೆ ಎಂಚಾತ್ರ ಬಂದಾಗ ಕಿಶೋರಣ್ಣ ಆ ಗಂಧನು ಪಾಡುನೇ ಮಕ್ಕಳ ಸಮಸ್ಯೆ ಆಗ್ತದೆ ಸತ್ಯ ಆ ಗಂಧ ಇಂಚೆ ಪಾಡು ಬಂದ ದಯ ಬಂದಾಗ ಒಂದು ಯಾನ್ ಕೆಲವು ತೂತಿನ ಅವು ಇನ್ನಿ ಕೋಲವೇ ಕೋಲೋಡು ಗಂಧಗೆ ಕೋಲವ ಇಲ್ಲಡವನ್ನ ಕಲ್ಪು ಸತ್ತಿಗೆ ಅಲಾಡಿ ಹಾಕೊಂಡು ಸತ್ಯ ಸಮಾಜಗೂ ಒಂಜಿ ಅಟ್ಟಾಪ ಲೆಕ್ಕ ಒಂಜಿ ರೆಡ್ ಪಾತ್ರ ಪಂತವರ ನನ್ನ ದಯಪನ ಒಂದು ಬಾರಿ ಇಂಪಾರ್ಟೆಂಟ್ ಸತ್ಯ ಒಂದು ಚರ್ಚೆ ಬರ್ತನ ಬೊಕ್ಕ ಅಡೆಗೆ ಊರಿಂಡವ ಚರ್ಚೆ ಈ ಕಾರ್ಯಕ್ರಮ ಆಯ್ಬೇಕಲ್ಲ ಮಾಯ್ತಾ ಪಾದರಗತ ಕಿಶೋರಣ್ಣ ಇತ್ತೆ ಏನೇ ಗೊತ್ತುಂಡೆ ಇತ್ತೆ ಲಕ್ಷಾಂತರ ಕೆಲಸ ಕೋಲಗು ಲಕ್ಷಾಂತರ ಖರ್ಚು ಒಂದು ಕೋಲ ಕೊಡ್ತೇವೆ ಸತ್ಯ ಅದಕ್ಕೆ ನಂಗೆ ಕೊಂಜಿ ಕಿಶೋರಣ್ಣ ಗಂಧದ ಕೊರಡುಗಂತ ಅರೆಪರ ಆಪುಜೆ ಆಪುನು ಖಂಡಿತ ಫ್ಯಾಷನ್ ಆಗ್ತದೆ ಗಂಧದ ಉಂಡೆ ಗಂಧದ ಗಂಧ ಮಲ್ಪುನು ಸತ್ಯ ಅವು ಗಂಧ ಐತೆ ಮುಂಡಗ ಪಾಡ್ರೆ ಆಪುಜೆ ಆ ಬಗ್ಗೆ ಒಂಚೂರು ವಿಶ್ಲೇಷಣೆ ಮಾಡ್ತದೆ ಒಂಚೂರು ಪಂತವರ್ನಂದ ಇಡ್ಲೆ ಮಾತು ಅನುಕೂಲ ಆಗ್ತದೆ ಪನ್ಪೆ ನಿತ್ಯನ ಖಂಡಿತವಾದ್ಲ ಪನ್ಪೆ ಆಯ್ತು ಕುಂಕುಮ ಲೈನ್ ಅಂಜನೆ ಆಗ್ತದೆ ಶುದ್ಧ ಕುಂಕುಮ ತಿಕ್ಕೊಂದು ಪನ್ಪೆ ನಿತ್ಯನ ನವೀನಣ್ಣ ಒಂದು ಬಾರಿ ಸತ್ಯವಾಯಿನ ವಿಷಯ ದೈವದ ಕೊಡಿಯಡಿಕೆ ഒരു കേന്ദ്ര ബത്തിനായി ആയ കേന്ന ബിരിക്ക് ദൈവായക്ക് ബോഡാಪಂಚತ್ತನ ನುಡಿನ ಕೊರ್ಪುಂಡು ಆರೋಗ್ಯ ಭಾಗ್ಯಡು ವ್ಯತ್ಯಾಸ ಎತ್ತನಂದಾಂಡ ಒಂಜಿ ಐನೀರ ಗನ್ನನು ಕೊರ್ಲೆಪ ಅಂದ ಕೇಂದು ಕೊರ್ಪುಂಡು ಉನ್ನೇನ ಕಾಂಡೆದ ಪೊರ್ತುಡು ಮೀದಿ ಈ ಉನ್ನೇನ ಬಾಯಿಗೆ ದೆತ್ತೊನ್ನ ಉಡಲ್ಗೆ ದೆತ್ತೊನ್ನ ಪಂಪುಂಡು ಇತ್ಯದ ಗಂಧನು ದೆತ್ತೊನು ನಾಂಡ ಆ ದೈವದ ನುಡಿ ಪುಟ್ಟಾರ ಸಾಧ್ಯತೆ ದೇಗ ಬಣ್ಣಗ ಬೊರ್ಚಾಂದಿನ ಸೀಕನ ಮೇಲೆಗೆ ದೆತ್ತೊನ್ನ ನೆಲ್ಕಾವ್ ಕೆಲವು ಕ್ಷೇತ್ರಡು ಉದಾಹರಣೆಗೆ ನಡಿಬೆಟ್ಟು ದುಮಾವತಿ ದೇವಸ್ಥಾನ ಒಂಜಿ 10,000 ಇರೆ ಗಂಧ ಅರೆಪು ನೇಮ ಅರೆಪುನ್ ಗಂಧದ ಕೊರಡನೆ ಅರೆಪುನ್ ಇರೆಗೆ ಪೊಡಿ ನವಲು ಪಾಡುಜೇರು ಉರ್ನೆ ಪಾಡುಜೇರು ಗಂಧದ ಕಂಪ್ಲೀಟ್ ಒಂಜಿ 7 ಜನ 4 ದಿನ ಅರೆತದೆ ಆ ಗಂಧನು ಒಟ್ಟು ಮಲ್ತದ್ದು ಕೊರ್ಪುನ ಕೆಲಸ ಮಲ್ಪೇರು ಆತ ಮಲ್ಲದಲ್ಲ ಖರ್ಚು ಬುರುಜವು ಇದು ಒಂಜಿ 10-15 ಸಾವಿರ ರೂಪಾಯಿ ಖರ್ಚಾವು ಒಂಜಿ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ಪನ ಒಂಜಿ 10,000 ವಿಷಯನೇ ಎಲ್ಲ ತುಪ್ಪುಜೇರು ಇಲ್ಲದ ನೇಮಗು ಬತ್ತಂಡ ಆತ್ಲ ಖರ್ಚು ಬುರುಜು ಒಂಜಿ 2 ಜನ ಬೇಲೆ ದಾಖಲೆ ಮತ್ತು ಒಂಜಿ ಗಂಧದ ಕೊರಡನ ಅರತನ ಒಂಜಿ ಸಾವಿರ ಮುಗಿಯುಂಡು ಇನಿ 10 ಲಕ್ಷ 20 ಲಕ್ಷ ಖರ್ಚು ಮಲ್ತ ನೇಮ ಮಲ್ಪೇರು ನೇಮ ಮಲ್ಪನಾಗ ಹಾಕಲು ಈ ಗಂಧದ ಕೊರಡನ ಅರತದ ಗಂಧ ಕುರಿ ಎರಡ ಬಾರಿ ಎಡ್ಡೆ ಖಂಡಿತವಾದ್ಲ ಈ ಒಂದೆತ್ತ ಗಂಧ ಇನ ಕಂತು ಕೊರ್ಪೆರ ಅವಿನ ದೈವ ಸ್ವೀಕಾರ ಮಲ್ಪನೊಂದು ಯಾನಂತೂ ಪನ್ಪುಜ ಅಂಡ ಇನಿಕ್ ತೆರಿದಿನ ನೇಮ ಕಟ್ಟು ನಕುಲು ಏರುಲೆರ ಅಕುಲು ಖಂಡಿತವಾದ್ಲ ಸುರುವೆ ಪನ್ಪೇರು ನಿಕುಲು ಅರೆಪು ಹೊರಡ ಮಾತ್ರ ಗಂಧ ಕೊರ್ಲೆ ಅವೇ ಪೊರ್ಲು ನಿಜವಾದ್ಲ ಒಂದು ಅಗತ್ಯ ಖಂಡಿತವಾದ್ಲ ನಿತ್ಯನೇ ಪನ್ಯ ಸತ್ಯ ಅಂದ್ ಖಂಡಿತ ಅವು ಮರ್ದದ ಗುಣ ಉಂಡೈತೆ ಆಯ್ತಾ ನೋಟು ವಿಟ್ಟಲ್ ಈಸಿ ವಿಟ್ಟಲ್ ಕೇನೊಂದಲ್ಲ ಅಮ್ಮ 2 ಸಾಲ ಪಾಡ್ದನಪ್ಪ ನೋಡಿ ಆಯ್ತಾ ಕೇನ್ವೆನ್ನು ಐದೊಕ್ಕ ರಾಜೇಶ್ ಕೋಟೆ ನವೀನಣ್ಣ ಬಕ್ಕ ಕಿಶೋರಣ್ಣ ನಮಸ್ಕಾರ ಇನ್ನು ದಯಾನಂದ ಅಣ್ಣಿ ಮಿಸ್ ಇಲ್ಲರು ಇನಿ ಮಾತ್ರ ಎಲ್ಲ ಬರ್ಪೇರು ಅಪಗಾರಡ ಪೊರ್ಲುಡು ಪಾತ್ರ ಕತೆ ಮಲ್ಪೊಲಿ ಬಂದು ಪನ್ನೊಂದು ಇರ್ ಕತೆ ತುಂಬಕೊಂಡಿಲ್ಲ ಅರ್ಧೋಡು ಅಂತ ಪಂಜುರಿನ ಕತೆ ಧರ್ಮಸ್ಥಳಕ್ಕೆ ಬರ್ತದೆ ತೂನಗಾಯಗೆ ತೋಜುಂಡು ದೇವರ ಬಲಿ ಹಾಕೊಂಡವ್ರು ದೇವರ ಬಲಿ ಅನಾಗ ದೇವರ ದಪ್ಪ ದೇವ ಬಲಿ ಬರ್ಪಿ ದೇವ ಬಲಿ ಬರ್ತದೆ ನನ್ನ ಒಡೆ ಪೋಪಿನಿಯಾನು ಮಲ್ಲ ಒಂಜಿ ಎರಮನೆ ತೋಜುಂಡು ಒಂದು ಬೂಡ ಗುತ್ತ ಬರ್ಕೆನಂದಾಯಾಗ ಗೊತ್ತು ಅಂಡಲ ಅಡೆಗೆ ಪೋಪೆ ತಡ್ಯಾಗ ಕೈ ಬಾಸದು ಅಮ್ಮ ಅಮ್ಮ ಅಂದು ಲೆಪ್ಪಿ ಅಮ್ಮ ಅಮ್ಮ ಅಂದು ಏರಿಯಾವು ಲೆಪ್ಪುನು
పని పనిపండు అమ్మ బల్లాల్ది ಹಾ. ಅಮ್ಮ ಬಲ್ಲಲ್ಲಿ ಉಂತುಲ ಯಾನ್ ಪೇರ್ದಿ ಕೇಳಿದಿ ಇತ್ತೆ ಬರ್ಪೆ ಬಂದದು ಪನ್ಪೇರು ಪನ್ನಾಗ ಬೇ ಕೈಗೆ ತಡ್ಡಾರ್ದಿಗೆ ಇದ್ದಿಜಿ ಪತ್ತದೇ ಉಂಡು ಬಾಕಿಲ್ ದಾರಂದೋಗಿ ರಡ್ಡು ಕೈ ಗೊತ್ತೆ ಅದಕ್ಕೆ ಆರು ಪೇರು ಜಾತಿ ಇದು ಬರ್ತೇರಿ ಏರಿಯಾವು ಲೆಪ್ಪುನು ಯಾನಮ್ಮ ಬೊಕ್ಕ ತೂನಾಗ ಒಂಜಿ ಎಲ್ಲಿಯ ಹುಡುಗಿ ಅಂದ ನಮಗ ಈ ಒಲ್ತು ಬತ್ತ ಒಡೆ ಪೋಡು ಒಡೆಗೆ ಲಜ್ಜಿ ಯಾನಿದೆ ಬತ್ತೀನಿ ದಾನೆ ಬತ್ತ ಯಾನು ಓಲು ಉನಲಾತ ನುಪ್ಪುಂಡು ಬೆನಲಾತ ಬೇಲೆ ಉಂಡು ಅಡೆಗಿ ಯಾನು ಪೋಪಿನಮ್ಮ ಈ ಬೆಂದಡ ಏತು ಬೆನ್ಬ ಉಂಡಡ ಏತು ಉನ್ಬ ಪಂದಿಗೇನೆ ಆಗ ಅಪಗ ಯಾನು ಉಂಡಡ್ಲ ಉನ್ಪೆ ಅಮ್ಮ ದುಮ್ಮ ತೆಂಗೊಂಜುಲಟ ನೀರು ಕೊರ್ಲೇನು ಪನ್ನಗಾರ ಜಾದೀತಿನ ಪೇರುಂಡತ ಆ ಪೇರುಡೆ ಒಂಜುಲೊಟೆ ಕಂತು ಕೊರಿಯೆ ಪೇರು ಕಂತು ಕೊರ್ದು ಪೇರಿನ ಪರಿಯೆ ಬಾರಿ ಮಲ್ಲ ಖುಷಿ ಅಂಡಾಗ ಪೇರು ಕೊರಿನ ಇಲ್ಲಾಗಿ ಪೇರು ಪರಿ ಇಲ್ಲಾಗಿ ರಡ್ಡಿ ಎನ್ನರೆ ಬಲ್ಲಿಗೆ ಅಂದೆ ಅಮ್ಮ ಮೂಲು ಅಂಜೋ ಇಜ್ಜ ಅಂಜೋ ಉಪ್ಪರ ಉಲ್ಲೇರ್ ಮಗ ಪಾಸಡ್ ಜೈತೇರಿ ಅರೆ ಲಕ್ಕರೆ ಪೂಜಿ ಬಂದು ಬಂತೇರು ಐಕ್ ದಾದಾ ಪಿನರೆಗೆ ಅರೆ ಕೈಕಾರ ಬರ್ಪೂಜಿ ತರಿ ಅನಿತ ಒಂಜಿ ಮರ್ದು ಕನ್ಪೆ ಆ ಮರ್ದನೇ ಇತ್ತೇನೆ ಕೊರೋಡು ಪನ್ಪೆ ಒಂಜಿ ತಪ್ಪು ಕನ್ಪೆ ಒಂಜಿ ಬೇರು ಪರ್ತು ಕನ್ಪೆ ಬರ್ತು ಕಂತದು ಐತ ಕಷಾಯ ಮಲ್ಪೆ ಉಂದೇನು ಅರೆಪುವೆ ಉಂದೇನು ಅರೆಗೆ ಮುಟಾಲೆ ಅಂತ ಅರೇರಿ ಯಾರನ್ನ ಪುದರ್ ಅಮ್ಮ ಬಲ್ಲಲ್ ದಿನ ಪೆರ್ಗಡೆ ಪನ್ಪಿನ ಅರೆಗೆ ಕೊನ್ನದು ಮುಟ್ಟಾಲೆ ಪನ್ನದು ಪಂದೆ ಅದು ಜೈತಿ ನಾವ್ಲೆ ಉಲ್ಲೆ ಕತೆಟ್ ಬೇತ ಪುದರ್ ಬರ್ ಬಿರುವನ ಬಲ್ಲ ಎಂಚ ಬಿರುವನ ಬಲ್ಲ ಅಲ್ರ ಅವು ಒಂಚೂರು ಇರ್ಪಲ್ಲ ಆಪೋರ್ಲು ಇಡೀ ಪನ್ಪಿನ ಸರಿಯಾದ ತುಂತೋಜುಂಡು ಏವಿದೆ ಒಂದೆಟ್ಟು ಚೂರು ಆ ಕತೆ ಪಂಜಿಲು ನೀರು ಐಟೆ ಯಾರೆ ಈ ಪಾರ್ದ ನೋಡಕ್ಲು ಪನ್ಪೇರು ಪರಿಪೂರ್ಣವಾದ ಯಾಕಲ್ ಇಂಚ ಪನ್ನಾಗ ಅವು ಅರೆ ಕಟ್ಟುನು ಈ ಪಾರ್ದ ನೋಡ ಪೂರ್ತಿ ಐ ಧರ್ಮಸ್ಥಳಗೂ ಬಣ್ಣಾಗ ಅವಳು ಜೈನ ಬಸದಿ ಇಪ್ಪುಂಡು ದೇವಸ್ಥಾನ ಒಪ್ಪೋಜಿ ಅಂಬುದೇವಿ ನಮ್ಮ ಪನ್ಪುಂಚುತ್ತನ ಈ ಧರ್ಮಸ್ಥಳದ ಕತೆಟ್ ದೆತ್ತು ಪನ್ಪುಣನಾಂಡ ಅಂಬುದೇವಿ ಜೈನ ಕಾಶಿ ಮೂಡಭದ್ರೆಗೆ ಪಿರಪ್ಪುವನಾಗ ಆಯರಿಗೆ ಎದುರಪ್ಪ ತಿಕ್ಕುವೆ ತನ್ನ ಕಣ್ಣನಾಗ ಕೊಣಪುಂಚುತ್ತನ ಪ್ರಸಾದಲ್ಲ ಆಡ ತೀರ್ಥಲಪ್ಪುಂಡು ಬಡವ ಪಂದಕ್ಕೇನುವೆ ಕಣ್ಣನಾಗ ಕೊರ್ಪುನ ಪ್ರಸಾದವನ್ನು ದೆತ್ತು ಕೊರ್ಪಿರಿ ನನ್ನ ಬೋಡು ನಾಂಡ ಈ ನೆಕ್ ಬಲ ಬೂಡುಗು ಬಲ ನಿಲ್ಲಾಡಿ ಬೂಡು ಬಲ ಪನ್ಪೇರಿ ಅದಾಗ ಐಟೆ ಪೋಯಿನೇ ಅಕಲ್ನ ದಾನ ಧರ್ಮಗೂ ತರತಗ್ಗಾದ ಅಕಲ್ನ ಸೇವೆಕ್ಕೆ ಆದಂತ್ವಿ ಪಾಸಿಡ್ ಪರ್ಣ ಮುಡುತ್ತಿನ ಬಿರವನ ಬಲ್ಲ ಆಲ್ರೇನು ಗುಣಮುಖ ಮಲ್ಪಾದು 4 ಜನ ಧರ್ಮ ದೇವತಿನ ಆ ಜಾಗದ ನೆಲೆ ಮಲ್ಪಾದು ಆನ ಸಂತಸಿಗೆ ಪಟ್ಟಣ ಕಟ್ಟಾದು ಎಗ್ಗೆಡೆ ಪನ್ಪುಚ್ಚುತ್ತನ ಪುದರಣ ದಿಪ್ಪೊಂದು ಶಿವಯೋಗಿ ಪನ್ಪುಚ್ಚುತ್ತನಾರು ತಪಸ್ಸಿಗೆ ಬನ್ನಾಗ ಪೊರ್ತುಡು ಅರೆಗೆ ದೇವಸ್ಥಾನದ ಅಂತೇನ ಪೊರ್ತುಡು ದೇವಸ್ಥಾನ ಬೋಡು ಪಂದಕ್ಕೇನು ಚಿತ್ತನ ಪೊರ್ತುಡು ಕದ್ರಿ ಏಳನೇ ಕೆರಟಿತ್ತನ ಜ್ಯೋತಿರ್ಲಿಂಗನು ದೀಕ್ಷೆಗೆ ಕೈಕೊರೆ ಅಂತ ಶಿವಯೋಗಿ ಪನ್ಪೇರಿ ಯಾನ ದಾನನ ದೆತ್ತು ನೋಡು ನಾಂಡ ಈಗ ದೇವಸ್ಥಾನ ಬೋಡು ಶಿವ ದೇವಸ್ಥಾನ ಬೋಡು ಬಂದು ಅಪಗಾನಾಗ ರಾತ್ರಿ ಪುಲ್ಯ ಆವಡ್ದುಂಬು ಸೂರ್ಯ ಉದಯ ಆವಡ್ದುಂಬು ಯಾನ ದೇವರಿನ ಕಂತ ಪ್ರತಿಷ್ಠೆ ಮಲ್ಪ ಪನ್ಪೇರ ಭಾಷೆನ ಎಗ್ಗೆಡೆ ರೇಕೋದು ಕದ್ರಿಗೆ ಬತ್ತದು ಐಟ ಕೆಲವು ಕಥೆಗಳು ನಡಪುಂಡು ಮಂಜುನಾಥ ದೇವಿರೆ ಕೈಪಾಡುವೆ ಅದಾಗ ಭೂಮಿ ಅಲ್ಲೋಲ ಕಲ್ಲಲ ಹಾಪುಂಡು ಈ ಲಿಂಗನು ಕುನಚ್ಚಿ ಏಳನೇ ಕೆರೆಟ ಜ್ಯೋತಿರ್ಲಿಂಗ ಅವೇನು 11 ಪೊಲ ಅನ್ಪೇರೆ ಇನ್ನು ಏಳನೇ ಕೆರೆಟಿಗೆ ನೆಗೆತದ್ದು ಜ್ಯೋತಿರ್ಲಿಂಗನು 11 ಪೋದು ಅವಳು ನಾಟವೇ 4 ಕುಟುಂಬನು ಉಂಜಿ ಮಲ್ತೆ ಕುಡುಮಾಪುರ ಅಂದು ಪನ್ಪವಂಡಿ ಕುಡುಮನು ಒಡ್ತೆ ಧರ್ಮನು ಸಾಂಗ ಉಂಡಿ ಧರ್ಮಸ್ಥಳ ಅಂದು ಪನ್ಪವಂಡಿ ನೆಲಟ ತೀರ್ಥದ ಈಶ್ವರ ದೇವಿರನ್ನಾಂಡ ಮಿತ್ತಿರ್ದು ಅನ್ನಪ್ಪೆ ಖಂಡಿತ ಅಂಜನೆ ವ್ಯತೆ ಸಂದೇಶಗಳು ಬರೋದು ಯಾಕಡೆ ಒಂಜಿ ಪ್ರಶ್ನೆ ಆವತ್ತೇನೆ ಮಾನ್ಯ ಚಿಡು ಬಣ್ಣ ವಡ್ನೆಕ್ ಕೋಶ ಜಿತ್ತು ಕುಂದರ್ ಪೇರು ತನ್ನಿಮಾನಿಗ ದರ್ಶನ ಪಾತ್ರೆಲು ಐತ ರೂಪನೆ ಮಲ್ಪನ ಕಟ್ಲೆ ಉಂಡು ಒಂದು ಅಂಚನೆ ಸಂಧ್ಯಾಪಿ ಕೋಟ್ಯನ್ ಬಬ್ಬರಿಯ ದೈವದ ಕೆಲಸ ಮಲ್ಪನಕುಲು ಕೋರ್ದಬ್ಬನ ಗಂಧ ಪಾಡ್ರೆ ಬಲ್ಲಿಯ ಅಂದಕ್ಕೆ ಒಂದೊಂದು ಬಬ್ಬರಿಯ ಕೋರ್ದಬ್ಬು ಬಬ್ಬರಿನ ಕಾರ್ ಕಡ್ಪ ಗಂಧ ಪಾಡ್ರೆ ಬಲ್ಲಿಯ ಅಂದಕ್ಕೆ ಏನೊಂದಲ್ಲಿ ಆಪುಜಿಂದ ಪನ್ಪೇರ ಅಂಡ ಯಾನ ಅವಿನ ದೈವಲು ರಡ್ಲ ಅಂದ್ ಖಂಡಿತ ಆರಾಧನೆ ಮಲ್ಪನಕಲ್ಲ ಮಿತ್ತು ನಂಬಿಕೆದ ಮಿತ್ತು ಬರುವವು ಬೊಕ್ಕ ಈ ತನಿಮನಿಗೆ ಪನ್ಪುನ ಬಣ್ಣಪಾಡ್ನ ವಿಚಾರ ಬತ್ತಂಡ ಅವು ಈ ಜಪುಡು ಜತ್ ಪರಕೆ ಈ ಕೋರ್ದಬ್ಬ ಗುಂಜಿ ಪನ್ಪೇರ ಜಪುಡು ಜತ್ ಪರಕೆ ಅಂತ ಐತಿ ತನಿಮನಿಗೆ ಬರ್ನಾಗ ಅವು ಐತ ಹಂಚಿನ ಸ್ವಾಭಾವಿಕ ಅವು ಕೋರ್ದಬ್ಬ ನೋಟು ತನಿಮನಿಗೆ ಬರ್ಪನ ಪೊಡ್ತು ಈ ಐತ ಬಾಪಿನ ಉಂಟು ಬೊಕ್ಕ ಒಂಜಿ ಕೇಂದಾರ ಇದು ಎಂಕಲ್ನ ಇಲ್ಲಾಡು ಭೂತದ ಪಾರ್ದನ ದೇವ್ರ ನಡಪುಂಡ ಉಂಡು ಒಂಜಿ ವರ್ಷದ ಉಲಾಯಿ
ಅವು ಎಂಗಲ್ನ ಬೂತದ ಮಿತಿ ಮೀಜಿಮ ಲೋಕೋರ್ದು ಬತ್ತಿನ ಒಡೆ ಬರ್ಪಿ ಬತ್ತ ಪೊಗ್ಗುನ್ ಗೊತ್ತುಂಡ ಆಚಾರಿ ಬೊಟ್ಟಿ ನೆಲಕ್ಕೆ ಆಚಾರಿ ಬೊಟ್ಟಿ ನೆಲಕ್ಕೆ ತಿಟ್ಟ ಬೊಟ್ಟಿ ಚಾವಾಡಿಗೆ ಭತ್ತದ ಪೊಗ್ಗು ಭತ್ತ ಪೊಗ್ಗಿನಾಯೇ ಎಂಕಲ್ನ ಪಂಬದ ಜಾತಿಡಿಗೆ ಒರಿ ರಾಮುನ್ ಪನ್ಪಿನ ರಾಮು ಬಂಗೇರೆ ಅಂದು ಆಯೆ ಒರಿ ಉಲ್ಲಿ ಆಯೆ ಇತ್ತಿನ ಈ ಆಚಾರಿನ ಬಾರಿ ಮಲ್ಲ ದೋಸ್ತಿ ಬಂಡ ದೋಸ್ತಿ ಅದು ಹೊರತುಗು ಇನ್ನಿತ ಒಂಜಿ ಪಾತ್ರ ದೊಡ್ಡ ಇನ್ನು ಕೆಲವು ಸರ್ತಿ ಪಾಡ್ದನದ ಶಬ್ದನೆಲ್ಲ ಪಾಡ್ಲೆಕ್ಕ ಇಜ್ಜಿ ಬಹುಶಃ ಆಚಾರ್ಯ ಬಂಡ ಐಕ್ಲ ಕೆಲವು ವಿರೋಧ ಬರು ವಿಶ್ವಕರ್ಮನ್ ಪರಡ ಅಂಡೊಂದು ಪಾಡ್ದನದ ಪಂಚತ್ರ ದಾನ ಲೆಕ್ಕಲೆ ವೈಯಕ್ತಿಕ ಒಳ್ಳೆ ರೀತಿದ ನಿಂದನ ದಾಲಜ್ಜಿ ಎಂಚಿನಲ್ಲ ಪನ್ಪಿನಲ್ಲ ದಾಲ ಇಟ್ಟಿದಲ್ಲ ಏರ್ಲ ದಾಲಜ್ಜಿ ಪಾರ್ದಂದ ಕತೆ ಮಾತ್ರ ಅಕಲಕಲು ನಮ್ನೆ ನಲ್ಕೆ ದಕ್ಲು ಬೇತೆ ಓಕುಲ್ ಪರ ಇರ್ಬೇತೆ ಮತ್ತೆ ಜಾತಿದ ಪುದರ್ ಅನ್ಬಿಲಗ ಪಾರ್ದನಗೂ ಬಾರಿ ಭಂಗ ಆಪುನುಂಡು ಐಟು ಪುರ ಈ ಜಾತಿದ ಪುದರ್ ಪಾರ್ದನೋಡು ಸ್ಪಷ್ಟವಾಯಂಚತ್ತನ ತುಲು ಪಿರಾಕದನೆ ಕತೆಕೊಲು ಬೊಕ್ಕ ಈ ಒಂಜಿ ವಿಚಾರನ ತೂಲೆ ಧ್ಯಾನನನ್ನ ಈ ಪಾರ್ದನೋಡು ಈನ ಬೈದಂಡ ಅವಲ ಈ ದೈವದ ಕತೆಕ್ಲ ಏತ್ ಮನೆತನ ಬರ್ಪುಂಡು ಏತ್ ಅವು ಖಂಡಿತವಾದ್ಲ ಸತ್ಯನೇ ಇಲ್ಲ ಐತೆ ನಾಡೊಂದು ಪೋಯಡಲ್ಲ ಅಂಚಿನ ಮನೆತನಲ್ಲ ಉಂಡು ಅಂಚಿನ ಪುದರ್ಲ ಉಂಡು ಪೂರಲ ಸತ್ಯನೇ ಅವು ಬಾರಿ ವಿಸ್ಮಯ ಈ ಪಾರ್ದನದ ಇತ್ತ ಇರ್ನ ಕತೆನ ಪೂರ ಮಲ್ಪರೆ ಸ್ಫೂರ್ತಿ ಮಸ್ತ್ ಬೋಡಾವ್ ಯಾನ್ ಎಂಚ ಪಂಡ ಎಂಕಲ್ ನಾವು ಅಡೆಗೆ ಬರ್ತಿ ನಾವು ಜಗತ್ತು ಗೊಡಿಗಡೆ ಪೋತಿನ ಪಂಜಿರ್ಲಿ ಅಡೆ ಬೈತಿನಿ ಧರ್ಮಸ್ಥಳ ಬೈತಿನಿ ಅಂದ್ ಒಂದು ಎಂಕಲ್ನ ಅಡೆಗೆ ಬೈದಿನ ಎಂಕಲ್ನ ಪದ್ನಾಜಿಲ್ ಪಂಬದ ಜಾತಿದ ಇತ್ತೆ ಸಾರ ಮುಟ್ಟಪ್ಪು ಅಂದು ಆಕಾಲೋಡು ಪದ್ನಾಜಿಲ್ ಅಪ್ಪಾಗ ಒಂಬೆ ಒರಿ ಆಚಾರ್ಯನ ಒಂಜಿ ದೋಸ್ತಿ ಅದು ಆಚಾರಿ ಬುಟ್ಟಿ ನೆಲಕ್ಕೆ ಬತ್ತದ ಪಂಜಿರ್ಲಿ ಮುಟ್ಟಿದೆ ಆಯಾಗಿ ಬತ್ತಿನ ಸೋಲ್ಗಿಲೆ ತೆರಿಂಡೆ ಎನ್ನ ಒಂದು ಇಲ್ಲಡೆಗೆ ಒಂಜಿ ದೈವ ಬೈತೆಗೆ ಬಕ್ಕ ಎಂಕ್ ಆಯಾಗೊಂಜಿ ಇಲ್ಲಿಯ ಮಟ್ಟಡು ಒಂಜಿ ತಲಪರ್ವ ಕುರುಡು ಈ ಬಲ ಬಂದು ಪಂಬದಾನ ಆಚಾರಿ ಪಂದನಿ ಆಚಾರಿ ಪಂಜಕಾಯಿ ಹೋದನ್ನಾಗ ಅವಳು ಪೂರ ಬೇಲೆ ಅದು ಕೊಡಿರೇತ ಪನಿಯಾರ ಹೊರಿಯೇ ಆಚಾರ ಕೊಡಿರೇತ ಪನ್ಯಾರಾಗ ಎತ್ತದು ಪುಗ್ಗೆಲ್ಡು ಪಾಡೋ ಬತ್ತದು ಮಧ್ಯರಾತ್ರಿ ಬತ್ತೆ ಆಯನ ತಪ್ಪು ಐಟು ಒಂಚೂರ್ಗೆ ಎತ್ತದು ಮುಂಡೋಲ ಬಾರ್ದಿಜೆ ಬಾಯಿಗ್ಲ ಬಾರ್ದಿಜೆ ಅಂಚೆನೆ ಬರ್ತೈತೆ ಪ್ರಸಾದ ಅಂಚ ಒಂದೇನು ಆಯನ ಇಲ್ಲಡೆ ಬರ್ತದೆ ಬುಡೆ ತಿನ್ಲೆಪ್ನಾಗ ಬಾಕಿಲ್ಗೆ ಎತ್ತದು ಪಿದಾಯಿ ಮತ್ತು ಬತ್ತೋಲು ಒಂದೇನು ಗಂಧವನ್ನು ಜೋಕ್ಲೆ ಕೊರು ಪುರ್ಸಾದ ಕೊರ್ರೆ ಇತ್ತೆ ಜೋಕುಲ್ ಜೈತತ್ತ ನಾನು ಕಾಂಡೆ ಕೊರ್ಪೆನ್ ಮಂಡೋಲ್ಗೆ ಕಾಂಡೆ ಪುಲ್ಯ ಅದು ಆನಾಗ ಅವೇನು ದೀತೋಲ್ ಓಲ್ ಪಂಡ ತಡಪೆದ ಮೇಲಿಡು ಬಾರ್ದ ರಾಸಿರು ದೀತೋಲ್ಗೆ ಬಾರ್ದ ರಾಸಿರು ದೀಪಿನ ಪೊತ್ತುಡು ಕಾಂಡೆಲಾಕದು ತೂನಾಗ ಜೋಕ್ಲೇನು ಮೆಂತದು ಪೊತ್ತೂನಾಗ ಪ್ರಸಾದ ಪೋದು ಪಂಜದ ಕುರ್ಲೆ ಆಗ್ತದೆ ಆ ಪಂಜದ ಕುರ್ಲೆ ಐಕೆ ಅಂಜೆವೆ ಜೋಕುಲ್ ಬಾಲೆಲೆ ತಿನ್ನರೆ ಕೊರ್ನ್ಯ ಗೊಬ್ಬರ ಪಂಜದ ಕುರ್ಲೆ ಕಣ್ಣಿನ ಪನ್ನಿಗೆ ಹೆಣ್ಣೋಲ್ಗೆ ಅದಾಗ ದಿಡ್ಕಲ್ ಹಾಕಿದ ಕುದ್ದಿಗೆ ವಾ ಬತ್ತೆ ನಂಬೆ ಬೆರಿ ಬತ್ತದ ಅಂಚೆನೆ ಬತ್ತದ ಒಂಜನೆ ಜಾಗ ಪೋದು ಪೂರ 14 ಜಿಲ್ಲೆ 14 ಇಲ್ಲಾಗ್ಲ ಸರ್ಕೆ ಬೋತಿ ಸರಿ ಈತ ಇನ್ನಿತ ಲೇಸನ್ ಮುಗಿ ನಂಚಿತನ ಪೊರ್ತು ಬೈದಂಡು ವಿಶೇಷದ ಕಡೆ ಕೇಂಡರ್ ಈರಡೊಂಜಿ ಪಾಡ್ದನ ಅದು ಈ ನಟ್ಟಿದ ಕಂಡು ಪನ್ನಂಚಿತನ ಒರಲ್ದಂಜಿ ರಡ್ಡು ಒರಲ್ಲ ಪಾಡ್ದನ ರಡ್ಡು ಸಾಲ ಪಾಡ್ದನ ಪಂಡ್ರೆ ಈ ವೇದಿಕೆ ಅರ್ಥ ಪಂದ್ ಒರಲ್ ಪನ್ಲೆ ಅಂತ ಪನ್ಪಿನಾಕು ಓ ಓತ್ತೇ ಓ ಬೇಲೆ ಬಯ್ಯೋ ಪಯ್ಯೇನೆ ಬುಟಿನ ರಾಜ್ಯದನಿ ತೂಡೆ ಲಾಯರ ನಾಡಿಡು ಪಯ್ಯೋ ಲಯ್ಯರನಿ ಕುದುರುಡುದ ಬ್ಯಾರೇಲ ಬಿತ್ತಲು ತುರ್ಕಾದನಿ ತೋಟುಡುದ ನೆತ್ತರಿಡೆ ಪುಟು ಜೋಲು ಪಯ್ಯೋ ನೀರುಡುದನಿ ಬಲತು ಜೋಲೆ ತಾಂಗೋನೋ ಸಲಗೋನೋ ತಮ್ಮಲರಿದೆರೆದೆ ಗಿನ್ಕಾನ ಬಿರೆಲಿಗ ಪಟ್ಯಾಲೊಂಜಿ ಸುಂದಿಯೇನೆ ತಿಗಲೇಡೆ ಪಾಡುದು ಮಿರಲಂದು ಬಾಮಿಯೇನ ತಿಗಲೇಡೆ ಪಾಡುದು ತೊಟ್ಟೆಲೆಂದು ಬಾಮಿಯದು ಲವ ಲಬಲೇನೆ ಒಂಜಲ
దని తంక్వేన పేరుగు పెత్తాల ಒಂಜಾದನಿ ಕಡ್ದೇನ ಕೊಜಪೋಗು ಎರಮೇಲ ಒಂಜಾದನಿ ಕಡ್ದೇನ ಮಂದೇರಿ ಪರಿನಾಗ ಪಚ್ಚೋಡನು ಬಂತೇನ ಮುಡಿಯಾರಿ ಮುಗಿನಾಗ ಸೊಲಿಯಾರಿ ಬಂದೇನ ಆತೇನ ಸಮಯೋಡೋ ಕಂಕನ ಗಬ್ಬೆ ಬುರುವೋಲ ಎನ್ನೊಂಜಿ ಪಯ್ಯೂನ ಪೊರ್ಲು ಪೊಲೆದು ಓಡೆ ಚಲ್ಲ ಚಕ್ಕಲ ನಡತೋ ನೊಂದು ಪೋಲೆ ಉಂದಾಲ ಪಯ್ಯೋಗೋ ಪ್ರೀತಿ ದಂಜಿ ಪದ್ಯೆಯೇ ಲಯ್ಯಾಲ ಬಂಗಾರ ಮೂವಾಲಂಜಿ ಬೊಲ್ಲಿದೆ ಲಾಚಾರಿ ಕೊಟ್ಟಾಗ ಎಂಕಲ ದನಿ ಪೋಡೆ ಪೋವೋದು ಬಂಗಾರ ಪುದರ್ ದನಿ ಬನೆಪೇನೆ ಸೊಂಟೋಗು ದಾಬೂಲ ನೂಲು ಲೊಂಜಲ ಓಡೆ ಕೆಬೇಕ ಲರ್ತಿಲ ಕೈಲ ದನಿ ಗುಂಡಾಲ ಮಲತದು ಕೊರೋಡೋ ಗೊಂಜಲ ದನಿ ಬನೆಪೇನ ಮಾಪ್ ಮಲ್ಪಡು ದೇವಂಡ ಪೊರ್ತು ಮೀರೊಂದುಂಡು ಈರ್ನ ಪಾರ್ದನ ನಡುಡು ಉಂತಾವಡ ಆಪುಂಡು ದಯದಿದು ಮಾಪ್ ಮಲ್ಪಡು ಆದೈತೆ ಒಂಜಿ ಗಂಟೆಲ ಉಂತಾರೆ ಆಪುಜಿ ನಡುಟು ಅಂಚತ್ರ ಇನ್ನಿತ ಲೇಸಿಡ್ದು ಅಗಪ ನಡೆದು ದುಂಬು ಪೊರ್ಲುಡು ಅಂಚ ಪಾತ್ರ ಕತೆ ಮಲ್ತಾರೆ ದೈವದ ಆ ಪಾರ್ದನದ ಪೊರ್ಲು ಆ ಕಥೆತ ಪೊರ್ಲು ನೀವು ಪೂರ ಎಂಕಲೆ ತೆರಿಪೇದ ಕೊರ್ನೆ ಇರಗೆ ಅಲ್ಲ ಮಾತ ಬಂದುಲ್ಲ ಬರೋದು ಅಂಚ ನರೇಗ್ಲ ವಿಶೇಷವಾದ ಸೊಲ್ಮೇಲೆ ಆರು ನನಲ ಹೆಂಗೆ ನಿಜವಾದ್ಲ ಒಂಜಿ 74 ವರ್ಷದಾರೆ ನವೀನನ್ನ ಬತ್ತದ ನಮ್ಮೊಟ್ಟು ಕುಲ್ದು ಒಂದೆತ್ತ ಬಗ್ಗೆ ನಮಕ್ ಪನ್ಪೆರನ್ನ ನಮ್ಮ ನಿಜವಾದ್ಲ ಭಾಗ್ಯವಂತ ಖಂಡಿತ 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 ಇಂಚಿತ್ತಿನ ಸೊತ್ತುಲು ನನಲಾತು ನನಾತ್ ಬೋಡು ಆಕಲ ಅನುಭವ ಈ ಪಾರ್ದನ ದಾಖಲೀಕರಣ ಆವಡು ಒಂದು ನನಾತ್ ಪೀಳಿಗೆ ಗೊತ್ತಾವಡು ಹಿರಿಯರ್ದು ಕುಡಲಾತ ಬಾಯಿಲೆಗ್ ಕುಡಲಾತ ಗೆಬಿಕ್ಲೆಗ್ ಪೋಡು ಬಂದ ಪನೊಂದು ಲೇಸನ್ ತುಯಿನ ಪಿರೋಡು ಸಾಕಾರ ಮಲ್ದಿನ ಮಾತೆರೆಗಳ ಸೊಲ್ಮೇಲೆ ಪಣೊಂದು ಇನಿ ತೆಗೆರ್ದಾಗ ಸೊಲ್ಮೇಲೆ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ತೇಜಸ್ವಿನಿ ಆಸ್ಪತ್ರೆ ಮತ್ತು ಶಿಕ್ಷಣ ಸಂಸ್ಥೆಗಳು ಮಲ್ಲಿಕಟ್ಟೆ ಮಂಗಳೂರು. ಒಳಗಿನಿಂದ ಆರೋಗ್ಯ ಹೊರಗಿನಿಂದ ಸೌಂದರ್ಯ. ಶಶಿ ಪ್ಲಸ್ ಬ್ಯೂಟಿ ಸೋಪ್.